ನಮಸ್ಕಾರ. ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನೈತಿನಂಚಿತ್ತನ ಕಾರ್ಣಿಕದ ನೆಲ ನಮ್ಮ ತುಳುವ ನೆಲ. ಈ ನೆಲಟ್ಟು ನಾಗದೇವರನು ದೈವದೇವರನು ನಮ್ಮ ಬೇತೆ ಬೇತೆ ಉರುಟು ಆರಾಧನೆ ಮಲ್ತೊಂದುಳ್ಳ ಅಂಚಿತ್ತಿನ ತುಳುವ ನೆಲಟ್ಟು ನಮ್ಮ ಮಾತ ಪತ್ತು ಮಂದೆ ಒಟ್ಟಾದು ದೈವದ ಕಲಟ್ಟು ನಮ್ಮ ಬಾರಿ ವಿಶೇಷವಾದ ಒಟ್ಟಾಪನಂಚಿತ್ತನ ಪೊರ್ತುಡು ಪತ್ತು ಮಂದೆ ಮುತ್ತುದಲ್ಕ ಅಕ್ಲಿನ ಕಾಪುನಂಚಿತ್ತನ ಸತ್ಯುಳನು ನಿರಂತರ ಆರಾಧನೆ ಮಲ್ಪುನಂಚಿತ್ತಿನ ಆ ಒರುಕು ವಿಶೇಷವಾಯಿನಂಚಿತ್ತಿನ ಸಾಂಪ್ರದಾಯಿಕ ಚೌಕಟ್ಟನ್ನು ಕಟ್ಟದು ಆ ಮುಖೇನ ಆ ಚೌಕಟ್ಟಡು ಸಾಮಾಜಿಕ ನ್ಯಾಯ ಅಂಚನೆ ಜನಮಂದೆಗೆ ಕಬ್ಬಿನಂಚಿತ್ತನ ಮಾತ ರೀತಿದ ಆ ಸಿಕ್ಕ ಸಂಕಟಗಳನ್ನು ದೂರ ಮಲ್ಪುನಂಚಿತ್ತನ ಅನುಗ್ರಹ ಪುರ್ಸಾದ ಮಾನಸಿಕವಾಯಿನಂಚಿತ್ತನ ವ್ಯಾಧಿನ್ಲ ನಿವಾರಣೆ ಮಲ್ಪುನಂಚಿತ್ತಿನ ಪೊರ್ಲ ಕಂಟುದ ನೆಮ್ಮದಿದ ಬದುಕನ್ನು ಕೊರ್ಪುನಂಚಿತ್ತನ ಕ್ಷೇತ್ರ ಅವು ದೈವಕ್ಷೇತ್ರ ಆದಿತ್ತೊಂದು ಆ ದೈವದ ಕಲಟು ನಮ್ಮ ಮಾತಿರ್ಲ ಮುತ್ತುದಲ್ಕ ನೆಗತ್ತ ಬತ್ತ ಅಂಚಿತ್ತನ ದೈವದ ಕಲತ ಉಳೈಗೆ ಪೋವಡು ಆಯ್ತ ಒಳ ತಿರ್ಲಿನ ಮಾತ ಜನಕಲಿಗೆ ಪಟ್ಟುಡು ಪಣಪನಂಚಿತ್ತನ ಮಲ್ಲ ಆಸಿಡ್ ನಮ್ಮ ಟಿವಿ ಕಠಿಣಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ ಕೊರೋನಾ ಮಹಾಮಾರಿದ ಸಂಕಷ್ಟದ ಸಂದರ್ಭಡು ನಮ್ಮ ಯೌವೆಪ್ಪು ದೆಪ್ಪಂದೆ ಒಂಜಾತು ದೈವ ಚಿಂತನೆ ಮಲ್ತೋನುಗ ಪಣಪನಂಚಿತ್ತಿನ ಈ ಆಸೆ ಇನಿವರೆ ಮುಟ್ಟೋ ನಿಖಲ ಮಾತಿರ್ಲ ಸಾಕಾರಡು ಪೊರ್ಲುಡು ನಡತ ಬತ್ತಂಡು. ವೀಕ್ಷಕ ಬಂಧುಳೆ, ನಮ್ಮ ತುಳುವನಾಡು ಸಿರಿಕುಮಾರನ ಆರಾಧನೆ ತುವೊಂದುಳ್ಳ ಅಂಚನೆ ಬರಿ ವಿಶೇಷವಾದ ಎಳುವೆರು ಸಿರಿಕಲ್ ನಕಲು ಪಣಪನ ಕಥೆಕೇನವ ಒರಿ ಕುಮಾರನ ಚರಿತ್ರೆ ಕೇಣವ ಅಲ್ಪಲ್ಪ ಆಲಡಿಲಿಡು ಸಿರಿಕುಮಾರಗ ದಲ್ಯ ಉಂತು ನಂಚಿತ್ತನ ಪೊರ್ಲು ತೊಪ್ಪ ಇನಿತಾತ ದಿನಕ್ಕೂ ನಂಕ್ ಸಿರಿಕುಮಾರನ ಆರಾಧನೆ ಅತಿ ಪ್ರಾಮುಖ್ಯವಾಗಿ ನಂಚಿತ್ತನ ಆರಾಧನೆ. ಕೆಲವು ಮರ್ಗಿಲ್ಡ ಉಂಡು ಕೆಲವು ಮರ್ಗಿಲ್ಡ ವಿಜ್ಜಿ ನೆತ್ತ ಬಗೆಟ್ ತುಳುವನಾಡದ ಪೆರ್ಮೆದ ಒಂಜಿ ಈ ಸಿರಿಕುಮಾರ ಆರಾಧನೆದ ಬಗೆಟ್ ನಮ್ಮ ಮಾತಿರ್ಲ ತಿರಿಯೋನುಡು ಇನಿತ ದೈವದ ಕಲ ಕಾರ್ಯಕ್ರಮ ನಿಖಲು ಮಾತಿರ್ಲ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ಸರಿ ತುಲೆ ಟಿವಿದ ಸ್ಕ್ರೀನ್ಡ್ ಎಂಕಲ್ನ ಫೋನ್ ನಂಬರ್ ಉಂಡು ಅವೇನು ತೂದು ನಿಖಲು ಕರೆ ಮಲ್ಪೊಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0 1 0 ನಿಕ್ಕ ಕರೆ ಮಲ್ಪುಲೆ. ಇನ್ನಿತ ದಿನ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಅಬ್ಬಗ ಪಾತ್ರಿ ಆಯಿನಂಚಿತ್ತನ ಅದೇ ಅಬ್ಬಗ ಪಾತ್ರಿ ಆಯಿನಂಚಿತ್ತಿನ ಅಮ್ಮ ನಮ್ಮೊಟ್ಟಿಗೆ ಬತ್ತು ಸೇರಿದಿರೆ ಅರೆನ ಲೀಲಾ ಶೆಡ್ತಿ ಅರೆನಿತ ಕಾರ್ಯಕ್ರಮಗೂ ಬಾರಿ ಪ್ರೀತಿಡು ಎದ್ಕೊನೊಂದಲ್ಲ ಲೀಲಮ್ಮ ಆ ಲೀಲಾ ಶೆಟ್ಟಿ ಮಾಳ ಅಬ್ಬಗ ಪಾತ್ರೆ ಅಂಚನೆ ಎಲ್ಯಪ್ರಾಯದ ಜವಣೆ ಆಂಡಲ ದೈವಾರಾಧನೆ ಕ್ಷೇತ್ರಡು ಮಸ್ತ್ ಆಸಕ್ತಿ ಇತ್ತಿನಾರು ತನ್ನ ಕುಟುಂಬದ ದೈವ ದೇವರನ್ನ ಅಂಚನೆ ರಾಜ್ಯದ ದೈವ ದೇವರನ್ನ ಕಲಟ್ಲ ತನ್ನನ್ನು ತಾನು ತೊಡಗಿಸೇನಾರು. ಆತ ಮಾತ್ರ ತಂದೆ ಇನ್ನೇ ಮಾಳ ಪ್ರದೇಶಡು ತುಳುನಾಡ ದೈವಾರಾಧಕ ಸಂಘದ ಒಂಜಿ ಗುರ್ಕಾರೆ ಆದ್ಲ ದೈವಾರಾಧನೆ ಕ್ಷೇತ್ರಗ ಬೆರಂದಿಪ್ಪನಂಚಿತ್ತನ ಗೌರವಾನ್ವಿತ ಅಶೋಕ್ ಶೆಟ್ಟಿ ಮಾಳ ಕುಮಾರ ಪಾತ್ರಿ ಆರ್ ನಮ್ಮೊಟ್ಟಿಗೊಳ್ಳೇರಿ ಅರೆಲ್ಲ ಮೋಕಿಡಿ ಎತ್ಕೊನೊಂದಿಲ್ಲ. ವೀಕ್ಷಕ ಬಂಧುಳಿ ನಿಖಲು ಮಾತಿರಲ ಲೆಪ್ಪು ಕೊರಡು ಪಾತೆರಡು ಇನ್ನೇ ನಮ್ಮ ಸಿರಿ ಅಂಚನೆ ಕುಮಾರನ ಬಗೆಟ್ ನಮ್ಮ ತೆರಿಯೊಂಡ್ರ ಪಿದರ್ದ ಲೀಲಮ್ಮ ಭಾರಿ ಸಂತೋಷ ಪಂಡಿರಂತೋನಾಗ ಅಸಂಖ್ಯ ಜನಕುಲು ನಮ್ಮ ಟಿವಿದ ಮುಖೇನ ನೀರಿರಂತು ಒಂದುಳ್ಳೇರು ಇರಿನ ದಲ್ಯ ಉಂತುನಗ ತೂಪುನಂಚಿತ್ತನ ಒಂಜಾತ್ ಸಂಖ್ಯೆ ಬೇತೆ ಕೊಂಚ ಸೀಮಿತ ವ್ಯಾಪ್ತಿ ಪುಂಡು ಅಂಡ ಈರ್ನ ಮಸ್ತ್ ಅಭಿಮಾನಿಲುಪ್ಪೇರು ಈರ್ನೊಟ್ಟಿಗೆ ಒಂಜಿ ದಲ್ಯ ಉಂತುನಾಗ ಈರ್ನ ಶಿಷ್ಯರ್ನ ಕುಲಿಪ್ಪೇರು ಇರಡ ಕಲ್ತಿನಾಗಲ ಮಸ್ತ್ ಜನ ಅಕ್ಲೆಗೆ ಇನ್ನೇನು ಇರೇನು ತೂನಾಗ ಮಸ್ತ್ ಸಂತೋಷ ಆಪುಂಡು. ಆತ ಮಾತ್ರ ತಂದೆ ಅಸಂಖ್ಯ ಕೌತುಕದ ರೀತಿಡು ಸಿರಿ ಪಂಡದಾದ ಅತ್ತಂಡ ಈ ದಲ್ಯ ಪಂಡದಾದ ಆರಾಧನೆ ಪಂಡದಾದ ನೆತ್ತ ಬಗ್ಗೆ ಒಂಜಾತ ತೆರಿಯೋನುಡು ಪಣಪನಂಚಿತ್ತಿನ ಎಲ್ಯ ಪ್ರಾಯದ ಬತ್ತಿನ ಎಲ್ಪ ಪ್ರಾಯದ ವರೆ ಮುಟ್ಟೋದ ಒಂಜಾತ ವಾಂಚೆ ಇತ್ತಿನಕುಲು ನಮ್ಮ ಟಿವಿದ ಮುಖೇನ ತೂಂದುಳ್ಳೇರು. ಯಾನ ಸೀದ ಇರಡಕೆಯನ್ನು ಸಿರಿ ಪಂಡ ಏರು ಏತು ಜನ ಸಿರಿಕಲ್ನಕಲು ಸಿರಿ ಪಂಡ ಬಡಕಾಯಿ ಲಂಕೆ ಲೋಕನಾಡು ಉದಿಪನ ಆತನಾರು ಅಕಲು ಏಳು ಕೋಲು ತರ್ತೇಡು ಎಲ್ವೇರು ಸಿರಿಕಲು ಅಲ್ಪ ಇಪ್ಪುನು ಅಲ್ಪ ಪಂಡ ಸತ್ಯನಾಪುರೋಡು ಅಜ್ಜೆರೆಗ್ ಜೋಕುಲು ಬಾಲೆಲು ಇಜ್ಜಾಂದನ ಚೇತನ ಕಾಲೋಡು ಆರು ಕಟ್ಟದನ ಅರಮನೆ ಆರ್ನ ಕೈಟಾದ ಆರ್ನ ಕೈಟು ಪೋಪುನ ಕಾಲೋಡು ಕನ್ನದ ಕನ್ನನೀರು ದಿಪ್ಪುನಾಗ ಲೋಕನಾಡದ ಜಯಲ್ಲ ಬೆರ್ಮೇರು ಶಿಷ್ಟಾಪೇರು ಅಲ್ಪಡ್ದಾರು ಸತ್ಯನಾಪುರ ಜನ್ಮಭೂಮಿಗೆ ಬತ್ತದ ಅಜ್ಜೆರಿನ ಮೂಜಿ ಪಾತೇರ ಪಾತೇರ ಪವನ ಪೊರ್ತುಡು ಪಂಡೇರು ಎಂಕ್ ಜೋಕುಲಿಜ್ಜಿ ಬಾಲೆಲಿಜ್ಜಿ ಸಂತಾನ ಕುಟುಂಬ ಇಜ್ಜಿ ಸಾರಪಡಿಯ ಅರಮನೆ ಸಾವಿರ ಕಟ್ಟ ಮುಳುಪಾಡಿನ ಅರಮನೆಯನ್ನು ಎನ್ನ ಕೈಟಾದ ಎನ್ನ ಕೈಟು ಪೋಪಿಕಾಲ ಬತ್ತನು ಬಂಜಿ ತುಯ್ನೆಗೆ ಅನ್ನದಾನ ಒಕ್ಕ ತುಯ್ನೆಗೆ ಅರ್ವೆದಾನ ತರೆ ತುಯ್ನೆಗೆ ಎಣ್ಣೆದಾನ ಗೋದಾನ ಗೋತ್ರದಾವನನು ಮತ್ತೇನೆ ದಾನ ಧರ್ಮದ ಫಲಾಪಕರ ಇಂಕು ತಿಕ್ಕಜ್ಜಿ ಬ್ರಹ್ಮೆರೆ ಬಂದು ಅಜ್ಜಿಯರಿಗೆ ಎನ್ನಂಚಿತನ ಪೊರ್ತು ಆ ಪೊರ್ತುಡು ಬ್ರಹ್ಮನಿಕೆನುವಿರು ಆದಿ ಊಲು ಆಲಡೆ ಊಲು ಸ್ಥಾನ ಮೂಲ ಊಲು ನಾಗೆ ಬಿರ್ಮೆ ಊಲು ಪಂಡದು ಅಜ್ಜಿಯರೆಡ ಲೋಕನಾಡದ ಜಯಲ್ಲ ಬಿರ್ಮೇರು ಕೇಂದಿರು ಆ ಪೊರ್ತುಡು ಅಜ್ಜಿಯರು ಪಂಡೀರು ಯಾನು ಕಣ್ಣು ಕೊನೋದು ತೂತುಜಿ ಕಾರು ಕೊನೋದು ಪೂತುಜಿ ಲೋಕನಾಡಕ್ಕೆ ಕಿಬಿಟ್ಟು ಪನ್ಮನ ಕೇಂದ್ರ ಬಡಕಾಯಿ ಲಂಕೆ ಲೋಕನಾಡು ಪಂಡದು ಅಜ್ಜಿಯರು ಪನ್ಮನ್ ಪಂಡೀರು ಆ ಪೊರ್ತುಡು ಅಜ್ಜಿಯರಿಗೆ ಬ್ರಹ್ಮಣೇ ಕುರಿನ ಉತ್ತಾರ ಎಂಚಿನ ಪಂಡ ಬಡಕಾಯಿ ಲಂಕೆ ಲೋಕನಾಡು ಪಾರುಪಾಡಿಲು ಬೂರ್ದುಂಡು ಪಲ್ಲೆದ ಬೂರು ಪರದ್ದುಂಡು ತುಂಬೆ ನೀಕಿಲು ಕುಡ್ದುಂಡು ಕಡಂಜಿಯೂರಿನ ಬಲ್ಲೆಲಾಕದುಂಡು ದೇವೇರಿನ ದೇವಸ್ಥಾನ ಗಿರಿದು ಗಿರಿಯಾಂತರ ಆತಂಡು ಸೂಲೆಲ್ನ ಸುತ್ತುಗುಡಿ ಗಿರಿದುಂಡು ಬೂತೋಲ್ನ ಪಜ್ಜಿಮಡಲ ಗುಂಡ ಗಿರಿದುಂಡು ಕುಡಿಮರ ಅಡ್ಡ ಬೂರ್ದುಂಡು ದಂಬೆ ಕಲ್ಲು ಮಣ್ಣಾಡಿಕೆ ಬೂರ್ದುಂಡು ಸೇಮ್ ಕಲ್ಲ ಪಂಜುರ್ಲಿನ ಕಲ್ಲು ಮಣ್ಣಾಡಿಕೆ ಬೂರ್ದುಂಡು ನಾಗಕಲ್ಲು ಮಣ್ಣಾಡಿಕೆ ಬೂರ್ದುಂಡು ಅವಳು ಪಲ್ಲೆದ ಬೂರು ಪರ್ಪಾದು ತುಂಬೆ ನೆಕ್ಕಿಲು ಕಿತ್ತಾದು ಕಡಂಜಿಯವ್ರನ್ನ ಬಲ್ಲೆ ಕೆತ್ತಾದು ಕೊಟ್ಟು ಪಿಕ್ಕಾಸ್ ಪಾಡ್ದು ಜೀರ್ಣ ಉದ್ಧಾರ ಮಲ್ಪನಾಗ ಒರುವಾರ ಪ್ರೇಸನಾಗ ದೇವೇರ್ನ ಪೀಠ ತಿಕ್ಕೊಂಡು ಮೂರ್ತಿ ತಿಕ್ ದೇವರ ಪೀಠ ತಿಕ್ಕೊಂಡು ಇರುವಾರೋಡು ಪ್ರೇಸನಾಗ ಸೋಮಕಲ್ಲ ಸೇಮಕಲ್ಲ ಪಂಜುರ್ಲಿನ ಕಲ್ಲು ತಿಕ್ಕೊಂಡು ನಾಗಕಲ್ಲು ತಿಕ್ಕೊಂಡು ಸ್ವಲ್ಪ ನಾಗಕಲ್ಲು ನಾಟಾದು ದೇವರಿಗೆ ದೇವಸ್ಥಾನ ಬಿರ್ಮೇರಿಗೆ ಬಿರ್ಮಸ್ಥಾನ ಸೂಲುಲಿಗೆ ಸುತ್ತುಗುಡಿ ಬೂತುಲಿಗೆ ಪಜ್ಜಿ ಮಾಡಲ ಗುಂಡ ಕಟ್ಟಾದು ಅಲ್ಪ ಕೊಡಿಮರ ಉಂತಾದು ದಂಬೆ ಕಲ್ಲು ಉಂತಾದು ಸೇಮಕಲ್ಲ ಪಂಜುರ್ಲಿಗೆ ಕಲ್ಲು ಪಡಪಾದು ಅಲ್ಪ ಪೂ ಪೂಜೆನೆ ಕರ್ತದು ಮೂಜಿ ದಿನ ಪಾಸಫಲರುಡು ಕುಲುವುದು ಗಾಂಡುಗದ್ದಾಲ ಬೇಂಡು ಬಿಗಿಲು ಸಾತ್ರ ವೆದ್ದ ಸರ್ವ ಬಿರ್ದು ಕೊಂಬು ತಂಬಾಡ ಸೂಲೆల ಮೇಲ ಬ್ಯಾರಿಲೆ ಗುರುಬಿಲೆ ನಾಟಾಗ ತಾರಾಯ್ದ ತಪ್ಪಂಗಾಯಿ ಬಜ್ಜಿ ದೂದುನು ಪಾಡಪಾದು ಅಲ್ಪ ಸೇವೆ ನಡಪ್ಪನಂಚಿನ ಪೂರ್ತು ಮೂಜಿ ದಿನ ಪಾಸಫಲರುಡು ಕುಲುದು ಪಜ್ಜಿ ಮಡಾಲುಡು ಜಿತ್ತದು ಲಂಕೆಡ್ದು ರಾವಣಿ ಬರ್ಪುನಂಚಿತ್ತಿನ ಪೊರ್ತು ಆನೆಕಲ್ಲ ಅಡ್ಡ ದಂಬೆಕಲ್ಲ ನಿರ್ವ ಕೊಡಿಮರತ ಕೊಡಿ ನೀರಿಡು ಹೋಮದ ಹೋಮದ ಗುರಿಟು ಗಜಕಮ್ಮದ ಮುದಿಲಿಡು ಸೆರಂಗೊಡ್ಡುದು ಈ ಉಂಚಂಡ ನಿಕ್ಕು ಆನಾಡಾಲಿ ಸಂತಾನ ಪೊನ್ನಾಡ ಪುತ್ರಾಡಿದ ಫಲಪಕರ ತೋಜುನು ಪನ್ನದು ಸತ್ಯನಪುರದ ಅಜ್ಜಿಯರಿಗೆ ಲೋಕನಾಡದ ಜಯಲ್ಲ ಬಿರ್ಮೀರ್ ಕುರಿಯರು ಕುರಿಯರು ಆ ಪೊರ್ತುಡು ಅಜ್ಜರಿಗೆ ಅಜ್ಜಿಯರು ಯಾನು ಈರೆಗೆ ಪಡಿ ಸಂಪಾಗೆ ಕನತ್ತು ಬರು ಕೊರ್ಪೆ ಈರು ಉಂತುಲೇನು ಬಣ್ಣದ ಅಜ್ಜಿಯರು ಏಲದ ಯಮಗುಂಡುಕು ಪೋನಾಗ ಬ್ರಹ್ಮಣಿ ಮಾಯಾಯರು ಒಂದು ಸತ್ಯ ಇದ ಮುಟ್ಟೆ ಇಂಕ ಮಸ್ತ್ ಜನ ಪಂತೇರು ಒಂದು ಮಾಯದ ಬ್ರಹ್ಮಣೆ ಪತ್ತನಿಂಕ ಜೋಗದ ಬ್ರಹ್ಮಣೆ ಅತ್ತ ಪಂಡೇರು ಮೇರು ಪಂಡದ ಒಂದೇನು ದಿಯ್ಯೇರು ಒಕ್ಕೆಲು ಸಕ್ಕೆಲು ಮಾಂತ ಲೆಪ್ಪಯ್ಯರು ಕೊಟ್ಟು ಪಿಕ್ಕಾಸ ಮಾತ ಕೊರ್ದು ಸತ್ಯನಾಪುರದ್ದು ಕಡೆ ಲೋಕನಾಡು ಕೊಡಿ ಮಲ್ಪ ಒಂದು ಜೀರ್ಣ ಉದ್ಧಾರ ಗೊಪ್ಪಿದಾರ್ದು ಅಜ್ಜಿಯರು ಲೋಕನಾಡು ಜೀರ್ಣ ಉದ್ಧಾರ ಮಲ್ಪಯ್ಯರು ಲೋಕನಾಡು ಜೀರ್ಣ ಉದ್ಧಾರ ಮಲ್ಪಾದು ಕೊಡಿಮರ ಉಂತಾದು ದಂಬೆಗಲ್ಲು ಪಾಡ್ಪೈರು ಅಲ್ಪ ನಾಗಕಲ್ಲು ನಾಟಾದು ಸೂಲೆಲಿಗೆ ಸುತ್ತುಗುಡಿ ಪೂರ ಕಟ್ಟಾದು ಅಲ್ಪ ಜೀರ್ಣ ಉದ್ಧಾರ ಮಲ್ಪಾದ ಆನಾಗ ಅವಳು ಪೂಜೆಗೆ ಬ್ರಹ್ಮಣೆ ಇಜ್ಜಿ ಪನ್ನಾಗ ಪೂರ ಜನ ಸೈತ ಮಿತ್ತದು ಪುನ್ಕೆದಾಡಿ ಸಾಲ ತಂಬುರಿ ಬ್ರಹ್ಮಣೆ ಪಂಡದು ಒಂಜಿ ಬ್ರಹ್ಮಣೆ ಊರಿದನವಳು ಅಂಚಿನ ಬ್ರಹ್ಮಣನ ಲೆಪ್ಪರಿ ಪೇರ ಜೀರು ಲೆತ್ತದು ಅಲ್ತ ಉತ್ತರಂಬೊಲಿ ಅಜ್ಪಮುಡಿಯಾರಿ ಉತ್ತರಂಬೊಲಿನ ಬಿಡುದು ಅಜ್ಜಿಯರಿಗೆ ಆಯನ ಬ್ರಹ್ಮಣನ ಅಡೆ ಪೂಜೆಗೆ ಲೆತ್ತದು ಅಲ್ತಿರ್ದು ಸತ್ಯನಾಪುರಕ್ಕೆ ಬರ್ತದೆ ಸತ್ಯನಾಪುರೋಡು ದಂಡಿಗೆ ಐತ ಸಿಂಗಾರ ಮಲ್ತದು ಆರು ಕಿರ್ಚಿಲ್ಲ ತಾರಾಯಿ ಮುಗಡ್ಡಲ್ಲ ಬಜ್ಜಿ ಒಂದು ಪಾಡ್ದು ಅಂಡೆದ ಪೇರು ಗಿಂಡೆದ ನೀರು ಪಾಲೆ ಪಿಂಗಾರ ಮಾತ ದಂಡಿಗೇಡು ಪಾಡೊಂದು ಲೋಕನಾಡಿಗೆ ಪೂಜೆ ಕರ್ಪರೆ ಪೂಯಿರು ಪೂಜೆರೆ ಕರ್ಪರೆ ಪೋದು ಪೂಜೆನೆ ಉಲು ಕರಿಪುನಂಚಿತನ ಪೊರ್ತು ಆನೆಡಂಬರಿ ಕುದುರೆಡು ಬೈಯಲ್ಲಿ ಸತ್ಯದಂಡಿಗೆ ಸಾತ್ರವೇದ ಸರ್ವ ಬಿರ್ದು ಕೊಂಬು ತಂಬಾಡ ಕೇನವನಂಚಿತನ ಪೊರ್ತು ಮೂಜಿ ದಿನ ಪಾಸಬಲ ರೊಡುಗುಳುದು ಪಜ್ಜಿ ಮಡಲು ಜಿತ್ತು ಲಂಕಿಡ್ದು ರಾವಣಿ ಬರ್ಪುನಂಚಿತನ ಪೊರ್ತು ಅಜ್ಜಿರು ಆನೆಕಲ್ಲಡ್ಡ ದಂಬೆಕಲ್ಲ ನೀರುವ ಕೊಡಿಮರತ್ತ ಕೊಡಿ ನೀರಿಡು ಹೋಮದ ಗುರಿಟು ಗಜಕಮ್ಮದ ಮುದಿಲಿಡು ಸೆರಂಗೊಡ್ಡು ಉಂತಿನಂಚಿನ ಪೊರ್ತು ಲೋಕನಾಡು ಜಯ ಅಲ್ಲ ಬಿರ್ಮೇರು ಎಲ್ವೇರು ಸಿರಿಕಿಲೆಂಡೆತ್ತದು ಕೆಣ್ಣೀರು ಸತ್ಯನಾಪುರುಡು ಜನ್ಮಭೂಮಿಡು ಆರ್ಯಬನ್ನಾಯಗ ಬಿರ್ಮ ಮಲ್ಲವಾಗ ಜೋಕುಲುಜ್ಜಿ ಬಾಲೆಲುಜ್ಜಿ ನಿಕುಲು ಎಲ್ವೇರಿಡ್ದು ಒರ್ತಿ ಪೋಡು ನಿಗುಲು ಸತ್ಯನಾಪುರುಗು ಆಗ ಆನಾಡು ಅಲಿ ಸಂತಾನ ಪೊನ್ನಾಡು ಪುತ್ರಾಡಿದ ಫಲಪಾಕರಮಲ್ ಪೋಡು ಆ ಪೊರ್ತುಡು ನಿಕ್ಕು ಎಲ್ವೇರು ಸಿರಿಕಿಲೆಡು ಸತ್ಯನಾಪುರುಡು ಜನ್ಮಭೂಮಿಡು ನಿಕ್ಕು ಅತನಾಗ ಅಕುಲು ಏಳು ಜನ ಒಟ್ಟು ಆಜಿ ಜನ ಪನ್ಪೇರು ಈ ಮಾಂತರಿಗೆ ಲಾಸ್ಟದಾಲ ಮೈಯಾಗೆ ಸಿರಿ ಈ ಪೋಲ ನಿಕ್ಕು ಸತ್ಯನಾಪುರೋಡು ಕಷ್ಟ ದಿಕ್ಕಿನ ಚೇತನ ಕಾಲೋಡು ಎಂಕ್ಲೇನು ಎಲ್ವೇರು ಅಕ್ಕೇರೇನಾಗಲೇ ನೆನಪು ಎಂಕುಲು ಏಳು ಸತ್ಯ ನಿಕ್ಕು ಬೆನ್ಪಾದ್ ಪನ್ಪೇರು ಆ ಪೊರ್ತುಡು ಗಂಧದ ಗುಲಿಗೆ ಪಿಂಗಾರದ ಪುರುಪ ಬಂಗಾರದ ಪರೇಲು ಮಲ್ತದು ಅಜ್ಜೇರ್ನ ಪಚ್ಚೋಡೆದ ಸಿರಂಗಗೆ ಆನೆ ಕಲ್ಲಂಟ ದಂಬೆ ಕಲ್ಲ ನೀಡುವ ಕೊಡಿಮರತ್ತ ಕುಡಿ ನೀರು ಏಳು ಕೋಲು ತರ್ತೆ ಎಲುವೇರು ಸಿರಿಕಲ್ನ ನಡುಡ್ದು 14 ಸೆಲೆಕಲ್ಲು 14 ಪಡೆಕಲ್ಲು 32 ಕಲ್ಲು ಉಡಿರ್ದು ಮಾಯತಂತ್ರದ ಮಗಲು ಮೈಯಾಗೆ ಸಿರಿನು ಅಜ್ಜೇರ್ನ ಪಚ್ಚೋಡೆದ ಸಿರಂಗಗೆ ಉಜ ಬೆನ್ಪೇರಾರು. ಮೈಯಗೆ ಸಿರಿ ಜಾನಗ ಜನಪಗ ಐಟು ಮೈಯಾಗೆ ಸಿರಿ ಲಾಸ್ಟ್ ಲಾಸ್ಟ್ ಮೈಸಗ ಮೈಯಗ ಮೈಯಾಗ ಮೈಸಗನ ಮಗೆ ಬಾಮಕುಮಾರಿ ಎಂದು ಸತ್ತಿಕೇನಬ ಐಟ್ ಮೈಯಗ ಸಿರಿ ಮೈಸಗ ಮೈಯಾಗ ಸಿರಿ ಮಾತೇರಿಗೆ ಲಾಸ್ಟ್ ದಾರ ಮೈಯಾಗ ಪಂಡ ಮಾತೇರಿ ಲಾಸ್ಟ್ ದಾರ ಆಯ್ತಾ. ಅರೇನು ಉಜ್ಜಕೊಂಡು ಉದೀಪನ ಬೆಂದಿರತ್ತ ಮೇರು ಪಾಲ ಪಿಂಗರನ್ನು ಹರಿವಾನುಡ ಪತ್ತೊಂದು ದೇವ್ ಅಜ್ಜೇರು ದೇವಸ್ಥಾನಗು ಒಂಜಿ ಸುತ್ತು ಬಲ್ಲ ಬನ್ನಾಗ ಪಾಲೆ ಉಡಿದು ಬರ್ಪುಣು ರಡ್ಡೆನ ಸುತ್ತು ಬಲಿಕ್ ಬಾಲದ ಬುಲ್ ತೋಜುವೀರು ಮುಜ್ಜನ ಸುತ್ತು ಬಲಿಕ್ ಕೀಳಿ ಕೀಳಿದು ಬುಲಿಪುವೀರು ಪುನಃ ಅಜ್ಜರಿಗೆ ಹೈಸುರದ ಮೀಯಿ ಮುತ್ತುದ ತಿಳಿಕೆ ಅಂಡು ದೇವಸ್ಥಾನಕ್ಕೆ ಬಾಕಿಲು ಬಂದವರಿಗೆ ಮಲ್ಪೀರು ಸಿರಿಗೆ ಗಂಧ ಪ್ರಸಾದ ಪಾಡ್ದು ಸತ್ಯನಾಪುರ ತೊಂಬರ್ಪೇರು. ಸತ್ಯನಾಪುರವರು ದಾರುಣ ಕೈಟು ಕೊರ್ಪೇರು. ನಮ್ಮ ಸತ್ಯನಾಪುರದ ಅರಮನೆಗೆ ಸತ್ಯಮಾಲಕಂದ ಸಿರಿನ ಲೋಕನಾಡದ ಕನತ್ತೆ ನಮ್ಮ ಸತ್ಯನಾಪುರದ ಅರಮನೆಡು ಬಾಲಕ್ಕೆ ಸಿರಿಯಾದ ಮೆರವಾಡು ಅಂದ ಚಂದೋಡು ತಾಂಕಲ ದಾರುವನ್ನು ಪನ್ಪೇರು ಅಜ್ಜಿರು. ಆ ಪೊರ್ತುಡು ಐಸ್ ಬಾರಿ ಖುಷಿಟು ದಾರು ಉಲ ಇಲ್ಲಿ ತೊಂಪೋದು ಬಾಲೇನು ಪೇರು ಕೊರ್ದು ಪರಂದು ಕೊರ್ದು ತಾಂಕದು ಅಂದ ಚಂದೋಡು ಆರು ಗಲಿಗೆ ಗಲಿಗೆ ಸಂಕಿಡು ಎಲ್ಲಿ ಪೋದು ಮಲ್ಲೆ ಆ ಪೇರು ಮಲ್ಲಾಯನೆ ಪೊರ್ತುಡು ಸಿರಿನು ಆರು ಬಸುಲೂರು ಹುಡುದು ಬಾಲೆಕಂತಾಲುವೆ ಅಪ್ಪೆಡ ಚಲ ಕಟ್ಟದು ಆಟ ಕಟ್ಟದು ಸತ್ಯನಾಪುರಕ್ಕೆ ಬತ್ತದು ಸತ್ಯಮಾಲಕ್ಕಂದ ಸಿರಿನ ಪೊಣ್ಣು ತೂದು ಆ ಪೊರ್ತುಡು ಆರ್ಪನ್ ಪೇರು ಸತ್ಯನಾಪುರ ಜಲಮಭೂಮಿ ಹಿಡ್ದು ಬಸಲೂರು ಗೊಂಜಿ ಪಾಪು ಪಡ್ಗ ಅಜ್ಜೇರೆ ಐಕ ಆರ್ಪನ್ ಪೇರು ನಮ್ಮನ ತೋಟುಡು ಏತಲ ಕಂಗುಂಡು ಕಂಗ ಕರ್ತ ಪಾಪು ಪಾಡೋಲಿ ಚಾತ್ ಸತ್ಯನಾಪುರದ ಈರೆಗೆ ಒಂಜಿ ಪುಲ್ಲಿ ಇಪ್ಪುನು ಎಂಕಲ ಒರಿ ಮಗೆ ಇಪ್ಪುನು ಸತ್ಯನಾಪುರನು ಬಾರ ಎಂಡ ಬಸಲೂರುನು ಬಾರವೇ ಬಸಲೂರು ಬಾರ ಎಂಡ ಸತ್ಯನಾಪುರ ಬಾರವೇ ಅಂದು ಆರು ಸಂಕಾರ ಪುಡಿಂಜಿ ಓಪನ್ ಪೇರು ಶಂಕರ ಪೂಂಜೆದಿ ಶಂಕರ ಪೂಂಜೆ ಶಂಕರ ಪೂಂಜೆದಿ ಅಂತ ಆರು ಪನ್ ಪೇರು ಆರು ಪನ್ನೆ ಅಂಚೆತ್ತನ ಪೊರ್ತುಡು ಅಜ್ಜೇರು ಆಯ್ಕೆ ಓತ್ಕೊಂಡೇರು ಓತೊಂದು ಸತ್ಯನಾಪುರ ಹೊಡೆದು ಜಲಮ ಭೂಮಿ ಹಿಡ್ದು ಮಿತ್ತು ಮೇಲು ಬರಪನ ಅಂಗಾರೆಗೆ ದಿಬ್ಬನ ಕೊಂಡೋದು ಬಲ್ಲಿ ಬಸವೂರುಗು ಸತ್ಯಮಾಲಕಂದ ಸೀರಿನ ಅಂದ್ರೆ ಶಂಕರ ಪುಂಜತಿ ಪನ್ಪುನ ಅಂಚಿನ ಮಿತ್ತು ಮೇಲು ಬರಪನ ಅಂಚೆತ್ತನ ಅಂಗಾರೆ ಬಾರೋಡು ಅಜ್ಜೇರು ಸತ್ಯಮಾಲಕಂದ ಸಿರಿನ ದಿಬ್ಬನ ಬಸಲೂರುಗುಲೆ ತಂಪು ಅಂಚೆ ಪೋಯಿನಲ್ಪ ಬಸಲೂರು ಬಾಲಕಂತ ಅಲ್ವಾಗ ಸತ್ಯಮಾಲಕಂದ ಸಿರಿನ ಧರ್ಮಧಾರೆ ಪೊನ್ನನ ಸತ್ಯನಾಪುರ ಜಲಮಭೂಮಿದ ಪೊನ್ನನ ಮನ್ನನ ಧರ್ಮಧಾರೆ ದಂಗಾದು ಕೊರ್ಪೇರು. ಸತ್ಯನಾಪುರಕ್ಕೂ ಆ ಸಿರಿನ ನಮ್ಮ ಬಸ್ರೂರದ ಬಾಲೆಕಾಂತ ಬಾಲೆ ಕಾಂತ ಆಳುವಾಗ ಅದೇ ಕಾಂತ ಆಳುವಾಗ ಧರ್ಮಧಾರೆ ಮೈತು ಕೊರ್ಪೇರು. ಇತ್ತೆ ಲಂಕೆ ಲೋಕನಾಡು ಪಂಡ ಒಂದು ಒಲ್ಪ ಇಪ್ಪುನು ಬಡಕಾಯಿ ಲಂಕಲೋಕನಾಡು ಪಂಡ ಅವು ಇತ್ತದ ಮುಟ್ಟಾಗ ಎರೆಗ್ ಕೇಂಡಲ ಬಡಕಾಯಿ ಲಂಕಲೋಕನಾಡು ಯಾನುಮರ ನಡೆ ಪೋತೆ ಲಂಕೆ ಲೋಕನಾಡು ಪಂಡ ಬೆಲ್ತಂಗಡಿ ಅಲ್ಪ ಉಂಟು. ಅವು ಕೆಲವು ಬಂದ್ಪೇರೆ ಅವು ಬೆಲ್ತಂಗಡಿ ಉಜಿರದೈತೆ ಐತೆ ಕೆಲವು ಅವು ಬಡಕಾಯಿ ಲಂಕಲೋಕನಾಡಿ ಅವು ಅವು ಹತ್ತು ಕೆಲವು ತಗುಲು ಇಂಚನವರಿ ಸಿರಿತ ಕತ್ತತ bucket P H D ಮಲ್ದನ ರೆಡ ಒಂಜಿ ಪೊರ್ತುಡು ಕೇನ ಪೊರ್ತುಡು ಆರು ಪಂಡೇರು ಬಡಕಾಯಿ ಲಂಕಲೋಕನಾಡಿ ಪಂಡ ಬಡಕಾಯಿ ಮಾರ್ನಿ ಕಟ್ಟೆ ಮಾರ್ನ ಕಟ್ಟೆ ಮಾರ್ನಿ ಕಟ್ಟೆ ಮಾರ್ನಿ ಕಟ್ಟೆ ಅಂದಾಂಡಲ್ಲ ನಮಕ್ ಅವು ಸ್ಪಷ್ಟತೆ ಅವೇ ಅಂದ ಅಂದಂಡ ಅವು ಐಕ ತಕ್ಕ ಕುರುಹು ನಂಗೆ ತಿಕ್ಕೊಡತ್ತೆ ತಿಕ್ಕೊಡ್ದೆ ಪಂಡ ಅವಳು ಕುಡಿ ಮರತ್ತ ಹೊತ್ತು ನಾ ಹಿಂಗೆ ಬಡಕಾಯಿ ಮಾರ್ನಿ ಕಟ್ಟೆಗೆ ಎತ್ತು ಸರಿ ಪೋತೆ ಒಂದು ಬೊಕ್ಕ ಅವಳೊಂಜಿ ಅವು ಎತ್ತು ಸತ್ತು ಎತ್ತು ಒಂದೊಂದು ಪಂದ ನಮ್ಮ ಕೊತ್ತು ಮನೆ ಹಿರಿಯರ ಕತೆ ಪನ್ನೊಂದು ಬೈದನ ಕಟ್ಲೇಡೆ ಅವಳು ಜಲಕಂದ ಕೆರೆ ಇಪ್ಪೋಡು ಅವಳು ಸುದೆ ಉಂಡು ಕೆರೆ ಇತ್ತು ಕೊಡಿ ಮರತ ತೂತುನು ಮಾರ್ನಗಟ್ಟೆ ಈರು ತುಯಿನಂಚಿತ್ತನ ನಿಶಾನೆಲೆಡಪುರ ಅವು ಆಯರ ಸಾಧ್ಯತೆ ಜೀವನ ಈರ್ನ ಅನಿಸಿಕೆ ಅನಿಸಿಕೆ. ನಮಸ್ಕಾರ, ಏರು ಬಾತಿರಂದೆಲ್ಲ ಹೋಲ್ತಿರೋದು. ನಮಸ್ತೆ. ನಮಸ್ಕಾರ. ಮನ್ಮಥ ಶೆಟ್ಟಿ ಪುತ್ತೂರು. ನಮಸ್ಕಾರ. ನಮಸ್ಕಾರ. ಪಲ್ಲೆ ಕಾರ್ಯಕ್ರಮ ಸಿರಿಕುಮಾರನ ಆರಾಧನೆ. ನಮ್ಮೊಟ್ಟಿಗೆ ಹಿರಿಯ ಅಬ್ಬಗ ಪಾತ್ರೆ ಆಯಿನಂಚಿತ್ತಿನ ಲೀಲಮ್ಮೊಲ್ಲೇರ್ ಬಾರಿ ಪೊರ್ಲುಡು ಸಿರಿನ ಉಗಮದ ಕತೆ ಪಂಡೇರ ನಂಕಿತ್ತೆ. ಖಂಡಿತ ಅರ್ನ ಆಶೀರ್ವಾದ ಬೋಡು ನಂಗೆ ಬಲ್ಲೆ ಆಶೀರ್ವಾದ ನಮಕ್ ನಮಕ್ ಎಂಚಲ ದಾಲ ಬದುಕೋಲಿ ತುಳುನಾಡ ಸಂಸ್ಕೃತಿ ಒರಿಯೋಡಿ ಪನ್ಪಿನ ಸತ್ಯ. ಪಲ್ಲೆ ಇತ್ತೆ ಪ್ರಶ್ನೆ ದಾನೆ ಇತ್ತೆ ಕುಟುಂಬದ ಅಲಾಡೆ ಪಂಪಿನವು ಉಂಡು. ಈ ಕುಟುಂಬದ ಅಲಾಡೆ ಪಂಪಿನ ಇತ್ತಂದ ಸಾಧಾರಣವಾದ ತೆರಿನಕಲ ಪ್ರಕಾರವಾದ ಈ ಪುತ್ತೂರು ಬೆಳ್ತಂಗಡಿ ಜಿನ್ನಾರಲ್ಲ ಸುಳ್ಯ ಇಂಚಿದ ಭಾಗದಕ್ಲೆಗೆ ಅಲಾಡೆ ಅಲಾಡೆ ಪಂಪನವು ಇಜ್ಜಿ ಇಜ್ಜಿ ಪಂಡ ಐದು ನಾರು ನಂಜಿ ನಂಜಿ ಕ್ರಮ ಮಲ್ಪುಜೇರು ಒಂಜಾತ. ಈ ಕುಡ್ಲ ಭಾಗದಕ್ಲೆ ಮಸ್ತಾದ ಅಲಾಡೆನೆ ನಂಬೇರು ಅಲಾಡೆಗೆ ಉಂಡು ಪಂಪಿನಂಚಿನ ಕುಟುಂಬಗೊಂಜಿ ಅಲಾಡೆ, ಕುಟುಂಬಗೊಂಜಿ ನಾಗಿ, ಕುಟುಂಬಗೊಂಜಿ ಮುಡಿಪು ಒಂದು ಪಂಪಿನ ದೈವದ ಕಟ್ಲೆಡೆ ಪಂಪಿನ ನುಡಿ ಉಂಡು. ಅಪ್ಪಗ ಇಂಚಿದ ಭಾಗದಕ್ಲೆಗೆ ಈ ಅಲಾಡೆ ಪಂಪಿನ ನಾಡು ನೆಂಚ ಪಂಪಿನ ಒಂಜಿ ಪ್ರಶ್ನೆ ಅಲ್ಲ. ಮುಖ್ಯವಾದ ಅಲಾಡೆಗೆ ಪೋಣಂದಾಂಡ ఆయన ಮನಸ್ಸಿನ ಪಾಪಲು ಪೂರ ದೂರ ಆಪ ಲೆಕ್ಕ ಅಂದ ಅಂದ. ಅಪ್ಪಗ ಇತ್ತೆ ಬೆಮ್ಮೇಲೆ ಬಂದ ಬೆಮ್ಮೇಲೆ ಬಂದ ನಾಗ ಬೆಮ್ಮೇಲೆ ಅಕಲ ಪೂರ ಒಂಜಿ ಆಡ ಇತ್ತೆ ಅಲಾಡೆಗೆ ಪೋಣಂದಾಂಡ ఆయన ಒಂಜಿ ಮನಸ್ಸಿನ ಪಾಪಲದ ಕುಟುಂಬದ ಒಂಜಿ ಅಲಾಡೆಗೆ ಪೋದು ಆಲಡೆ ಪೋಂಡ ಎಂಚಿನ ಎತ್ತೆಲ್ಲ ಪರಿಹಾರ ಆಪುಂಡು. ಸರಿ ಸರಿ. ಅಪ್ಪಗ ಇದು ನಾಡಿನ ಕ್ರಮ ಎಂಚ ಅಂತ ಪನ್ಪಿನ ಲೆಕ್ಕಾಚಾರ ಪೋಡಿತ್ತು ಅವೆ ನಾಡು ನಂಚಿತ್ತನ ಕ್ರಮ ಎಂಚ ಅಂದ ಅತೆ. ಸರಿ, ಎಡ್ಡೆ ಪ್ರಶ್ನೆ, ಎಡ್ಡೆ ಪ್ರಶ್ನೆ. ಬೇದ್ದಾಲ ಕೇಂದ್ರಂಡಿರಿಗೆ ಬೊಕ ಇಂಚಿನ ಭಾಗದ ಅಲಾಡೆದ ಬಗ್ಗೆ ಬಾರಿ ಪ್ರಾಮುಖ್ಯತೆ ದಾಯಗಿಜ್ಜಿ ಈರೆಗೆ ಬಂದ ಗೊತ್ತುಪ್ಪು ಅದ ಕೇಂದ್ರ ಗೊತ್ತಾವು ಅಂದಂದೆ ಓಡೆ ಮುಟ್ಟ ಎಂಕ್ಲೆಗಳ ಆಲಡೆ ಬಂದ್ಪು ನಾವು ಎಂಕ್ಲೆಗಳ ಹೆಚ್ಚು ಕುಡ್ಲಾಡೆ ಎಂಕ್ಲೆಗಳ ಎಂಕಲ್ನ ಇಡೀ ಸಮುದಾಯಕ್ಕೆ ಎಂಕ್ಲೆಗಳ ಆಲಡೆ ಬಣ್ಣದ ಎಂಕ್ಲೆಗಳ ಹೆಚ್ಚು ಎಂಕ್ಲೆ ಕುಟುಂಬದ ದೈವ ದೇವರು ಕುಟುಂಬದ ನಾಗಿ ಕುಟುಂಬದ ಮುಡಿಪು ಮಾತ್ರ ಇಪ್ಪುನು ಆಲಡೆದ ಆರಾಧನೆ ಎಂಕ್ಲೆಗಿಚ್ಚಿ ಅಂಜನ ಕೆಲವು ಜನಕ್ಲೆಗಿಚ್ಚಿ ಹೌದಾ. ಸಮಾಜದ ಅಲಾಡೆ ಪಂಪಿನ ಉಂಡು. ಓ ಬಂಟ ಸಮಾಜದ ಗುತ್ತುದಕ್ಲೆಗೆ ಅತ್ತ ಬಂಟ ಸಮುದಾಯಗಳ ಆಲಡೆ ಪನ್ಪಿನ ಉಂಡು ಆಂಡ ಕೆಲವು ಬಂಟ ಸಮುದಾಯ ಇಜ್ಜಿ ಇಜ್ಜಿ ಪ್ರಾದೇಶಿಕವಾದ ಭಿನ್ನತೆ ಅಂದ ಐತ ಬಗ್ಗೆ ಪಾತ್ರೆ. ಎಡ್ಡೆ ಪ್ರಶ್ನೆ, ಎಡ್ಡೆ ಪ್ರಶ್ನೆ. ಲೀಲಕ್ಕ ಒಂಜಿ ಅರೊಂಜಿ ಪ್ರಶ್ನೆಗೆ ಏನಂತೇಳಿದ್ರೆ ಇತ್ತೆ ಆಲಡೆದ ಬಗೆಟ್ಟ ಇರೆಗ್ ಸುಳ್ಯ ಪುತ್ತೂರು ಅಂಚಿದ ಮರ್ಗಿಲ್ಗೆ ಬಂಡ ಆಲಡೆದ ಕ್ರಮ ಕುಲೆ ಇಜ್ಜಿ. ಇತ್ತೆ ಎಂಗ್ಲ ಕುಡ್ಲದ ಮರ್ಗಿಲ್ಲ ಸಿರಿಕುಲ್ನ ಆಲಡೆ ಇಜ್ಜಿ ಇಂಚಿ ಬರೋಡು ಇರ್ನ ಕಾರ್ಕಳ ಅಂಚಿ ಸೈಡ್ ಬೋಡು ಅಂಚಿ ಬಂಡ ಬೆಳ್ತಂಗಡಿದ ಸೈಡ್ ಒಂಜಿ ತುಯ್ಯರ್ ತಿಕ್ಕೊಂಡು ಯಾನ್ ಮರನಿ ಪೋಯಿನ ಜಾಗ ಯಾನ್ ಬೋಡುಂದೇ ಪೋಯಿನ ಪನ್ನಾಗ ಲಂಕೆಲೋ ಕನ್ನಡ ಪನ್ನಕ್ಕ ನಿಂಜಿ ಕಾರ್ಯಕ್ರಮ ಇತ್ತುಂಡು. ಅಸಂಖ್ಯ ಜನ ಮುಲ್ತಲಕನೆ ಕಾರು ಪಾಡು ಜಾತ್ರೆ ಒಂಜೇ ದಿನ ಆಪನೆ ಆತೇ ಸಭೆ ಮೂಲ ಆಪುಂಡು ಆತೇ ಇರ್ನ ಕೊಡುತ್ತಾರ ಇವ್ರನ್ನ ಒಂದು ಪ್ರಯಾಣ ತುಯೆ ಯಾನ್ ಅವೇನೆ ಅವೇನು ಸತ್ಯ ಅಂತ ನಂಬುದಿತ್ತೆ ಅಂಕ ಗೊತ್ತಿಜ. ಲಂಕೆಲೋಕನಾಟದ ಜಯವುಲ್ಲ ಬೆರ್ಮೇರ್ನ ಸಾನ್ನಿಧ್ಯ ಪಂಡ ದೇವುಲು ಒಂದು ಪಾಡ್ದಿತ್ತೇರು ಬ್ರಹ್ಮಕಲಶ ಆದಿತ್ತ ನಾವು ಈ ಸರ್ತಿ ಬಾರಿ ಗೌಚಿದ ಅಂಚಲೆತ್ತಿತ್ತೇರು. ಇತ್ತೆ ಕುಟುಂಬದ ಆಲಡೆ ಪನ್ಪು ನಾವು ಒಂಜಿ ಮರಗಿಲ್ಡು ಉಂಡು ಒಂಜಿ ಮರಗಿಲ್ಡು ಇಜ್ಜಿದಾಯಕ ಅವು ಇಪ್ಪಂದೆ ಕುಲ್ಲರೆ ಸಾಧ್ಯನೇ ನರಮಾನ್ಯಾಗ ನರಮಾನ್ಯಾದ ಪುಟ್ಟಿನಾಗ ಎಂಚಿನ ಪಂಡ ಆದಿ ಆಲಡೆ ಆದಿ ಆಲಡೆದ ನಾಗಿ ಅವು ಖಂಡಿತವಾದೇ ಉಂಡು. ಮೂಲ ನಾಗಿಯೇ ಬೇತೆ ಅವು ನಮ್ಮನ ಮೂಲುಡ್ದು ಕುಟುಂಬ ಸಂಸಾರೋಗ ಬತ್ತನ. ಆದಿನಾಗಿಯೇ ಪಂಡ ಆಲಡೆಲ ನಾಗಿಯಲ್ಲ ಅವು ಖಂಡಿತ ಉಂಡು. ಸತ್ಯನಪುರದ ಅಜ್ಜೇರಿ ಅಂದು ಅವು ಪಂಡ ಸತ್ಯನಪುರದ ಅಜ್ಜೇರಿ ಬತ್ತಿರಕನೆ ಜನಕುಲು ಎಂಚಿನ ಪಂಡ ಓಲೊಂದು ಸೇರಿದು ಜೀರು ಆಕುಲು ಪೋತು ಜೀರು ಕಣ್ಣುಗುಣ ತೂತುನಾಕುಲು ಅತ್ತಾಕುಲು ಆಕ್ಲೆಗೆ ಐತ ಲೆಕ್ಕ ಪ್ರಕಾರನೇ ಅಜ್ಜಿ ಸಿರಿಕುಲು ಕಲ್ಲು ಪಂಡ ಎಂಚಿನಂದೇ ಗೊತ್ತುಜಿ ಅಂಚಾದ ಆಕ್ಲು ಆದಿ ಆಲಡೆ ಆಕ್ಲು ಪೂರ ಹಿರಿಯರು ತೋಜಾದ ಜೇರು ಆಕುಲು ತೂತು ಜೀರು ಅಂಚಾದ ಆಕ್ಲು ಇಜ್ಜಿಂದೇ ಕಟೊಂದೇರು. ನಾಗೆ ಬೆರ್ಮೆ ಆದಿ ಆಲಾಡೆ ಇಜ್ಜಾಂದನ ಜಾತಿ ಎಂಚಿನ ಪಂಡ ಸೆಟ್ಟಿಲ್ ನಗಲೆ ಒಂಜಿ ಇಜ್ಜಿ ಬಂಡ ಜೈನ್ ಶೆಟ್ಟಿ ಪಂಡದ ಒಂಜಿ ಪೇರು ಅಕ್ಲೆಗೆ ಸೆಟ್ಟಿಲ್ ನಗಲು ಪಂಡ ಅಂಚ ಅವು ಜೈನ್ ಶೆಟ್ಟಿ ಬಂದು ಅಕಲ್ನ ಜಾತಿಗೆ ಒಂಜಿ ಇಜ್ಜಿ ಅಕುಲು ನಮ್ಮನ ದೇಶದಾಗಲ್ಲ ಅತ್ತು ಅಕುಲು ಬೇತೆ ದೇಶದಾಗಲು ನಮ್ಮನ ಊರು ಅಕುಲು ನಮ್ಮ ಈ ಆರಾಧನೆ ಮಲ್ತೊಂದಿನ ಆರಾಧನೆ ಪ್ರಕ್ರಿಯೆ ಬೇತೆ ಬೇತೆ ಅಂಚಾದಕ್ಲೆಗೊಂದು ಇಜ್ಜಿ ಅಕುಲು ಪಂಡ ನಮ್ಮನ ದೇಶೋಗಿ ಅಗಲು ಇಂಚದಲ್ಲ ಮಾರಾಟ ಬತ್ತದ ಮೂಲ ಸೆಟ್ಲ್ಮೆಂಟ್ ಆದ ಅಂಚಾದ ಅಗ್ಲೆಗ್ ಇಜ್ಜಿ. ಬೊಕ್ಕ ನಮ್ಮನ ಈ ತುಳು ಜನಕುಲೇ ಉನ್ನತಿ ಆದಿ ಅಲಡೆ ದಾಂತರ ನರಮನಿ ಪೂಜೆ ಮೊಕುಲು ಆಚಾರ ಪಂದೆ ಮಾತ್ರ ಒರಿದನು. ಆಯ್ತು ಎಂಕುಲು ಪೂರ ಆಚಾರ ಪಂದೆ ಒರಿದಿನ ಅಂತಂದೆ ಎಂಗ್ಲೆಗ್ ಆದಿ ಆಲಡೆ ಪನ್ಪುನ ಪ್ರತಿಯೊರಿಗ್ಲ ಉಂಡು ಉಂಡು. ಬೊಕ್ಕ ಏನಾತನ ಕೆಂಡ ಇತ್ತ ಉಯಿರು ಉಂಡು ಬಣ್ಣದ ಒಂಜಿ ಪ್ರಶ್ನೆ ಉಂಡು ಬಣ್ಣದಾಂಡ ಅವಿನ್ ನಾಡು ಬತ್ತುನಿ ಎಂಚ ನಾಡು ಬತ್ತುಂಡ ಪಂಡ ಈತೆ ನಿಕ್ಲು ಏತೆ ಸೀಕ್ ಬರಡು ಎಂಚಿನ ನಾಡು ಕೈ ಪುಲೋಡು ಕಾರು ಪುಲೋಡು ಎಂಚಿನ ನಾಡು ಉರಿ ಜಾಲೆನೇ ಲಕ್ಕಾಡು ನಿಕ್ಲು ಪೋಪಾರ್ ಡಾಕ್ಟರ್ ಇತ್ತ ನಡಿ ಅವೇನು ಪ್ರಶ್ನೆನು ತೂದು ಅವು ಎಂಚಿನೆಟ್ಟು ಬಣ್ಣದಕ್ಕೆ ಏನಾಗ್ಲಿ ಇದ್ದಿದ್ದು ಕೆಲವು ದುಡ್ಡು ತಿನ್ನಕ್ಲ ಅಂಚೆ ಡಾಕ್ಟ್ರಿಗೆ ಬಣ್ಣ ಅತ್ತ ಎಂಕಲ್ ನೆಟ್ಟು ಎಂಚಾಗಂಡ ಈರ್ ಪನ್ಲೆಕ್ಕನೆ ಎಂಚಿನ ಈ ಪನ್ಲೆಕ್ಕ ದಾಲ ಸಿಕ್ಕ ಸಂಕಡ ಬತ್ತಿ ಬೆಟ್ಟಿಗೆ ಎಂಕಲ್ನ ಕುಟುಂಬದ ನಾಗ ಅವಳು ಮೈಪುನಂಚಿತ್ತನ ತನನು ಸರಿ ತೂಪ ಕುಟುಂಬದ ದೈವದ ಅರಿಕೆ ಮನ್ಪು ಆ ಎಂಕಲ್ನ ಪಂಜುರ್ಲಿ ಎಂಕ್ಲೆ ಸರ್ವಸ್ವ ಆ ಎಂಕ್ಲೆಗೆ ಅನುಗ್ರಹ ಕೊರನಲ್ಕ ನಡಪುವ ಅಂಚಿನ ಮುಡಿಪು ಕಟ್ಟುವ ಎಂಚಿನ ತನ್ನ ಈರು ಬನ್ನಾಗ ವೈದ್ಯರ ನಡುಬೋಪನ ಪ್ರಸ್ತುತ ಕಾಲಘಟ್ಟಡು ಮಾತ್ರೆಗಳ ಅನಿವಾರ್ಯ ಅಗತ್ಯ ಪೋವಡೆ ಅಂಚಿನ ಇಲ್ಲದ ಮರ್ದು ಮೂಲಿಗೆಡ್ಲ ಸಿಕ್ಕ ಸಂಕಟ ಗಿಡಪ್ಪು ನಂಚಿತ್ತನ ಕ್ರಮ ಉಂಡ ಆಂಡ ಈ ಕ್ರಮಕ್ಕೂ ಎಂಕುಲ ಅಂಚ ಮಲ್ಪ ಅಂಡ ಈರು ಪಣಪು ನಲ್ಕಡು ಎಂಚ ಲಂಕೆ ಲೋಕನಾಡದ ಜಯವುಲ್ಲ ಬೆರ್ಮೆರು ಎಂಕಲ ಅಜ್ಜೆರೆಗ್ ಎಂಚ ಮೂಲ ಉಂಡುಂದು ಬಂಡೆ ಅವಳು ಪಾರುಬಡಿಲು ಬುಡ್ದು ಗೊತ್ತು ಮಲ್ತೇರು ಕಣ್ಣಿತ್ತಿನಾಡೆ ತೂತುಜೇರು ಗಾರಿತ್ತಿನಾದ ಪೋತುಜೇರು ಬಣ್ಣಪನ ಲೆಕ್ಕೊಡ ಅರೆಗೆ ಮದೆ ಆದಿತ್ತನ ದೇವೇರೇ ತೋಚ್ಪಾಯ ಅಪ್ಪ ಎಂಕ್ಲೆಗೆ ತೋಚ್ಪಾವ ನೀರು ನಿಕ್ಲೆಗೆ ತೋಜಪ್ಪವಡಂಡ ನಿಕ್ಲೆ ಒಂಜಿ ಅಂಚಿನ ಕಷ್ಟ ಬರ್ಪಣ ಅಂಚಿನ ಪರಿಹಾರ ಆವಂದೆ ಐತಂಡ ಡಾಕ್ಟ್ರೆನ ಮರ್ದಿಡ್ಲ ಪರಿಹಾರ ಆವಂದೆ ಐತಂಡ ಅಂಚಿನ ಕುಮಾರನ ಸೃಷ್ಟಿ ಮಲ್ಪೊಡು ನಿಕ್ಲನ ಜಾಗಡು ಕುಮಾರನ ಸೃಷ್ಟಿ ಮಲ್ತದ ಅಲ್ಪ ಸಿರಿ ಕುಮಾರನ ಸೃಷ್ಟಿ ಮಲ್ತದ ಅಕಲ್ಡ ಉಭಯದಿತ್ತೊಂದು ಕೇನು ಅಭಯದಿತ್ತೊಂದು ಕೇನುಡು ಸಿರಿ ಕುಮಾರನ ದಲ್ಯ ಅವಳು ಕೇನುಂಡ ನಿಕ್ಲ ಮೂಲ ಓಲು ಅವು ಪೂರ ತೆರಿದು ಬರ್ಪ ಅವು ಸೀಕ್ ಎಂಚಿನ ಹಿಡಿದು ಬತ್ತಂಡು ವಾಕಾರ ಹಿಡಿದು ಬತ್ತಂಡು ಸೀಕ ಅತ್ತು ಆದಿ ಆಲಾಡೆದ ಹೇತು ದೋಸ ಅವು ದೋಸ ಅವು ಅಡೆ ನಿಕ್ಲು ಪೋತು ಜಾರು ತೂತು ಜಾರು ಆ ದೋಸ ಹೊಡೆದ ಬತ್ತನೆ ಬರ್ಪುಂಡು ಆಲಾಡೆ ಇಪ್ಪುಂಡು ಹಿರಿಯರ್ನಗಲು ತೆರ್ಪದಿಪ್ಪು ಆ ದಿಕ್ಕಿಗೆ ಪಾಂದೆಪ್ಪೇರು ಆ ಕಾರಣ ಅವ್ರದೆಲ್ಲ ಕೆಲವು ಆಲಾಡೆ ಎಂಕ್ಲೆಗ್ ಇಜ್ಜಿ ಪನ್ಪುನ ಜನ ಮಂದೆಲ್ಲ ನಮಸ್ಕಾರ ಏರು ಬಾತಿರಂದುಲ್ಲ ನಮಸ್ಕಾರ ನಮಸ್ಕಾರ ಇತ್ತೆ ಅಣ್ಣ ಅಶೋಕಣ್ಣ ನಮ್ಮ ಅಡೆ ಪೋವಂದಿನೆಟ್ಟಾತ್ರ ತೆರಿಯಂದಿನೆಟ್ಟಾತ್ರ ಅವು ನಂಗೆ ಮದೆ ಆತನಂದು ಪಣ್ಪೇರು ಮೂಲೊಂಜಿ ಪ್ರಶ್ನೆ ನಂಗೆ ಲಕ್ಕದು ತೋಚುಂಡು ಓವೊಂದು ಕೆಂಡ ನಮ ಇತ್ತೆ ಆದಿ ಆಲಡದ ಬಗ್ಗೆ ನಮಕ್ ಕೆಲವು ಇತ್ತೆ ಆಕಲಿಗೆ ಇಜ್ಜಿ ಪಣದೊಂಜಿ ಆಲೋಚನೆ ಮಲ್ತೊಂದು ಪೋತಿನಕಲು ಇಲ್ಲ ಅತೆ ಇತ್ತೆ ನಮ್ಮ ಅವಳು ದರ್ಶನ ಬರ್ಪವನು ನಮ್ಮವಳು ಆಗ್ಲೇನು ಸಿರಿಕುಮಾರ್ ಉಂಡು ಮಲ್ಪನೆಡ್ತು ಇತ್ತೆ ಅಲ್ಪ ಅಲ್ಪ ಆವಂತುಂಡು ರಡು ಮೂಜಿ ಕಡೆ ಪ್ರಾಚೀನ ಕ್ಷೇತ್ರಗಳು ಮಲ್ಲ ಆಲಡೆ ಮುರಣೆ ಕಂಡೆವು ಅಡೆಪ್ಪು ಅವಳು ಸಿರಿಕುಮಾರನ್ ಉಂತಾನೆ ಈ ಸರ್ತಿ ಇಜ್ಜಿ ಇಜಿನ ವರ್ಷ ವರ್ಷ ರಾಶಿ ರಾಶಿ ಜನ ಉಂತಾನ ಅವಳು ಪೂರ ಕೇಂಡು ತೇರಿಂಡ ಆಪು ತೇರಿಂಡ ಆಪು ಅವಳು ಏನ ಗೊತ್ತೇ ನಮ್ಮ ಪ್ರಧಾನವಾದ ಇಲ್ಲಡೆ ಮಲ್ಪೋಡು ಬಂದ್ಪುನ ದಾಲ ಕಟ್ಲ ಇಜ್ಜಿ ದಯ ಅವೆಡ್ದು ಏನಕ್ಕೆಂಡ ಸೂಕ್ತವಾದ ಒಂಜಿ ಕ್ಷೇತ್ರಗಳು ಇಪ್ಪ ಎಡೆಡ್ಡೆ ಕ್ಷೇತ್ರಗಳು ಮಸ್ತ್ ಕ್ಷೇತ್ರ ಅಲ್ಲ ಅವಳು ಆಪನ ಪೊರ್ತುಡು ಅವಳು ಆಯನ ಆಪನ ಪೊರ್ತುಡು ಅವಳ ಉಚ್ಚಯದ ಪೊರ್ತುಡು ಅವಳು ಪೋದು ದರ್ಶನದ ಇಪ್ಪನ ಪೊರ್ತುಗು ಅವಳು ಕೆಂಡಲ ತೆರೆದು ತೆರೆದು ಬರ್ಪುಂಡು. ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೊಲ್ತಿರೋದು. ನಮಸ್ಕಾರ, ನಾನು ಉಮೇಶ್ ರೈ. ಹಾ ಉಮೇಶ್ ಅಣ್ಣ ಬನ್ಲೆ ಇರುವರೆಗೆಲ್ಲ ನಮಸ್ಕಾರ. ಮಸ್ತ್ ಬೊಕ್ಕ ದಾದ ಪಂಡ ನಮ್ಮ ಈ ಮೈಟ್ ಆಲಾಡ ಪನ್ಪನ ಇಜ್ಜಿ ನಂಗೆ ಕುಟುಂಬದ ಮೂಲ ನಾಗೆ ನಮ್ಮ ಧರ್ಮದ ಇವರು ಬೊಕ್ಕ ಮುಡಿಪು ಅಂದೆ ಬೊಕ್ಕ ಆಲಾಡ ಪನ್ಪುನ ಇಜ್ಜಿ ಎಂಕಲಂಜಿ ಅದು ಮೋಜಿ ತಲೆಮಾರ್ದಕ್ಲು ಪನ್ಪುನಲ್ಲ ಎಂಕಲ್ಗೆ ಏನ್ದಿಜ ಅಂದ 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 ಬೊಕ್ಕ ಈ ಮೈಟ್ ಎಂಕಲ್ ಬಂಟ ಸಮಾಜದ ಬಂದೀನಿ ನಾನು ಬಾಕಿದಕ್ಲು ಗೊತ್ತಿಜ್ಜಿ ಅಂದ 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 ಈ ಮೇಟ ಕುಳ್ಳದ ಮೇಟ್ ಏರೆಗ್ಲ ಆ ಗುತ್ತದ ಆಡ ನೋಯ್ತಾನ ಆಲಾಡ ಪನ್ಪುನ ಇಜ್ಜಿ ಅವು ಇಜ್ಜಿ ಪಂಡ ತಪ್ಪು ಅನ್ಪುನತ್ತು ಬೊಕ್ಕ I ನಮ್ಮ ಒಲ್ಪ ಆಡ ಪೋಯನಲ್ಪ ನಮ್ಮ ಕೈ ಮುಗಿದು ಪ್ರಸಾದ ಪದ ಬರ್ಪ ಅಂದ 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 ನಂಗೆ ಕುಟುಂಬದ ಆಲಾಡ ಪಂಡ ಆಲ್ ಎಡೆ ಅಂತ ನೀ ಬೇರೆ ಮೈಪುನೇಕ್ ಹಾ ಹಾ ಅಂದ ಅಂದ ಅತ್ತಣ್ಣರೆ ಒಂಜಿ ಸಂಗತಿ ಉಂಡವಲು ರೈಕಲೆ ಯಾನ್ ಯಾನ್ ಮಂಡ ಎಂಕ್ಲೆಗ್ಲ ಈರ್ನನೆ ಕಟ್ಟೆ ಒಂಜಿ ಸಂಗತಿ ದಾದಕೆಂಡ ನಮ್ಮ ಇತ್ತೆ ದುಂಬು ಕಾಲಿ ನಾಗಮೂಲ ಸ್ಥಾನ ಇತ್ತಂಡ ಐದು ಆಲಡದ ಪ್ರಕ್ರಿಯೆಯಲ್ಲಿ ನಮ್ಮಲ್ಪ ವೈದ್ಯನಂದು ಅವಳು ನಂದಿಗೋಣೆ ಪಂಚ ಸಾನ್ನಿಧ್ಯ ಪಂಪಿನ ಕುಡಂಜಿ ಅವಿನ ಅವು ಬರೊಂದುಂಡಿತ್ತೆ ಪಂಚ ಸಾನ್ನಿಧ್ಯ ನಂದಿಗೋಣೆ ಉಂಡು, ರಕ್ತೇಶ್ವರಿ ಉಂಡು, ಕ್ಷೇತ್ರಪಾಲೆ ಉಂಡು, ಅವು ತೂನಗವ ಆಲಡನೆ ಆದಾನಡೆ ಅತ್ತ ಬೆರ್ಮೆರೆ ಆ ಅವೇನ ಎಂಚ ಗೊತ್ತುಂಡೆ ಈ ಪ್ರಶ್ನೆ ದೀದಾನಗ ಅವಳು ಕಾಲೆ ಅಲ್ಲಿ ಪಂಚ ಸಾನ್ನಿಧ್ಯ ಇದೆ ಅಂತ ತೋಜಿದ ಬರ್ಪುಂಡು ನಮ್ಮ ಅವೇನ ಬೆರ್ಮೆರೆ ನಂದಿಗೋಣೆ ಕ್ಷೇತ್ರ ಬಾಲೆ ಕಡಗಣ ಮೈಸಂದಾಯಿ ಕ್ಷೇತ್ರ ಬಾಲೆ ಗುಳಿಗೆ ಪಂಚ ಅಂದ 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 ಬೊಕ್ಕ ಪನ್ನಾಗಲ್ ನಂಕ್ ನಾಗಬನ ನಾಗ ಬ್ರಹ್ಮಸ್ಥಾನ ಅಂದೇ ಬಂತೀನಿ ನಾಗ ಬ್ರಹ್ಮಸ್ಥಾನ ಅಂದ ಅಂಡ್ ಬೊಕ್ಕ ಅಂಡ ಮೂಲಡ ಇತ್ತೆ ಒಂದು ಇಂಚಿಪ್ಪ ಶುರುವಾಯಿನಿ ಪ್ರಶ್ನೆ ಬರ್ತದೆ ಒಂಜಿ 10-50 ವರ್ಷದ ಇಂಚ ಅತೆ 50-100 ವರ್ಷದ ಇಂಚ ನಮ್ಮ ಅವೇನು ಮಲ್ತೊಂದು ಬೈನ ಅಲ್ಪ ಅಲ್ಪ ತುಯ್ಯ ಅಂಡ ಮೂಲತಃ ಬಾದು ತುಯ್ಯರೆ ಪೋನಾಗ ಅವಳು ಖಾಲಿ ನಮ್ಮ ನಾಗನ ಆರಾಧನೆ ಮಲ್ತೊಂತೀನಿ ಮಾತ್ರ ಅಂಚ ತುಯ್ಯರೆ ಬಂಡ ಇತ್ತೆಂಗ್ಲ ಲೀಲಮ್ಮ ಬಂಡಿನಲ್ಕನೆ ಅವು ತುಲೆ ಪ್ರಶ್ನೆ ತೋಜಿದ ಆಲಡನೆ ಆದ ಆಂಡವು ಅವನ ಪ್ರತ್ಯೇಕ ಅವಳು ಸಿರಿಕುಮಾರನ ದರ್ಶನ ಒಂಜಿ ಬುಡ್ದು ಬೊಕ್ಕ ಪೂರಲ ಬತ್ತಂಡ್ರಿ ಸಿರಿಕುಮಾರನ ದರ್ಶನ ಒಂಜಿ ಬುಡ್ದು ಬೊಕ್ಕ ಆಲಡೆಡು ಓ ಪೂರ ಶಕ್ತಿಲು ಉಲ್ಲ ಆ ಪೂರ ಅವಳು ಬತ್ತದ ಅಂತ ಅಂಚ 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 ಮೇರು ಪದಮಿತ್ತದ ಗುರುಕಾರ ಅಂದ ಅಲ್ತಾರು ಬಾರಿ ದೈವಾರಾಧನದ ಬಗ್ಗೆ ಮಸ್ತ್ ವಿಸ್ತೃತವಾದ ತೆರಿನಾರು ಆಯ್ತ ಬಗ್ಗೆ ಮಸ್ತ್ ಜ್ಞಾನ ಇತ್ತನಾರು ಇತ್ತೆ ಪಲ್ಲೆ ಕೆಲವು ಇಂಚಿ ಕುಡ್ಲ ಸೈಡ್ದಾಗುಲ್ಲ ಕೆಲವೇರು ಬರ್ಪುನುಂಡು ಇತ್ತೇನೊಂಜಿ ಪಾಲು ನಮ್ಮ ಬಂಟ ಸಮುದಾಯದಾಗುಲೆ ಕಬತ್ತಾರಡು ಒಂಜಿ ಪಾಲು ಈ ಕುಡ್ಲ ಸೈಡ್ದಾಗುಲೆ ಬತ್ತದೊಂಜಿ ಚಾಕ್ರಿ ಕಟ್ತದ ಪೋಪೇರು ಒಂಜೇ ಇಲ್ಲದಾಗುಲು 5 ಜನ 4 ಜನ ಪೊಂಜು ಒರಿ ಅಂಜು ಚಾಕ್ರಿ ಕರ್ತದ ಪೋಪನ ಒಂಜಿ ಕುಟುಂಬಲ ಉಂಡು ಕುಡ್ಲ ಸೈಡ್ ದಾನೆ ಒಂಜಿ ಬಂಟ ಸಮುದಾಯದಾಗುಲೆ. ಅದೇ ಅಂಚ ಬಂಟ ಸಮುದಾಯಡುಂಡು ಇತ್ತೆ ಬಾಕಿ ಸಮುದಾಯದ ಕುಲ್ಲ ಸಿರಿ ಪಾತ್ರೆನಕುಲು ಉಲ್ಲೇರು ಕುಡ್ಲಾಡ ಮಸ್ತ್ ಜನ ಉಳ್ಳೇರು ಅಂಡ್ ಅಕಲ್ನ ಮೂಲದವಲ ಆಲಡೆ ಬಣ್ಣದ ತೂಪಿನೆ ಅಕುಲು ಈರ್ಬನ್ಲಕನೆ ಇತ್ತೆ ಪಣ್ಣ ಜಾಗೆನೆ ಅರ್ಥ ಅಂಡೆ ಒಂಜ ನಮ್ಮ ಮುಲ್ಪೊಂಡು ಕಿನ್ನಿಗೋಳಿ ಕಡತದ ಕಬ್ಬತ್ತಾರ ಕಬ್ಬತ್ತಾರ ಉಂಡು ನಂದಳಿಕೆ ಉಂಡು ಹೆಚ್ಚ ಕಬತ್ತಾರನ ಇಂಚಿದಾಗ್ಲು ಬರ ಕಬತ್ತಾರದ ಆಲಡೆಗೆ ಹೋಗ್ಬೇಕು ನಂದಳಿಕೆ ಹೋಗ್ಬೇಕು ನಂದಳಿ ಇಂಚಿದಾಗ್ಲು ಬರ ಕುಡ್ಲ ಪ್ರದೇಶ ಹೆಚ್ಚಿನಕ್ಲು ಕಬತ್ತಾರಿಗೆ ಹೋಗ್ಬೇನ ತುಪ್ಪ ಅಂತ ಅಂತ. ನಮಸ್ಕಾರ ಏರ್ ಬಾತಿರಂದುಲ್ಲ ರೋಲ್ತಿರೋದು. ನಮಸ್ಕಾರ ಬನ್ಲೆ ನಾನು ವರ್ಧಮಾನ ದುರ್ಗಾ ಪ್ರಸಾದ್ ಶೆಟ್ಟಿ ಬಂದು ಗುರುಕಾರ್ಲೆ ನಮಸ್ಕಾರ ಬನ್ಲೆ ಕಾರ್ಯಕ್ರಮ ಅಂತ ಮಲ್ತೊಂದುಲ್ಲ ಸರಿಯಾದ ಎಂಕ್ಲೆಗ್ ಈರ್ನ ಮಾಹಿತಿ ಬೋಡು ಈ ಬಗೆಟ್ ಎಂಕ್ ದಾಲ ತೆರಿಯಂದಿ ಮತ್ತ ಓ ನಮ್ಮ ಮತ್ತ ದಾಲ ತೆರಿನ ಕುಲ ತೈಸರು ಅತೆ ಆ ಇದು ಯಾನ್ ಕೇಳಿನಿ ಎಂಕೊಂಜಿ ಬೋಡ್ತುಲು ಈ ಆಲಡೆ ಬಂಡ ಅರ್ಥ ಎಂಚ ಗೊತ್ತಿತ್ತು ನೆಡ್ಡಟ್ಟು ಅಂದ ಅಂದ ಅಂದೆ ಅವೇನು ಈ ಆ ಶಬ್ದ ಉಂಡತೆ ಇದು ಬಹುಲ ಒಂಜಿ ಶಬ್ದ ಪುಟ್ಟದಂಡ ಅದಕ್ಕೊಂಜಿ ಕಾರ್ಯಲ ಕಾರಣ ರದ್ದು ಬೋರ್ಡ್ ಬಂದ್ಬಿಡು ಪ್ರಾಚೀನ ಅಂದ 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 ಅಂದೆ ಅಂದೆ ಈ ಆಲಡೆ ಬಂಡದಾದ ಓಕೆ ಕಡೆ ಒಂಜಿ ಪ್ರಶ್ನೆ ಕೇಳಿರಿ ಪುತ್ತೂರು ಮೈತಕ್ಲೆಗ್ ಆಲಡೆ ಇಜ್ಜಿ ಅಂಚೆ ಅಂಚೆ ಅನ್ನೋದು ಬತ್ತಿನತ್ತೆ. ದಕ್ಷಿಣ ಕನ್ನಡ ತುಳುನಾಡು ದಕ್ಷಿಣ ಜಿಲ್ಲೆ ಕೆನರಾ ಜಿಲ್ಲೆ ನಿತ್ಯ ಮುರುಡು ತುಳುನಾಡು ಹೊನ್ನಿತ್ತು ಒಟ್ಟಿಗೆ ಆಲಡೆ ಇತ್ತಿನ ಪತ್ತೊಂಜಿ ಪತ್ತೊಂಜಿ ಆಲಡೆಲು ಒಂದೊಂದು ವಿಚಾರಕ್ಕೋಸ್ಕರ ಒಂದೊಂದು ಆಲಡೆ ಅಂದ ಲೆಕ್ಕ ಯಾನು ಸರಿನ ಮಾಡ್ತಿದ್ದೀನಿ ಆಧಾರ ಮಾತ್ರ ಉಂಡೆಂದ ಅಂಚೆ ಅದು ಎಂಕೊಂಜಿ ಈಟೆ ಬೋಡ್ತೀನಿ ಈ ಆಲಡೆ ಬಂಡ ಇತ್ತ ಸಾರ್ವಕಾಲಿಕವಾದ ನಮ್ಮ ಕುಲ್ದು ಪಾಠ ಇಟ್ಟು ಮಾತಾಡಿ ಸರಿಪೋನ ಇತ್ತ ಬೇಲೆ ಒಂದು ಈ ಆಲಡೆ ಪಂಪಿನ ಶಬ್ದ ಎಂಚೆ ಬರ್ತದೆ ಅಲ್ತಿರ್ಕು ಶುರು ಹೋಗುದು ಚರ್ಚೆ ಕತ್ತಲ್ ಸಾರ್ ಗೊತ್ತಾಂಡೆ ಅಂದ ಅಂದೆ ಈ ಮಾತೆರ್ಲ ನಾಗಬ್ರಹ್ಮಸ್ಥಾನ ಬಿರ್ಮಿ ರವು ಮಾತ ಪಂಪಿನ ಇತ್ತ ಆತನ ಕೇಳಲ ಮಾತೆರ್ಲ ಯಾರು ಪಾತೆರ್ಲಿ ಸತ್ಯ ಪಂಪಿನ ಆತನ ಗೊತ್ತಿರಿ ಮೂಲ ಸತ್ಯ ಈ ಆಲಡೆ ಪಂಪಿನ ತೊಂಜ ಅರ್ಥ ಒಕ್ಕ ಈ ಸಿರಿನ ಲಾಸ್ಟ್ ಸಿರಿ ಜತ್ತು ಪೋನಗ ಅವನ ಘಟನೆ ನಡಪುಡು ಸಿರಿಕ ಅಕ್ಕಡ ಕೇಳಲೆ ಸಿರಿನ ಮೂಲ ಪುದರ್ ಎಂಚಿನ ಸಿರಿಕ್ ಸಿರಿ ಪಂಪಿನ ಪುದರ್ ಬತ್ತಿ ಬೊಕ್ಕ ಅಂದ ಸಿರಿ ಬಂಡ ಅರ್ಥ ಗೊತ್ತಾಂಡ ಅಂದು ಗೊತ್ತಾಂಡ ಗೊತ್ತಾಂಡ ಎಂಜಿನೆ ಸಿರಿ ಬಂಡ ಸಮೃದ್ಧಿದ ಸಂಕೇತ ಅಂದ ಸಂಕೇತ ಸಿರಿ ಬಣ್ಣ ಪ್ಯೂರ್ ತುರುಟು ಸಂಪತ್ತು ಸಂಪತ್ತು ಅವೇ ಸಿರಿ ಬಣ್ಣ ಸಂಪತ್ತು ಸಂಪತ್ತು ಸಂಕೇತ ಸಂಪತ್ತು ಆಯ್ತು ಏಳುವರೆ ಸಿರಿಕಲ್ ನಕಲು ಒಂದೊಂಜಿ ಬರ್ಪುಂಡು ಒಂಜಿ ಮೈಟ್ ರಡ್ನೇದಾದ ಸಿರಿ ಪಂಪಿನ ಮೂಲ ಸಿರಿನ ಮೂಲ ಪುದರಿಂಚಿನ ಅದಕ್ಕೆ ಸಿರಿ ಪಂಪಿನ ನಾಮಕರಣ ಏಪಾಯನ ಐನು ಮಾತೊಟ್ಟು ಸರಿ ಸರಿಪಾಯನ ಇರ್ತದೆ ಜವನಿಯರ್ ಪೂರ ಅಂತ ಅಧ್ಯಯನಕ್ಕೆ ಪೋವೇರಿಂದ ಲೆಕ್ಕ ಎಂಕುಲ್ ಮಾತ್ರ ಎಂಕುಲ ವಿಚಾರ ಬೇಕು ಓ ಓ ಐನು ಐನು ಮಾತ್ರ ತೆರಿ ಒಂದು ಪೋಂಡ ಪೋನಕ ಈ ಆಲಡೆ ಪಂಪಿನ ಯಾಕಡೆ ಏರ ಬಂಡರತ್ತೆ ಚರ್ಚೆ ಸೇಸ್ತಿ ಸೇಸ್ತಿ ಬತ್ತನೆ ಕಡೆ ಚರ್ಚೆ ಅಂಚಿನ ತುಳುನಾಡು ಬೈಜಿ ಆ ಕಾಲಡು ಜೈನ ಆಳ್ವೇರ್ನ ಆಡಳಿತ ತೂದು ಮೆಚ್ಚಿದ್ ಒಂಜಿ ಆಸು ಜನ ನಾಡವೇರು ಅಕಲ್ನ ಜೈನ ಧರ್ಮ ಸ್ವೀಕಾರ ಮಲ್ತಿನಕ್ಲೆಗ್ ಮಾಸಾಧಿಕ ಬಂಟೇರು ಎಂದು ಪುದರ್ ಜೈನ ಶೆಟ್ಟಿನಕುಲು ಗೊತ್ತಾಂಡ ಇದಕ್ಕೆ ಆ ಸೇಸಿನಕುಲು ನೆಟ್ಟೆ ಬೈತೇರು ಅಂಚಿನ ಮಾತ ಚರ್ಚೆ ಪೋನಗ ಅಯ್ನ ಅವಲೇ ಉಂಟಾದ ತುಳುನಾಡ ಪರಂಪರೆ ಹಾಲ ಅಂದ್ರೆ ತೂಡ್ರಲ್ಲ ಇಂಚೂರು ಕತ್ತಲ್ ಸರ್ ಅವೇ ಶ್ರೇಷ್ಠಿನ ಕುಲೊಂದು ಮೂಲ ಬೈಜೇರು ಶ್ರೇಷ್ಠಿ ಬಂದ್ಬಿನಕ್ಕೆ ಧಾತುವೆ ಬೇತೆ ಶೆಟ್ಟಿ ಬಂದ್ಬಿನಕ್ಕೆ ಧಾತುವೆ ಬೇತೆ ಐತೆ ಇಂಜಿನ ಗೊತ್ತನೆ ಜೈನರ್ ನೆಟ್ಟು ನಾಡವೆರ್ ನೆಟ್ಟು ಶೆಟ್ಟಿ ಇಂದು ಬತ್ತನಲ್ಲ ಜೈನರ್ ನೆಟ್ಟು ಒಂಜಿ ಶೆಟ್ಟಿ ಉಂಡು ಅಕುಲೇ ಈ ಮಾಸಾಧಿಕ ಬಂಟೇರು ಬನ್ನಿ ಅಕಲೆ ಅತ ಆರ್ಲ ಬಂಡಿನ ಅವೇನೆ ಜೈನರ್ ನಕಲ್ನ ಶೆಟ್ಟಿ ಬನ್ಪುನಕಲೆ ಬೈದಿನಿ ಇಂದ ಆರು ಬಂಡ ನಾವು ಅಂಡ ಆರು ಮಾಸಾಧಿಕ ಬಂಟೇರು ಬಂದು ಬಂತು ಜೇರಾತೆ ಆರವಿನ ಹತ್ತು ಬಂತು ಜೇರು ಜೈನರ್ ನಕಲ್ನ ಶ್ರೇಷ್ಠಿಯಿಂದ ಅಕಲ ಜೈನರ್ ನಕಲ ಶೆಟ್ಟಿನೇ ಆರು ಬಂಡ ನಾವು ನೀಲಕ್ಕ ಬಂಡನ ಅಂಚೆನೆ ಅದಂಚ ಬೈಜು ಜೈನರ್ ನಕಲಿ ಶ್ರೇಷ್ಠಿ ನನೊಂದು ಚರ್ಚೆಗೆ ನನೊಂದು ಗೆಲುವು ಕಾರಣ ಐಕವು ಕುಡೊಂಜಿ ಚರ್ಚೆ ಮಲ್ಪೊಡಾತೆ ಅವು ನಮ್ಮ ಅವು ಒಕ್ಕಡೆ ಕುಡೊಂಜಿ ಸೃಷ್ಟಿ ಮಲ್ಪೊಡು ಅವು ಗೊತ್ತಿ ನಂಗೆ ಅವು ದಾದ ಗೊತ್ತುಂಡೆ ಅವು ಮೂಲವಾದ ಆ ರಾಜನ ಆಳ್ವಿಕೆ ತೋರ್ದು ಸಮ ರಾಜ ಕಾಲಸ್ಯ ಕಾರಣಂ ಪನ್ನೊಂಜಿ ಪಾತ್ರ ಉಂಡು ಆ ಲೆಕ್ಕೋಡು ಒತ್ತೊಂದು ಮೇರ್ನನೆ ಆಹಾರ ನಿಯಮ ಮೇರ್ನನೆ ಜೀವನ ನಿಯಮ ಎಂಕಲೆಗೆ ಅವು ಪಂಡದು ಸ್ವೀಕಾರ ಮಲ್ತೊಂದು ಪೋಯಿನೊಂಜಿ ವರ್ಗ ಬೊಕ್ಕ ಜೈನರ್ ನೆಟ್ ಕನ್ವರ್ಟ್ ಆದ ಅಕುಲು ಜೈನ ಶೆಟ್ಟಿನ ಅಕುಲು ಒಂದು ಇತ್ತೆಲ್ಲ ಆ ವರ್ಗ ಉಂಡು ಬಾರಿ ಪವರ್ಫುಲ್ ಅಕುಲು ಇತ್ತೆಲ್ಲ ಇತ್ತು ಅರ್ಥ ಜೈನರ್ ನೆಟ್ ಬೇರೆ ಬೇರೆ ಆಳ್ವಿಕೆ ಮಲ್ತಿನ ವಿಭಾಗದ ಅಕುಲು ಐಟು ಮಸ್ತ್ ಚರ್ಚೆ ಉಂಡು ಒಂಜಿ ಈ ಪೊರ್ತುರು ಪಾತೆರ್ನತ್ತು ಜನ ಬಂದಿನಿ ಈ ಚರ್ಚೆದ ಒಂಜಿ ಚಾನಲ್ ಒಂಜಿ ನಮ್ಮನೆ ಪೋಪರ್ ಸಾಧಾರಣ ಗೊತ್ತಾಡ ಎಡ್ಡೇನು ವಿಷಯ ದಾಲ್ ತೊಂದರೆ ಇದ್ದಿ ಅಕ್ಕ ಪಾತೆರ ಎಂಕುಲು ದಾದಗೆಂಡ ಈ ನಮ್ಮ ಟಿವಿ ಚರ್ಚೆ ಮಲ್ಪನ ವಿಷಯ ನವ್ವೆ ಎಂಕ್ಲೆಗ್ ಓವು ತೆರಿದಿಜ್ಜಿ ಇಂಚೆನ ತೆರಿದಿನಕುಲು ಕರೆ ಮಲ್ತಿನಕುಲು ತೆರಿಯೊನ್ನು ಅಂಚೆನ ತೆರಿದಿನಕಲು ಕುಲ್ಲದ ಅಕಲ್ನ ಕೈರ್ದು ತೆರಿಯೊನ್ನು ಬೊಕ್ಕ ಎಂಕ್ಲೆಗ್ ಅವು ತೆರಿದುಂಡು ಒಂತೆ ಒಂತೆ ಅವೆನ್ನ ತೆರಿಪಾವು ಈತೆ ಎಂಕುಲು ದಾಲ ತೆರಿದಿಜಿಂದ ಎಂಕುಲ ಬನ್ಪುಜ ಎಂಕ್ಲೆ ಒಂತೆ ತೆರಿದಿನ ಬನ್ಪುನಿ ಮಸ್ತ್ ತೆರಿದಿನಕುಲ ದೆತ್ತೊನ್ನು ಇತ್ತೆ ಆದಿ ಆಲಡೆ ಬಂಡ ದಾದ ಆಲಡೆ ಬಂಡೆ ಪಂಡಿನಂಚಿತ್ತನ ಶಬ್ದಾರ್ಥ ದಾದ ನೆತ್ತ ಬಗೆಟ್ ಇರೆಗು ಗೊತ್ತಿತ್ತಂಡ ಪಂಡರಡ ಬಾರಿ ಸಂತೋಷ ಮಲ್ಪುಲೆ ಬೊಕ್ಕ ಪನ್ಪಾನೆ ದಾದ ಗೊತ್ತುನೆ ಒರಿಯಾಗಿತ್ತು ಯಾನ ತೆರೆಯೊಂದು ಯಾನ ಪನ್ಪಿನ ಸರಿಯಾದ ಪದ್ಯ ನಟಲ ಜ್ಞಾನ ಮೂಡೋಡತ್ತಿ ಜ್ಞಾನಕ್ಕೆ ಎದುರುಜ್ಜು ವಿಷಯ ಎಂಚಗೆಂಡ ಗುರುಕಾರ್ರೆ ಎರಡು ಇಂಚಿನ ಜ್ಞಾನ ಉಂಡು ಅವೇ ನೀರು ಪನ್ಪಾರೆ ಮೊಕುಲ್ ಎಂಚಿನ ಜ್ಞಾನ ಉಂಡು ಅವೇನು ಪನ್ಪೇರು ಕಟ್ಟಗಡೆ ಸಾರ್ವತ್ರಿಕ ಸತ್ಯವೋ ಅವು ಬೊಲ್ಪು ಬರ್ಪುಂಡಾತೆ ಜ್ಞಾನ ಅತ್ತ ಅವಲೇ ಚರ್ಚೆ ಜ್ಞಾನ ಬಣ್ಣ ಎಂಚ ಗೊತ್ತುನೆ ಜ್ಞಾನದ ಉತ್ತುಂಗತೆ ಅನ್ನೊಂಜುಂಡು ಅರ್ಥನಿರಿಗೆ ಅವು ಅಧ್ಯಯನ ಮಲ್ತದೆ ಅರೆತದ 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 ಹಿಂಗ ತೇದು ನುಮಲ್ತದೆ ಬರೀತಾರೆ ಹಿಂಗ ಐನೇ ಜ್ಞಾನ ತೆರಿಯ ನೋಡತ್ತಂದೆ ಪಾತೆರ್ನ ಪೂರ ಯಾನ್ ಪಾತೆರ್ನಲ್ಲ ಜ್ಞಾನ ಆಪುಜಿ ಅವ್ರೆ ಪಾತೆರ್ನಲ್ಲ ಆಪುಜಿ ಆಲಡೆ ಪನ್ಪಿನ ಶಬ್ದಗೂ ಒಂಜಿ ಪವಿತ್ರವಾಯಿನ ಅರ್ಥ ಉಂಡು ತುಕ ಇನ್ ಪುದೆ ಅಂಚವು ಆಲಡೆ ಅನ್ಬೈದಿನಿ ಯಾನ್ ಕೆಂದೈನ್ ಆಲಡೆ ಪನ್ಪಿನ ಮೂಜಿ ಅಕ್ಷರ ಉಂಡತಿ ಹೆಂಗ ಆತೆ ಇತ್ತು ನಾನು ಆಲಡೆ ಬಂದ್ಮೆ ಶಬ್ದ ತುಕ ದೆಪ್ಪುಲೆ ಬೊಕ್ಕ ಇಜ್ಜಿನ ಸತ್ತೀರೆ ಪನ್ಪೆ ಅವೇನ ಗೊತ್ತಿತ್ತಂಡ ಗೊತ್ತಿತ್ತಂಡ ಈರೊಂಜಿ ತೆರಿಬಲೆ ಬೊಕ್ಕ ಇಜ್ಜಿಂಡ ಅನಕಲ್ಲ ಕೇನುವೆ ಆರು ಗೊತ್ತಿತ್ತಿನ ದಯಬಂಡ ನಮ್ಮ ನೀಲಕ್ಕ ಇನ್ನಿಕೊಡೆದಾರತ್ತೆ ಗೊತ್ತುಂಡೆ ಆ ಅಧ್ಯಯನ ಅಡಿಗೆ ಉಂಟು ಒಂದು ಒಂಚೂರು ನಾಡೋಡು ಮಾತಿರಲ್ಲ ಆಸಕ್ತಿ ರಾವಡು ಜ್ಞಾನ ಮೂಡೋಡು ಅವು ಅವು ಸರಿ ಶೆಟ್ರೆ ಪೂರ ವಿಷಯ ಅಂದು ಅವೇ ಆಸಕ್ತಿಗೋಸ್ಕರನೇ ಬೇತೆ ಬೇತೆ ಮೂಲೋಡು ಬೇತೆ ಬೇತೆ ರೀತಿಡು ಬೇತೆ ಬೇತೆ ವಿಧಾನೋಡು ಕೆಲವು ಜನ ಅಧ್ಯಯನ ಮಲ್ಪನ ವ್ಯವಸ್ಥೆ ಅಂಚಾದ ಸೊಲ್ಮೇಲೆ ಇರೇ ಈರು ಕರೆ ಮಲ್ತೇನೆ ಇತ್ತೆ ಆದಿ ಆಲಡೆ ಬಂಡ ದಾದಾ ಶೆಟ್ರೆ ಇರ್ನ ಇರ್ನ ಲೆಕ್ಕಾಚಾರ ಆದಿ ಆಲಡೆ ಪಂಡ ದಯಪಂಡ ಯಾನ ತೆರಿನ ಮಟ್ಟಿಗೆ ಆದಿ ಪಂಡ ಮೂಲ ಆದಿ ಪಂಡ ಆದಿದ ಮೂಲ ಆದಿ ಪಂಡ ಮೂಲೊಡ್ದು ಬೈದನ ಅಂಚಿನ ಆಲ ಆದಿ ಆಲಡೆ ಪಂಡ ಆದಿ ಹಿಡ್ದು ಎನ್ನ ಎನ್ನ ಹಿರಿಯರು ಎಂಕ ಕಲ್ಪನೆ ನೆಟ್ಟು ಬೋಡೋದು ಎಂಕಲು ತೆರಿಯೊಂದು ಬರ್ತನೆ ಎಂಕಲು ಪನ್ಯನೇ ಪೂರ್ವಲ ಸತ್ಯ ಪನ್ಪನ ಗುರ್ಕರ ಪನ್ನ ಲೆಕ್ಕ ಎಂಕಲು ಪನ್ಯನೇ ಪೂರ್ವ ಸತ್ಯ ಪನ್ಪನ ನಮ್ಮ ನಮ್ಮ ತಿಳುವಳಿಕೆದ ನಮ್ಮ ಹಿರಿಯ ಕುಲಿಯತ್ತು ಕಲ್ಪ ಒಂದು ಬೈದೆ ಅವೇನ ಪನ್ಪ ಬೊಕ್ಕ ಒಂಜಾದ ತೆರಿನಕಲ್ಡ ಕೇಂದ್ರ ಆ ಎಂಕಲ್ನ ಹಿರಿಯಾಗಲು ತೆರಿಬನ ಅವು ಆ ನೆಕ್ಕ ಹಿಡಿದು ಒಂದು ಸತ್ಯ ಅಂದ ತೆರಿಂಡ ಅವೇನ ಹನ್ನೊಂದು ಒತ್ತನಗಲ ಖಂಡಿಸವನಗಲ ಮತ್ತೆ ಇತ್ತಾರು ಪಂಡರು ಇತ್ತದ ಕಾಲ ಮಟ್ಟಡು ಎಂಕುಲು ಪನ್ಯನೆ ಸತ್ಯ ಅಂದ್ ಕೆಲವರು ಪನ್ನೊಂದು ಬೋಪೇರು ಅವು ಖಂಡಿತವಾದ ಗೊತ್ತುಂಡೆ ಕೆಲವೊಂಜಿ ನಮಕ್ ಗೊತ್ತಿತ್ತನ ಬನ್ನೋಡು ಇಜ್ಜಿನ ಫಲಾಯನವಾದ ಅಂದಾಪುಂಡು ಇಜ್ಜಿನ ಎಂಜಿ ಗೊತ್ತುಂಡೆ ಆ ನಿಕ್ಕು ಗೊತ್ತಿತ್ತನ ಬನ್ಗೆ ಆ ದಯವಂಡ ಎಂಕು ಗೊತ್ತುಂಡ ಇಜ್ಜಂದು ಗೊತ್ತು ಬೇಡ ಗೊತ್ತು ಖಂಡಿತ ಖಂಡಿತ ಅವು ಯಾನ್ ಎನ್ನುನು ಎಂಕು ಗೊತ್ತಿತ್ತಿನ ಆವಿದೊಕ್ಕ ಯಾ ಈರ್ನ ಗೊತ್ತಿತ್ತನ ಸರಿ ನನ್ನ ಎನ್ನ ಸರಿ ಈರ್ನ ಗೊತ್ತಿನ ಸರಿ ಅತ್ತುಂಡ ಅಪ್ಪನ ಅವು ಅತ್ತು ಉತ್ತರ ಎಂಚೆಗೆಂಡ ನಮ್ಮ ಎಂಚಿನ ಗೊತ್ತುಂಡು ಅವನ ಸೀದಾ ಬಣ್ಣ ಬನ್ನಿ ಗೊತ್ತು ಗೊತ್ತು ಜಿಂದ ಪ್ರಾಮಾಣಿಕ ಅದೊತ್ತನು ಆ ವಿಷಯ ಇಂಚ ಬರ್ಪ ಹೊರತಾದ ಒಂದು ಗೊತ್ತಿತ್ತಂಡ ತುಳಿಪುನ ತರೆಪುನ ಅಧ್ಯಯನ ಮಲ್ಪುನ ಮಾತಿರ್ಲ ಮಲ್ಪುನ ಅವೇನೆ ಖಂಡಿತ ಕೆಲವು ಜನ ಒಂಜಿ ರೀತಿ ಪುಸ್ತಕ ಓದುದು ಮಲ್ಪೇರು ದೇಶ ಸುತ್ತುದು ಕಲ್ಪನಗಳು ಕೆಲವು ಕೋಶ ಓದುದು ಬೊಕ್ಕ ಓದುನೆಟ್ಟು ಓದುದೇ ತೆರೆಯೋನು ಅಕ್ಷರ ಜ್ಞಾನ ಇಜ್ಜನ್ನಾಗಿ ಜ್ಞಾನ ಇಜ್ಜಿಂದ ಪನ್ಪಿನ ಖಂಡಿತ ಇತ್ತ ಲೀಲಕ್ಕ ಜ್ಞಾನ ಜ್ಞಾನದ ಕೊರತೆ ಅಂತ ಪನ್ಪಿನ ಅವು ಲೀಲಕ್ಕಾಗಿ ದಾಲ ಎನ್ನರ್ದು ದಾಲ ಗೊತ್ತಿಜೊಂಡು ಎನ್ನ ಮೂರ್ಖತನದ ಪರಮಾವಧಿ ಖಂಡಿತ ಹೊರತದವು ದಾಲತ್ ನಿಜವಾದ ಎಂಚಂದ ಕೆಂಡ ನಿಜವಾದ ಎಂಚಂದ ಕೆಂಡ ನಮಡೆತ್ತಿನ ಜ್ಞಾನನು ಬೊಕ್ಕರೆಗೆ ಪಟೋ ನೋಡು ಬೊಕ್ಕರೆಡೆತ್ತಿನ ಜ್ಞಾನ ನಮ್ಮ ದೇತೋನು ಹಿಡಿದು ಬೊಕ್ಕ ನಮ್ಮನೇ ಸತ್ಯ ಅಂದ ನಮ್ಮ ಮೂಂಕುದ ನೇರ ಪಣಪನ ಅವಲ ತಪ್ಪು ಇತ್ತೆ ಎಕಡೊಂಜನ ಬಂಡೇರು ಆ ಹಾಲು ಎಡೆ ಐಡ್ದ ಹತ್ರ ಹಾಲು ಎಡೆ ಕೊರ್ಪು ನೆಟ್ಟ ಹತ್ರ ಆಲಡೆ ಬುದಾರೆ ಬತ್ತನಂದ ಬಣ್ಪನ ಚಿತ್ತ ಆದಿ ಹಿಡ್ದು ಪೂರೆ ಹಿರಿಯರು ಮಲ್ತೊಂದು ಬತ್ತನ ಇಂಚಿನ ಒಂಜಿ ಕಟ್ಟಿಡ್ಲ ಬರ್ಪುಂಡು ಪೂರೆ ಹಿರಿಯರ ಆದಿ ಅದು ಪಂಡ ನಮ್ಮನೆ ಹಿರಿಯರು ಆದಿ ಎಂದು ಪನ್ಪನ ಹಿಡಿದು ಆದಿ ಆಲಡೆ ಆಲಡೆ ಪಂಡ ದಯಕೆಂಡಂದ ಎಲ್ವೇರು ಸಿರಿಕುಲು ಒರಿ ಕುಮಾರೆ ಪನ್ನಗ ಏಳು ಜಡೆ ಒಂಜಿ ಬೀಲ ಪನ್ಪನ ಕಟ್ಲೆ ಏಳು ಸಿರಿಕುಲು ಒರಿ ಕುಮಾರಿ ಎಲ್ವೇರು ಸಿರಿಕುಲಿಗೆ ಒರಿ ಕುಮಾರಿ ಪಂಡ ಒರಿ ತಮೇರಿ ಇದ ಲೆಕ್ಕ ಅವಕ್ಕೆ ಏನಂಡ ಆದಿ ಪಂಡ ಆದಿರ್ದು ದುಂಬುದಾಗಲು ಮಲ್ತೊಂದು ಬೈದನ ಕಟ್ಲೆ ದುಂಬುಡ್ದು ಕ್ಲೇಗ ಮನೆ ಏನ ಪಂಡ ನಮ್ಮ ಬೆರ್ಮ ಮಾಲವೇರು ಬಂಕನ ಲಂಕಲ ಕನ್ನಡದ ಬೆರ್ಮ ಮಾಲ ಮುಲ್ತ ಸತ್ಯನಾಪುರದ ಬೆರ್ಮ ಮಾಲವೇರು ಅಂಚಕೆಂಡ ನಮ್ಮ ಬಂಟ ಸಮುದಾಯದರ ಹಿರಿಯರು ಆದಿದಾರೆ ಆರು ಮಲ್ತೊಂದು ಕಟ್ಟನ ಕಟ್ಲೆ ಆದಿ ಆಲಡೆ ಪನ್ಪನ ಒಂದು ಇಟ್ಟು ಎಂಕ್ಲೆ ತೆರಿದನ ಮಟ್ಟಿಟ್ಟು ಅಂಚ ವಿಚಾರೋಡು ಬರ್ಪುಂಡು ಪಂಡ ಎಲ್ವೇರು ಸಿರಿಕುಲು ವರಿ ಕುಮಾರ ಪಂಡ ಏಳು ಹೆಡೆ ಒಂಜಿ ಬೀಲ ಪನ್ಪನ ಕಟ್ಲೆ ಎಲ್ವೇರು ಸಿರಿಕ್ಲೆಗ್ ಒರಿ ಕುಮಾರಿ ಒರಿ ಕುಮಾರಿ ತಮೇರಿ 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 ಒರಿ ಕುಮಾರಿ ತಮೇರಿ ಅದು ಪಂಡ ಸತ್ಯನಾಪುರದ ಲಂಕೆಲೋಕನಾಡದ ಜಯವುಲ್ಲ ಬೆರ್ಮೆರು ಅನುಗ್ರಹ ಪ್ರಸಾದೋಡು ಗಂಧದ ಗುಳಿಗಡು ಉಂಡಾಯಿನಂಚಿತ್ತಿನ ಅಪ್ಪೆ ಸಿರಿನ ಮಗೆ ಕುಮಾರಿ ಮಗೆ ಕುಮಾರಿ ಒರಿನ ಕುಲು ಆಗ ತಂಗಡಿ ತಂಗಡಿ ಮರ್ಮಲರ್ಲ ಒಂದು ಯಾಕಂದ್ರೆ ಹಿರಿಯರು ಕೇಳಕ್ಕ ಸತ್ಯನಾಪುರದ್ದು ಸಿರಿ ಜತ್ತಿ ಬಿದಾಡ್ನಾಗ ದಾನೆ ಅಂದಕ್ಕೆ ಅರೊಂಜಿ ಪ್ರಶ್ನೆ ಮಲ್ತಾರೆ ಸತ್ಯನಾಪುರದ್ದು ಆರು ಜತ್ತು ಬಿದಾಡ್ನ ಪೊರ್ತು ಅರ ಅಜ್ಜರು ಮರಣ ಹೊಂದಿನ ಪೊರ್ತುಡು ಅರೆಗ್ ಸಾವು ಪಾಲ್ ಕರ್ಪೊಡ್ಡ ದುಂಬೆ ಸೂಡೋಡು ಪುಟ್ಟಿ ಸೂಡದಣ್ಣು ಶೆಟ್ಟಿ ಮಗೆ ಸಂಕರ ಅಲ್ವೇ ಪನ್ಪುನ ಸತ್ಯನಾಪುರಗು ಪಾಲ್ಗ್ ಬರ್ಪುನ ಪೊರ್ತು ಪಾಲ್ಗ್ ಬತ್ತನ ಪೊರ್ತುಕು ಪಾಲ್ ಬೋಡೊಂದು ಸಿರಿಡ ಕೇರ್ನ ಪೊರ್ತು ಕೂಟ ಕಟ್ಟುವೇರು ಇತ್ತ ಪೂರ ನಮ್ಮನ ಇಂಚಿನ ಪೂರ ಉಂಟು ದುಂಬುಡುಗೆ ಕೂಟ ಪಂಚಾಯತ್ಗೆ ಅದೆಲ್ಲ ಕಂಡು ಕೂಟ ಅಂದ ಅಜ್ಜರ್ನ ಸಾವು ಪಾಲು ಕರಿಯೊಡ್ಡ ದುಂಬೆ ಕೂಟದ ಕಲಕ್ಕೆ ಸಿರಿನ ಲೆಪ್ಪೇರು ಪೊಣ್ಣು ಪೊಂಜೋವು ದುಂಬುಡು ಪೂರ ಕೂಟದ ಕಲಕ್ಕೆ ಪೋಪುನ ಇಜ್ಜಿ ಆಯ್ತು ಸಿರಿ ಕಣ್ಣ ನೀರಿಗೆ ಎತ್ತೊಂದು ಎನ್ನ ಅಜ್ಜರ್ನ ಒಂದು ಏನ ಭೂಮಿಗೆ ದಾನ ಆತಂಡು ಆಕಾಶೋಗು ಪುಗೆ ಪುಗೆ ಆಕಾಶೋಗು ಪುಗೆ ಆ ಒಡ್ಡ ದುಮ್ಮೆ ನಾನು ಕೂಟದ ಕಲಕ್ಕೆ ಲೆತ್ತ ಬಂದು ಒಂಜಿ ಬೇಜಾರು ಕೂಟದ ಕಲಕ್ಕೆ ಪೋಪೇರು ಕೂಟದ ಕಲಟ ಅವಳು ಉತ್ತರ ಕಟ್ಟುವೇರು ಅಲ್ಲಿ ತಿರ್ದು ಬತ್ತದ ಸತ್ಯನಾಪುರಗು ಬತ್ತದು ಅವಳು ಕುಮಾರನ ತೊಟ್ಟಿಲು ತುಮ್ ಪತ್ ದಾರುಡ ಬನ್ಪೇರು ಕುಮಾರನ ತೊಟ್ಟಿಲು ಪತ್ತೊಂದು ಪಿದಾಣ ಕತೆ ಪಂಡ ಮಸ್ತ್ ಉಂಡೈತೆ ನಾನು ಎಲ್ಲ ಮಟ್ಟ ವೈದ್ಯ ಮಲ್ತು ಬಂಡೆ ದಯ ಬಂಡೆ ಅಲ್ಲಿ ತಿರ್ದು ಜತ್ತು ಬಿದಾಡಿನ ಪೊರ್ತುಕು ಅವಳು ಸತ್ಯನಾಪುರಗು ಸಾಪ ಕೊಡ್ಡುದು ಪಿದಾಡಿನ ಕಟ್ಲೆ ಬಾಡಿನ ಬಾಲಿನಾಯಗ ಬಡಕಾಯ ರಾಜ ತೆಟ್ಟಿನಾಯಗ ತೆನ್ಕಾಯ ರಾಜ ಪನ್ಪುನ ಕಟ್ಲೆ ಪತ್ತೊಂದು ಆರ ಅಲ್ಲಿ ತಿರ್ದು ಜತ್ತು ಬಿದಾಡ್ನ ಕುಮಾರನ ತೊಟ್ಟಿಲು ಪತ್ತೊಂದು ತೊಟ್ಟಿಲು ಜತ್ತೊಂದು ಜತ್ತು ಬಿದಾಡ್ನ ಯಾರು ಕುಮಾರ ಪುಟ್ಟುನಗ ಪಂತನ ಪರಕ್ಕೆ ಅಜ್ಜರು ಮಲ್ತೊಂದು ಬೈದನ ಆದಿದ ಆದಿ ಬಡಕಾಯಿ ಲಂಕಲೋಕನಾಡಿ ಅಡೆ ಪಟ್ಟು ಪರಕ್ಕೆ ಪಾಡುವೆ ಪನ್ಪನ ದೃಷ್ಟಿ ಒಂದು ಅಲ್ತಿಡ್ದು ಕುಮಾರನ ತೊಟ್ಟಿಲು ಪತ್ತೊಂದು ಅಲ್ತಿಡ್ದು ಪಿದಾಡ್ದು ಬಡಕಾಯಿ ಲಂಕಲೋಕನಾಡಿಗೆ ಪೋದು ಅವಳು ಪರಕ್ಕೆ ಪುರ ಕುಮಾರನ ಪರಕ್ಕೆ ಸಂದಾದ ಅಲ್ತಿಡ್ದು ಬೊಕ್ಕ ಪಿದಾಡ್ನ ಕಟ್ಲೆ ಅಂಚಿನ ಒಂದುಂಡು ಐಟ್ಲ ಅಂಚನೆ ಪರಕ್ಕೆ ಸಂದವರ ಪೋಪುನ ಈರ್ನ ಲೆಕ್ಕಡು ಆದಿ ಪಂಡ ಲಂಕೆಲೋಕನಾಡ್ದು ಜಯವುಲ್ಲ ಬೆಮ್ಮೆರೆ ಮೂಲ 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 ಬ್ರಹ್ಮೆರೆ ಮೂಲ ಅವೇನಂಕ ಆದಿ ಅವೇನಂಕ ಆಲಡೆ ಅಲ್ಲ ಆಲಡೆ ಐದು ಒಕ್ಕ ಬೇತೆ ಬೇತೆ ಕಡೆ ಇತ್ತ ಆಯಿ ನಾವು ಐದು ಬೊಕ್ಕದವು ಮಸ್ತ್ ಎಡ್ಡೆಡ್ಡೆ ಕ್ಷೇತ್ರವಲ್ಲ ಇತ್ತದ ಪೊರ್ತ ಮುಂದುಲ್ಲ ಮೂಲಡು ಸತ್ಯನಾಪುರದ ಅಜ್ಜರೇನ ಮಲ್ತೊಂದು ಬೇದನ ಕೆಂಡ ಬಡಕಾಯಿ ಲಂಕಲೋಕನಾಡಿ ಇತ್ತವೇ ಈ ಕಡೆ ಇರ್ಪನ್ಲಕ್ಕ ಇತ್ತ ಒರಿ ಒರಿ ಒಂದೊಂದು ಸ್ಥಾನ ಬನ್ಪೇರೆ ಅವೇನ ಅಂದ್ ಬಂದು ಗೊತ್ತುಜಿ ಅವು ಅತ್ತ ಅಂದಲ ಗೊತ್ತುಜಿ ನಮ್ಮ ಐನ ಅತ್ತೊಂದು ವಾದಿಸವಲ್ಲ ಅತ್ತಂದು ಮನೆಯಲ್ಲ ನಂಗೆ ಸಾಧ್ಯ ಸಾಧ್ಯ ಯಾರು ಯಾರು ಎಂಕಲು ಎಂಕಲೆಗೆ ತೆರೀದನಾಗಲು ಬಂತೀರಿ ಮಾರ್ನಿ ಕಟ್ಟೆ ಹಿಡ್ದು ಅಪ್ಪೆ ದಿಕ್ಕು ಮಾರ್ನಿ ಕಟ್ಟೆಗೆ ಅತ್ತ ಕೊಂಬು ಸಂಬಡಕ್ಕೆ ಉಣಿಕೆ ಲೋಕನಾಡ್ದ ಮಾರ್ನಿ ಕಟ್ಟೆ ಹಿಡ್ದು ಕಡಪ್ಪ ಇಪ್ಪೋಡು ನನ್ನ ಬಾ ಮಾರ್ನಿ ಕಟ್ಟೆದ ಸೇವಿಕೆಯರ್ನಗಲ್ಡ ಭಟ್ರೆನಗಲ್ಡ ಕೇಂಡ ಅಕ್ಲೆಗು ಗೊತ್ತಿಪ್ಪು ಅಕ್ಲ ಯಾನ್ ಎಂಕ್ ತೆರಿ ನೀಡಿದ ಬೊಕ್ಕ ಯಾನ್ ಪೋತುಜಿ ಈ ಜಿಂಡ ಯಾನ್ ಭಟ್ರೆನಗಲ್ಡ ಯಾನ್ ತೆರಿನಂಬೆ ಅಲ್ಪ ಇಪ್ಪು ಪನ್ಪುನ ಒಂಜಿ ಉಂಡು ಅಂಡ ಕಟ್ಟು ಬಡಕಾಯೇ ಬರೋಡು ಬಡಕಾಯಿ ಲಂಕೆಲೋ ಪಂಡ ಕಟ್ಟು ಬಡಕಾಯಿ ಬರೋಡು ತೆನ್ಕಾಯಿ ರಾಜ್ಯ ತೆನ್ಕಾಯಿ ಹೆಚ್ಚಿಗೆ ಅದು ನಮ್ಮ ಉಡುಪಿ ಅಂಚಿಕಡತ್ತಂಡ ಸಿರಿಕುಮಾರ ಆರಾಧನೆ ಉಲ್ಲನ ಉಲ್ಲ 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 ಅತೆ ಇಂಚಿದ ಮರಿಗಿಲ್ಡು ಅಂತ ಕಮ್ಮಿ ಇರೆಗ್ ನಮ್ಮ ಕಡಲಗಿನಾರಿಡಲ್ಲ ಅಂಚಿದ ಮರಿಗಿಲ್ ನಂಗೆ ಕಾರ್ಕಳ ಅಂಚಿ ಸೈಡ್ ಪೂರ ಜಾಸ್ತಿ ಅಂಡ ಇಂಚಿ ಇಜ್ಜಿ ಪಂಡ್ರಜ್ಜಿ ಬಂಟ್ವಾಳ ಸೈಡ್ ಒಂಜಿ ಒಲ ಉಂಡು ಬಂಟ್ವಾಳ ಬೆಳ್ತಂಗಡಿ ಸೈಡ್ ಸೈಡ್ ಉಂಡುಗೆ ಪುತ್ತು ಅಂಚಿದ ಒಂಜಿ ಸೈಡ್ ಒಂಜಿ ಆಲಡೆ ಉಂಡುಗೆ ಪನ್ಪುನಕ್ಕೆ ಪನ್ಪುನಕ್ಕೆ ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಉಲ್ತಿರೋದು ನಮಸ್ಕಾರ ಹಾ ನಮಸ್ತೆ ಬನ್ಲೆ ಹಾ ನಮಸ್ಕಾರ ಪನ್ಲೆಮ್ಮ ಈರ್ನ ಪುದಾರೆ ಈರ್ನ ಪುದಾರೆ ಈರ್ನ ಸೊರಕ್ಕೆ ಏನೊಂದಿಜ್ಜಿ ಹಾ ಇತ್ತೆಗೇನುಂಡು ಹಾ ಸುಮತಕ್ಕ ಬನ್ಲೆ ಅಂದ ಅಂದ ಅಂದೆ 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 ನಮ್ಮ ಸಿರಿಕುಮಾರ ಆರಾಧನೆದ ಬಗ್ಗೆ ನಮ್ಮ ಪಾತಿರಂದುಲ್ಲ ಇನ್ನಿತದೆ ಓ ಅಂದ್ ಇರೇದಾಲ ಪಾತೆರುಂಡದಾಲ ಕೇಂದ್ರ ಉಂಡ ಹಾ ಸಂತೋಷ ಈ ಕರೆಮಲ್ ತಿನ್ನಕ್ಕೆ ಧನ್ಯವಾದ ಇರ್ನ ಮಾಲದ ನಮಸ್ತೆ ನಮಸ್ತೆ ಸುಮತಕ್ಕ ಬಾರಿ ಖುಷಿ ಆಂಡೆ ಎಂಕುಲು ಅವೇ ಕಾರ್ಯ ತೆರಿ ಗೊತ್ತಾಂತನಾಗ್ಲೇಗ ಎಂಕ್ಲೇಗ ಗೊತ್ತಿತ್ತಿನ ಮಟ್ಟಿಡೆ ತೆರಿಪಾಗ ಪಂದು ಈ ಕಲಕ್ಕೂ ಬಯದಾಯಿನಿ ಮೂಲು ಸಾಮಾಜಿಕ ಜಾಲತಾಣ ಮಸ್ತ್ ಜನ ತಗೊಂಡಿದ್ದಾರೆ ಶಿವ ಎಸ್ ದಯಾನಂದ್ ಸರ್ ಇರ್ನ ನಂಬರ್ ಸೆಂಡ್ ಮಲ್ಪೋಲ್ಯ ಮಲ್ಪಗ ಖಂಡಿತ ಸದಾಶಿವ ಮೂಲ್ಯ ತಗೊಂಡುಳ್ಳೇರು ತುಳುವ ಭಂಡಾರಿ ಒಡಿಪು ತಗೊಂಡುಳ್ಳೇರು ತುಳುನಾಡು ಸತ್ಯ ಸಿರಿಕ್ಲಿನ ಪುರಾಪು ತೆರಿಪಾವುನಂಚಿನ ಇನಿತ ಲೇಸಿಗೆ ಮೋಕೆದ ಸೊಲ್ಮೇಲು ಭಾಸ್ಕರ್ ಬಿ ಶೆಟ್ಟಿ ತಗೊಂಡುಳ್ಳೇರು ವಿನೋದ್ ಕೋಟೆ ಅಂತ ತಗೊಂಡುಳ್ಳೇರು ಅಂಚನೆ ನಮಕ್ ಮನೋಹರ ಪೂಜಾರಿ ತಗೊಂಡುಳ್ಳೇರು ಪೃಥ್ವಿ ಸುವರ್ಣ ತಗೊಂಡುಳ್ಳೇರು ಪುಣೆ E T H Poojary ತಗೊಂಡುಳ್ಳೇರು ತುಳುನಾಡು ಪೆರ್ಮೆರೆ ಬೆರ್ಮೆರೆ ಸೃಷ್ಟಿಯ ಸೃಷ್ಟಿಯ ಅತ್ತು ಕುಡರಿ ರಾಮನ ಸೃಷ್ಟಿಯ ಅಂಚನೆ ಏಳುವೇರು ಸಿಲುಕಲೇನು ಬೆರ್ಮೆರೆ ಸೃಷ್ಟಿ ಮಲ್ತಿರ ಪಣದು ಪಣಪುನವೇನು ಐತ ಬಗ್ಗೆ ತೆರಿಪಾದೆ ತುಳುನಾಡು ಬೆರ್ಮೆರ್ನ ಸೃಷ್ಟಿಯ ಅತ್ತು ಪರಶುರಾಮನ ಸೃಷ್ಟಿಯ ಎಳುವೇರು ಸಿರಿಕಲೇನು ಬೆರ್ಮೇರು ಸೃಷ್ಟಿ ಮಲ್ತೇರು ಬಣ್ಣದ ಪನ್ಪೇರು ಐತ ಬಗ್ಗೆ ತೆರಿಪಾಲೆ ಖಂಡಿತ ತೆರಿಪಾಗ ರಾಜು ಶೆಟ್ಟಿ ಅಡ್ಡೆ ಕಾರ್ಯಕ್ರಮ நடப்புடுத்து கொறந்துள்ளார் ಗೊತ್ತಾಂದಿನ ವಿಚಾರಣ ತೆರಿಯರೆ ಆಪುಂಡು ಗಣೇಶ್ ಬಜ್ಪೆ ತಗೊಂಡುಲ್ಲೇರು ಸುಕೇಶ್ ಹೆಗ್ಡೆ ತಗೊಂಡುಲ್ಲೇರು ಸಚಿನ್ ಪೂಜಾರಿ ತಗೊಂಡುಲ್ಲೇರು ಅಂಜನ ರಕ್ಷಿತ್ ಪೂಜಾರಿ ತಗೊಂಡುಲ್ಲೇರು ಸೊಲ್ಮೇರು ಕತ್ತಲ್ ಸರ್ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಪ್ರತೀಶ್ ಸುವರ್ಣ ಗರಡಿ ಬೊಕ್ಕ ಆಲಡಿ ಪುನಂಚಿತ್ತನ ಬೆರ್ಮೇರು ಒಂಜೆನ ಕೇನೊಂದುಲ್ಲೇರು ಬೆರ್ಮೇರು ಮಾತೆರೆಗ್ಲ ತುಳುನಾಡಿಗೆ ಒಂಜೆ ರಡ್ಡು ಬೇತೆದಾಲಜ್ಜಿ ಒಂಜೆ ದೇವದಾಸ್ ಕಾಮತ್ ಕಾಪಿಗಾಡ ತಗೊಂಡುಲ್ಲೇರು ಬ್ಯಾಂಗ್ಳೂರು ತಗೊಂಡುಲ್ಲೇರು ಅಂಜನೆ ಶ್ರೀವಾಸ ಉಡುಪ ತಗೊಂಡುಲ್ಲೇರು ಎಕ್ಕಾರಡ್ದು ಭಾಸ್ಕರ್ ಬಿ ಶೆಟ್ಟಿ ಆಲಡಿಡ ಆಯಿನ ಆಪಿನಾನಿ ಆಲಡಿಡ ಆಯನ ಆಪಿನಾನಿ ಅಂಬೋಡಿ ಪನ್ಪುನ ಉಂಡು ಔದಾದ ಅಂಬೋಡಿ ಪನ್ಪಿನ ಉಂಡು ಐತ ಬಗೆಟ್ಟು ಪನೋಲಿಯಾ ಪನೊಂದುಲ್ಲೇರು ಪನ್ಕ ನಿಖಿಲ್ ಬಾರಿ ಎಡ್ಡೆ ಕಾರ್ಯಕ್ರಮ ವಸಂತ್ ಪೂಜಾರಿ ಅಂಚನೆ ಚರಣೇಶ್ ದೇವಯ್ಯ ಮಹಾಬಲ ಅಮೀನ್ ಐದೊಕ್ಕ ಭಾಸ್ಕರ್ ಬಿ ಶೆಟ್ಟಿ ಭರತ್ ಕುಮಾರ್ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲಾರು ಪಣಂದುಲ್ಲೇರು ಕೀರ್ತನ್ ಬಂಗೇರ ಎನ್ನಡ ಎನ್ನ ಆಲಡೆ ಕಬತಾರ್ ಆ ಕಬತ್ತಾರ್ ಆಲಡೆ ನಮ್ಮ ಮೂಲ ದೇವರು ಬೆರ್ಮೇರು ಅರಿಗ ಅಧಿಕಾರ ಆತೆ ಅಲ್ಪ ಲಿಂಗರೂಪಡು ಮಾಲಿಂಗ ದೇವರು ಆರಾಧನೆ ಏಪ ಶುರುವಾಯಿನಿ ಪನೊಲಿಯ ಅತ್ತು ಆ ಲಿಂಗನೇ ನಮ್ಮ ಬೆರ್ಮೇರ ಕೇನೊಂದುಲ್ಲೇರು ಕಬತ್ತಾರದ ಎಡ್ಡಂಡ್ ಯಶುಗಟ್ಟಿ ಆಲಾಡಿ ಪನೊಂದುಲ್ಲೇರು ದಯಾನಂದಣ್ಣ ಸಜಿಪ ಮಾಗನೆ ದೈವ ನಾಲ್ಕತ್ತೈ ದೈವದ ಪುರಾಪುನು ಪನಡು ಅಂಚಿನ ಸಜಿಪದ ಶೇಖರ ಬಂಬದ ಮೇರೆನ ವರ ಲೆಪ್ಪು ಲೇಪಣದ ಭಿನ್ನಾಯಿತೊಂದುಲ್ಲ ಐತ ವಿಭಾಗ ಪಾತೆರ್ನಗ ಖಂಡಿತ ಲೆಪ್ಪುಗ ಇತ್ತೆ ನಮಕ್ ನೆಟ್ ಮಸ್ತ್ ಜನ ತೂದು ಪನೊಂದುಲ್ಲೇರು ತುಳುನಾಡು ಬೆರ್ಮೆರ ಸೃಷ್ಟಿಯ ಅತ್ತು ಪರಶುರಾಮ ಸೃಷ್ಟಿಯ ಅಂಚನೆ ಎಳುವೆರು ಸಿರಿಕ್ಲೇನು ಬೆರ್ಮೆರ ಸೃಷ್ಟಿ ಮಲ್ತಿರು ಪಂಡು ಪಂಡೇರು ಐತ ಬಗ್ಗೆ ಈರು ತೆರಿಪದಾಂಡ್ ಯಾಕಡೆ ಎಳುವೆರು ಸಿರಿಕಲ್ನ ಬಗ್ಗೆ ಪಾತಿರಿಯರು ಐತೊಡಿಗೆ ಮೈಸಗ ಬಾಮನ ಬಗ್ಗೆ ಪಂಡರು ಅತೆ ಬಾಮನ ಬಗ್ಗೆ ತೆರಿಪಾಯ ಎಳುವೇರು ಸಿರಿಕುಲು ಬೆರ್ಮೆರ್ನ ಸೃಷ್ಟಿ ಅವೇನ ಅಕಲ್ನೇ ಸಿರಿಲೋಕ ಅಂದುಂಡು ಅಂಚಂದ ನಮ್ಮ ಬಾಮಕುಮಾರನ ಅಪ್ಪೆ ಮೈಸಗ ಮೇರ್ನ ಬುದರ್ ಮಯ್ಯಗ ಮಯ್ಯಗ ಬಾಮ ಮಯ್ಯಗ ಸಿರಿಯತೆ ಅಂದ್ ಸಿರಿನ ಸಿರಿ ಮಯ್ಯಗನೇ ಸಿರಿನ ಒರುವಾದ ಬರ್ಪುನಿ ಮಾಡದ ಕತೆ ತೆರಿಪಾಯ ಇತ್ತ ಐವೇರ್ದ ಬಕ್ಕ ಸತ್ಯನಾಪುರಗು ಒಂದು I ಬಕ್ಕ ಸತ್ಯನಾಪುರಡು ಅಜ್ಜರ್ ತಿಕ್ಕುವೆರ್ ಒಂದಾಪ ಪಿಂಗರದ ಬಲ ಗಂಧದ ಗುಲಿಗೆ ತಿಕ್ಕಬಕ್ಕ ಕೆಲವರ ಕಿಂಚಲ ಬಂದ ಮೂಲ ಪುದರ್ದಾದ ಅಕ್ಕೆರಸು ಪೂಂಜೇದಿ ಅಕ್ಕೆರಸು ಪೂಂಜೇದಿ ಅಕ್ಕೆರಸು ಪೂಂಜೇದಿ ಕೆಲವುದಾಗುಲ ಅವೆಲ್ಲ ಉಲ್ಲಂಘನೆ ಅವೆಲ್ಲ ಸರಿಯಾದ ಇಪ್ಪುನೇನೆ ನಿಜವಾದ ಬಾಲಕ್ಕೆ ಸಿರಿನ್ ಪನ್ನುನ ಅಲ್ಲ ಮೂಲ ಬುದರ್ ನಿಖಲ್ನ ಈರು ಈತು ಬನ್ನೊಲಿ ಅಮ್ಮ ದಾದ ಗೊತ್ತುಂಡೆ ಯಾನ್ ಒಂಜಿ ಬನ್ಪೆ ನಮ್ಮ ದೈವದ ಕಲಾ ಚಾವಡಿರೆ ನಮಕೊಂಜಿ ಮಂಡೆ ಅಂದ್ ದೇವರು ಕೊಡ್ತೇನೆ ನಮ್ಮ ಏತ ನಮ್ಮ ಹಿರಿಯಾಗ್ಲಿದೆ ಕೊಂಚ ಸೀಮಿತ ವ್ಯಾಪ್ತಿ ಇರೆಗ್ ಎಂಚ ಮೂಲ ತಿಳುವಳಿಕೆ ಬರ್ಪುನಿ ಈರ್ ಐಕ್ ದಲ್ಯೋಗುಂತು ನಂಚಿತ್ತನ ಸಂದರ್ಭ ದಿಕ್ಕಿ ನಂಚಿತ್ತನ ಗೇನ ಹಿರಿಯ ಗುರುಕುಲ್ ನಗಲು ಕೊರ ನಂಚಿತ್ತನ ಈರ್ನ ಸಿರಿ ಸಂದಿಲು ಐಟ್ ಬತ್ತಿನಲ್ಕನೆ ಈರು ಬಣ್ಣಂಚಿತ್ತನ ಪುದರ್ದಾದ ಮೂಲ ಲೋಕನಾಡು ಉಂಡ ಅಪನ ಅಪಾಗ ಸತ್ಯಮಾಲಕಂದ ಸಿರಿಯಿಂದ ಪನ್ಪೇರು ಸತ್ಯನಾಪುರ ಅಜ್ಜೇರು ಕಣತ್ತದು ಸತ್ಯನಾಪುರದಾರ ಮನೆಗೆ ಬಾಲಕ್ಕೆ ಸಿರಿ ಪನ್ಪೇರು ಬಾಲಕ್ಕೆ ಸಿರಿ ಬಾಲಕ್ಕೆ ಸಿರಿ ಪಂಡ ಏನ್ರ ಪಂಡ ಬಾಲೇನು ಕಣತ್ತದ ಅವು ಮಲ್ಲೆ ಅವಡತಿ ಅವು ಬಲತ್ತೊಂದು ಬಂದಾಗ ಬಾಲಕ್ಕೆ ಸಿರಿ ಬಾಲಕ್ಕೆ ಸಿರಿ ಬಾಲಕ್ಕೆ ಸಿರಿ ಎಕಡೊಂಜಿ ಬಂಡೇರಿ ಸಿರಿ ಬಂಡ ಸಂಪತ್ತು ಅವು ಒಂಜಿ ಅರ್ಥೋಡು ಸಂಪತ್ತು ತುಳು ಭಾಷೆ ಒಂಜಿ ಸಿರಿ ಬಂಡನಕ್ಕೆ ಮಸ್ತ್ ಅರ್ಥ ತುಯ್ಯರ ಸಾಧ್ಯತೆ ಉಂಟು ಅಂಡ ಪ್ರಧಾನ ಅರ್ಥ ನಮ್ಮ ಸಿರಿ ಬಂಡ ಸಂಪತ್ತಂದೇ ನಮ್ಮ ಲಕ್ಷ್ಮಿ ತಿಲಕ ಆ ರೀತಿ ಎಂಕುಲು ಒಟ್ಟುಗೆ ಉಂತುನಾಗ್ಲೇಡು ಒರಿ ಒರಿ ಒಂಜಿ ಒಂಜಿ ನಮೂನಿ ಪನ್ನೊಂದು ಪೋಪೇರು ಕೆಲವು ಜನ ಮಣ್ಣನೆ ಬಂಗಾರ ಅಂದ್ ಪನ್ಪೇರು ಇತ್ತೆ ಸಿರಿ ಮಸ್ತ್ ಜನ ಸಿರಿಕ್ ದರ್ಶನ ಗುಂತುವೇರು ಅಕಲ್ನ ನೆಟ್ಲ ಪಟ್ಯ ಅಂತಾರುಂಡು ಒರ್ತಿ ಎಂಕುಲು ಎಲ್ಲೆಲ್ಲಿ ಇಪ್ಪುನಾಗ ಯಾನ್ 12 ವರ್ಷದಲ್ಲ ಯಾನ್ ಕಂಡಿಯೋಡು ದಲ್ಲಿಗೆ ಕಾರು ಕೊರ್ಪುನ ಅಂಚೆತನ ಪೊರ್ತು ಆ ಪೊರ್ತುಡು ಎಂಕಲ್ನ ಎಂಕಲ್ನ ಎನ್ನ ಅಕ್ಕನ ಮೈತೇದಿ ಒರ್ತಿ ಪದ್ದು ಬಣ್ಣದ ಇತ್ತೀರು ಆರು ಸೊನ್ನೆ ಗುಂತನಾರು ನಂದಲ್ಗೇಡು ಒಂಜಿ ಆರು ಕೊರ್ತನ ಅಂಚೆತನ ಮಾಹಿತಿ ಎಂಕ್ಲೆಗೆ ಬೊಲ್ಕ ಅಲ್ಪನೆ ಸಿರಿ ಗುಂತನಾರು ಆರ್ಲ ನಂದುಲ್ಗೆದಾರಿ ದೇಜು ಬಣ್ಣದ ಪೂಜಾರ್ದಿ ಆರುಲ ಆ ಮೇರ್ಲ ಒಟ್ಟುಗು ಸಿರಿಲ ಸೊನ್ನೆಲ ಪಾತೆರಿ ನಾಕಲ್ ರಡೆ ಜನ ಎಂಗುಲು ಎಲ್ಲಿಪ್ಪನಾಗ ಎಂಗ್ಲೆಗೆ ಅಬ್ಬಾಯದಾರ ಶುರುವಾಯ್ಪಡ ಅಕ್ಲೆಗೆ ಭಾರಿ ಎಂಗ್ಲ ಮಿತ್ತು ಕೊಂಡಾಡಾಯ್ತು ಎಂಕಲ್ನ ಪುಲ್ಯಾರ್ಲು ಅಂತ ಪಂಡದು ಒಂಜಿ ಭಾರಿ ಮಲ್ಲ ಕೊಂಡಾಡಾಯ್ತು ಅಪ್ಪಾಗ ಆಕುಲು ಎಂಕ್ಲೆಗೆ ಪೂರ ಐತ ಪ್ರಶ್ನೆ ಒಂದು ಪಾರ್ದನದ ರೂಪಡೆ ಎಂಕ್ಲೆಗೆ ಪೂರ ಮೂಲಸ್ಥಾನ ತೋಜಪ್ಪ ಕೊಡ್ತೀರಿ ಆ ಪ್ರಕಾರ ಎಂಕ್ಲ ಹಿಡಿದು ಬೊಕ್ಕ ಒಂಜಿ ಹೆಜ್ಜೆ ಬೇತೆ ಐಕ್ ಉಟಹರಣೆ ಮಲ್ಪನ ದಾಳ ಮಲ್ದೆ ಹಿರಿಯರ್ನಾಕುಲು ಎಂಕಲ್ನ ಅಕಲ್ನ ಎಂಕಲೆ ಅಕಲೇನಿ ಎಂಕುಲು ಗುರುಸ್ತಾ ನೋಡುದು ಇದು ಅಕುಲು ಎಂಚ ಕಲ್ಪದು ಕೊಡ್ತೀರಿ ಆ ರೀತಿ ಐಡ್ದು ಬೊಕ್ಕ ಎಂಕ್ಲೆಗೆ ದಲ್ಯಗ ಕಾರ ಕೊರ್ನಾಗ ದೇವರ ಅಪ್ಪನ ಉಲ್ಲಯೇ ಎಂಚ ಎಂಕ್ಲೆಗೆ ಗೆನ ಕೊಡ್ತೀರಿ ಎಂಕಲ್ನ ಸತ್ಯಲು ಕಲ್ಕುಡೆ ಕಲ್ಡಟ್ಟಿ ಜಾಗದ ಸತ್ಯಲು ಎಂಚ ಕೊಡ್ತೀರಿ ಆ ಪ್ರಕಾರ ಎಂಕುಲು ಅವು ಹಿಡ್ದು ಬೊಕ್ಕ ಒಂಜೆ ಇಲ್ಲ ಅಂಚಿ ಇಂಚಿ ಪಾಡ ಆನಿ ತರ ಹಿಡಿದು 12 ವರ್ಷ ಹಿಡಿದು ಇತ್ತೆ 25 ವರ್ಷ ನಮಸ್ಕಾರ ಏರ್ ಸ್ವಾಮಿಲೇ ನಮಸ್ಕಾರ ಖಂಡಿತ ನಮಸ್ಕಾರ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮ ಕೇಂದ್ರ ಆಲಡೆದ ಬಗ್ಗೆ ತಿಳುವಳಿಕೆ ಮಲ್ಪುನ ಬೊಕ ಆಲಡೆದ ಕುಮಾರನ ಅಥವಾ ಸಿರಿನ ಬಗ್ಗೆ ತಿಳುವಳಿಕೆ ಮಲ್ಪುನ ಬಹಳ ಸ್ತುತ್ಯರ್ಹ ವಿಷಯ. ಅಶೋಕ್ ಶೆಟ್ರಿಗೆ ಐತ ಬಗ್ಗೆ ಮಾಹಿತಿ ಉಂಟು ಬೇಗ ಬಂದಾರ್ ಕುಮಾರ ಪಾತ್ರಿ ಅಂದಂದೆ ಮೂಲು ನಮ್ಮನ ದರೆಗುಡ್ಡೆ ಶಾಮರಾಯ ಶೆಟ್ರು ಬಂದಿತ್ತೀರಿ ಇತ್ತಾರು ದೇವಿ ಕಾತೀರು ಶಾಮರಾಯ ಶೆಟ್ರು ಕುಮಾರ ಪಾತ್ರಿ ಅದು ಮುಂತೊಂದಿತ್ತೀರು ಸುಮಾರು ಎಂಕುಲ ಐತ ತಿಳುವಳಿಕೆ ಮಲ್ತೊಂದಿತ್ತ ಆರ್ನ ಕುಮಾರ ಪಾತ್ರಿ ಇಪ್ಪುನ ಸಂದರ್ಭೋಡು ಅಪಗ ಒಂಜಿ ಪಾತೇರ ಬರ್ಕೊಂಡು ಈ ಬಡಕಾಯಿ ಲಂಕೆಲೋಕನಾಡು ಸಿರಿನ ಆಲಡೆದ್ದು ಅಲ್ಪಡ್ದ ಸಿರಿ ಬತ್ತೊಲು ಇನಿ ಅಮೀನ್ ಏತು ಅವು ಸುಮಾರು ಪಠ್ಯಾಂತರ ಅಲ್ಲ ಆತನ ಅಂದ ನಿಧಿಗಲದ ಉಪ್ಪುನ ಒಂಜಿ ಕ್ಷೇತ್ರನ ನಮ್ಮನ ಧರ್ಮಸ್ಥಳದ ದುಂಪುನಗ ಒಂಜಿ ನಿಧಿಗಲ್ ಬನ್ಪುನ ಒಂಜಿ ಕ್ಷೇತ್ರ ಉಂಡು ಅಂದಂದ ಆ ಕ್ಷೇತ್ರ ಇನಿಕ್ಲ ತ್ರಿಲೋಕ ಎಂಚಿನ ಲೋಕನಾಡಿಂದ ಆ ಪುದರುಂಡು ಆ ಕ್ಷೇತ್ರ ಯಾನ್ ಮುರಣಿ ಪೋತೆ ಸ್ವಾಮಿ ಲೆಡೆಗೆ ಅಂದೆ ಕರೆಕ್ಟ್ ಎಂಕುಲ್ಲವರ ಎಂಕುಲ್ ಪೋನಾಗ ನಿಕ್ಲೆಗಾನಿ ಉಪನ್ಯಾಸ ಇತ್ತು ಅಂದೆ ಅಂದ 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 ಅಂದೆ ನೆನಪಾಂದಿನ್ಕವು ಅಂಚೆ ಇತ್ತಿನೇರ್ದವರ ಆನಿ ನಿಕ್ಲೆಗ ಕಾರ್ಯಕ್ರಮ ಇತ್ತಿನೇರ್ದವರ ಈಗ ಬರ್ರೆಗ ಆತಿಜ್ಜಿ ಬೇತೆ ನಿಕಲ್ನ ಸರ್ಕಾರದ ಕಾರ್ಯಕ್ರಮ ಇತ್ತಿನರ್ದಾವರ ಅಂದ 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 ಅಂಚ ಇತ್ತಿನರ್ದಾವರ ಅವು ಕ್ಷೇತ್ರನೇ ಮೂಲನೋ ಅಥವಾ ಈತೆ ನಮಕ್ ಕಬಕಾರ ಬತ್ತಂಡು ಐದ್ ಬೊಕ್ಕ ಕಂಡೇವು ಬತ್ತಂಡು ಬೇತೆ ಬೇತೆ ಕ್ಷೇತ್ರಲು ಆಲಡೇದು ಅಂಚ ನಾಲ್ಕು ಕ್ಷೇತ್ರಲು ಬಹಳ ಮಹತ್ವವಾಯಿನ ಅಂದಲ ಪನ್ಪೇರು. ಲೋಕನಾಡದ ಒಟ್ಟಿಗೆ ನಾಲ್ಕು ಕ್ಷೇತ್ರಗಳು ಉಂಡು, ಅವು ಕವತಾರ್ಲ ಉಂಡು, ಖಂಡಿಗೆಲ ಉಂಡು, ನನರಡ್ಡ ಕ್ಷೇತ್ರಲುಲ್ಲ, ನಂದೊಲಿಗೆ ನಂದೊಲಿಗೆ ಉಂಡು. ಇಂಚ ನಾಲ್ಕು ಕ್ಷೇತ್ರಲ್ಲ ಐತ ಬಗ್ಗೆ ಚೂರು ತನುಕುಲು ತಿಳುವಳಿಕೆ ಮಂತದುಂಡ ಎದ್ದೆತ್ತಿನ ನಮ್ಮ ಅಭಿಪ್ರಾಯ. ಸ್ವಾಮಿಲೆ ಎಕಡೆ ಐತ ಬಗ್ಗೆ ಪಾತಿರಿ ನಮ್ಮ ಲಂಕೆ ಲೋಕನಾಡ ಅವ್ವೇನ ಕೇನ್ನಗ ಮೊಕುಲು ಬಡಕಾಯಿಯಿಂದ ಬತ್ತಿನಿಟ್ಟ ಹತ್ರ ಬಡಕಾಯಿ ಮರ್ಗಿಲ್ಗೆ ಬರ್ಪೂಜಿ ನಮ್ಮ ಅಂಚಾದ ಎಂಕಲ್ನ ಕೆಲವು ಜನ ಅವೇನ ಅವೇನಂದು ಪಂಡ್ರೆ ತಯಾರಿಜ್ಜರು ಪಂಡದ ಮೊಕ್ಕಲು ಅವೇನ ಪಣಂತುಳ್ಳೇರು ಅವೇನ ಅತ್ತಂದಿಲ ಎಂಕುಲು ಪನ್ಪೂಜೆ ಅಂದ ಪಣಂತುಳ್ಳೇರು ಅತ್ತಂದಿಲ. ಅದೇ ನಮನ ತಿಳುವಳಿಕೆ ದಾದ ಬಂದ ಇತ್ತೆ ಅವಳು ಮೇರೆ ಅಕ್ಕೆ ಉಳ್ಳೇರು ಅಶೋಕ್ ಶೆಟ್ರೇನೊಟ್ಟಿಗೆ ಅಕಲೇದು ಒಂಜಿ ಪಾರ್ದನದ ಸಂಧಿ ಬರ್ಪುಂಡು, ಮೊಗಲನೇತು ಒಂಜಿ ಸಂಧಿ ಬರ್ಪುಂಡು. ಈ ಸಂಧಿಡ್ ಬಡಕಾಯಿ ಲೋಕನಾಡ ಒಂದು ಪಂಡಿ ಬಟ್ಟಿಗೆ ಇತ್ತೆ ಧರ್ಮಸ್ಥಳ ಕೆಲವೇರು ದುಮ್ಮದ ದಿನಕ್ಲೇಡೆ ಬಡಕಾಯಿ ದೇವರೆಂದು ಪನೊಂದಿತ್ತೇರೆ ಪನ್ಪುನ ಒಂದು ಕುರುಹುಲ ತಿಕ್ಕುಂಡು ನಮಕ್. ಅಂಚಾದ್ ಈ ನಿಡಿಗಲ್ ಇತ್ತೆಲ್ಲ ನಮಕ ನಿಡಿಗಲ್ದ ತೇರಿಂದ ಒಂದುವೇ ಮೂಲ ಅಂದಕಲು ಪನ್ಪೇರು ನೆಕ್ ನಿಡಿಗಲ್ದ ಅಲ್ಪ ಶೆಟ್ರನಕಲು ಬೇರೆ ಅಕಲೇಡಕ್ಕೆ ಆಯ್ತ ಮುಕ್ತೇಸರಡಕ್ಕೆ ಆರ್ ಪನ್ಪೇರು ಒಂದುವೇ ಮೂಲ ಪಂದು ಪನ್ಪೇರು. ಅತ್ತೆ ಸಾಮೇಲೆ ಕೊಡೊಂಜಿ ಸಂಗತಿ ಉಂಡಾಯ್ತು ಇತ್ತ ನಿಡಿಗಲ್ ಹಿಡ್ದು ಅಪ್ಪೆದ ಮರ್ಗಿಲ್ಡ್ ಉಂತುಂಡ ತೆನ್ಕಾಯಿ ಮರ್ಗಿಲ್ಡ್ ಉಂತುಂಡ ಎಡತುಂಡ ಬಡಕಾಯಿ ಅವು ಎತ್ತ ದಿಕ್ಕ ದಿಕ್ಕದ ನಮ್ಮ ಅಂಚಿದಕಲಿಗೆ ಬಡಕಾಯಿ ಉಂದು ನಮಕಿತ್ತ ಅಂಚಿ ಕಾಸರಗೋಡು ಅಂಚಿ ಬಂಡ ಇಂಚಿ ಬಡಕಾಯಿ ಬರ್ಪುಂಡತ್ತೆ. ಆ ಬಡಕಾಯಿ ದಿಕ್ಕದ ಲೆಕ್ಕ ತೋನಾಗ ಬಡಕಾಯಿ ಅತ್ತಿಂದ ನಮ್ಮ ದಿಕ್ಕದ ಲೆಕ್ಕ ಚಾರುಡೆ ಅತ್ತಿಂದ ಬಣ್ಣ ನಮ್ಮ ನೆಟ್ಟೆ ಅಲ್ಲ ನಮಕವು ತೆನ್ಕಾಯಿ ಅಂಡ ಮೂಲ ಐನಂಚುತ್ತನ ಈತ ಕೋಟಿ ಚೆನ್ನೈರ್ನ ನೆಕ್ಕು ಬೋಂಡ ಅವು ನಿಡಿಗಲ್ ಅಕಲೆ ಬಡಕಾಯಿ ಬರ ಬಡಕಾಯಿ ಬೊಕ್ಕ ಒಂಜಿ ಸೂಕ್ಷ್ಮ ಪ್ರಶ್ನೆ ಅವು ಈರ ಅವೇನೋ ಉತ್ತರ ಮಂತರಾಜ್ಯ ಗೊತ್ತಿದ್ದಿ ನಮ್ಮ ಈ ಸುದೇತ ಬರ್ಗಿಲನ್ ಪರಶುರಾಮ ಸೃಷ್ಟಿ ಅಂತೀರಿ ಬೆಮ್ಮೇರ್ಲ ಬೆಮ್ಮೇರ್ಲ ಬೊಕ್ಕ ಈಶ್ವರಲ ಅವು ಐಕ್ಯ ಸೂಕ್ತವಾಯಿನೇರ್ದವರ ಪಂಡ ಬೆಮ್ಮೇರು ಈಶ್ವರನೊಟ್ಟಿಗೆ ಐಕ್ಯವಾಯಿನೇರ್ದವರ ಇನಿಕ್ಲ ಬೆಮ್ಮೇರಿಗೆ ಶಿವಲಿಂಗದ ಒಂಜಿ ಸೂತ್ರನೇ ದೀಪನ ವಿಷಯಲುಂಡು ಐತ ಬಗ್ಗೆ ಎಲ್ಲ ಒಂಚೂರು ತನ್ಕುಲು ತಿಳುವಳಿಕೆ ಮನ್ಪೋಡು ಅಂದ್ ಸ್ವಾಮಿಲೆ ನೆಟ್ಟೊಂಜಿ ಸಂಗತಿ ನಮ್ಮ ಇತ್ತೆ ಎಂಕ್ಲೆಗೆ ಪೆರ್ರಡ್ಲ ಬೇರ್ಮೇರು ಅಂದ್ ಅವು ಕಜತ ಬೇರ್ಮೇರನಕಂತ ನಾಟ ಇರಂದ ಎಂಕ್ಲ ಉಂಡು ಅವೇ ಬ್ರಹ್ಮರ ಕೂಟ್ಲುಗುಲ ಬೋಂಡವಲು ಬೇರ್ಮೇರು ಬ್ರಹ್ಮರ ಕೂಟ್ಲುಡು ತೂಂಕನಂದ ಉಜ್ಜಲ್ಡು ಬೇರ್ಮೇರಿನ ಆರಾಧನೆ ದೈವಾರಾಧನೆಗೆ ಇಂಚ ಮಂಚವಡು ತೂಪನ ಅವೇ ರೀತಿ ಬೇರ್ಮೇರಿನ ಆರಾಧನೆ ಪೆರ್ರಡ್ಲ ಇತ್ತಿನಿ ಇತ್ತೆ ಓಳು ಕಜೆತ್ತ ಬೇರ್ಮೇರಿಗೆ ನಾಟ ಇರಬೇಡ ಬೇರೆ ಕಜೆಟ್ಲ ತೂಂಕನಂದ ಉಜ್ಜಲ್ಡು ಇತ್ತೀನಿ ಪೆರ್ರಡು ಕನತದ ಆರಾಧನೆ ಮಲಪುನಗಲ ತೂಂಕನಂದ ಉಜ್ಜಲ್ಡು ಇತ್ತೀನಿ ಐಡ್ದು ಬೊಕ್ಕೋ ಅವೇನು ಲಿಂಗೋಗು ಕಂತೀರಿ ಈ ರೀತಿಯ ಬಣ್ಣಲ್ಕ ಶಿವ ಐಕ್ಯ ಅಂಡು ಬಣ್ಣದು ಆ ರೀತಿ ಲಿಂಗೋ ಕಣತೀರಿ ಲಿಂಗ ಬೋಂಡಿತ್ತೆ ಮೂರ್ತಿ ರೂಪಕ್ಕೆ ಬತ್ತಂಡೆ ಈಗ ಜಿಂಜ ತಿಳುವಳಿಕೆಗೆ ಅವಕಾಶ ಹಾಕೊಂಡು ನನ್ನೆಲ್ಲ ದುಂಪವಾದ ಜಿಂಜ ಜನ ಕಾತೊಂದುಲ್ಲೇರಿ ಅದ ಅಂದ ಅಂದ ಸೊಲ್ಮೇಲೆ ಸಾಮೇಲೆ ಸೊಲ್ಮೇಲೆ ಸೊಲ್ಮೇಲೆ ಇತ್ತೆ ನಮಕ್ ಈ ಬೆರ್ಮೇರು ಪಣಪನಂಚಿತ್ತಿನ ಆರು ಬಂಡೇರು ತುಳುನಾಡು ಪರಶುರಾಮ ಸೃಷ್ಟಿಯ ಅತ್ಯಕಡಕೆ ಅನ್ನ ಪ್ರಶ್ನೆ ನಮಕ್ ಅತ್ತಂಡ ನಮಕ್ ಬೆರ್ಮೇರ ಸೃಷ್ಟಿಯ ನಮ್ಮ ತುಳುವೇರು ನಮ್ಮೊಂದು ಬತ್ತೀನಿ ಬೆರ್ಮೇರು ಅಂತ ಅತೆ ಬೆರ್ಮೇರಿಂದ ಆರದಲ್ಲಿ ಬೆರ್ಮೇರ್ನೇ ಸೃಷ್ಟಿಯಿಂದ ನಮ್ಮ ಪಣಪನೆ ಅಂಚಂದು ಪರಶುರಾಮ ಸೃಷ್ಟಿಯಿಂದ ಪಣಪನಕ್ಲಿಗೆ ನಮಕ್ ಅಡ್ಡಿದಾಲ ಅಡ್ಡಿದ ಐತ ಬಗ್ಗೆ ತುಳಿಪು ಕೊರ್ತು ನಮ್ಮದ ಒಂಜೇನು ಸಂಘರ್ಷವನ್ನು ಹೋಯ್ತು ಹೋಯ್ತು ಅವು ದಾಯ ಪಂಡ ಎಂಚಿನ ಗೊತ್ತುಂಡಿ ನಮ್ಮನ ನೆಟ್ಟು ಮೂಲಸ್ಥಾನೋಡು ತ್ರೀಸ್ಥಾನ ಪಂಡ ಲೋಕ ನಡೆದು ನಾನಗ ಜನ್ಮ ಸೃಷ್ಟಿಗೆ ನಂಗೆ ಮೇರಿ ನಿಜವಾದ ಪರಶುರಾಮ ಸೃಷ್ಟಿ ಅಧಿಕಾರುಡು ಮೇರೆದು ಪಂಡ ಈ ಭೂಮಿ ದಾಲ ಅವರ ಬಲ್ಲಿ ನಮ್ಮನ ಕನ್ನಡ ಜಿಲ್ಲೆ ನಮಕ್ ಆಯ್ ಪರಶುರಾಮಿ ಅವಳು ಏಳು ಕಡಲ ಅಪೆದಿಕ್ಕಡು ಅಂತದ್ದು ಪರಶುರಾಮನ ಕುಡಾರಿದಾಕದ ಅವಳು ನಮ್ಮನ ನೆಟ್ಟು ಬತ್ತದ ಬೂರ್ಣಿ ಹಿಡ್ದ ಹತ್ರ ನಮ್ಮನ ಭೂಮಿ ಪಕ್ಕಾಗದಾಲ ಅವರ ಸಾಧ್ಯ ಇಜ್ಜಿ ಪರಶುರಾಮ ಸೃಷ್ಟಿ ಅಂಚಂದು ಪರಶುರಾಮನ ಕುಡಾರಿ ಉಂಡ ನೆಕ್ಕು ಪೂರ ಬೇತೆ ಬೇತೆ ರೀತಿಯ ವಿಶ್ಲೇಷಣೆ ಕೊರ್ಪೇರು. ನಮ್ಮ ಒಂಜಿ ಸರ್ತಿ ಒಂಜಿ ಹಿರಿಯ ಅಪ್ಪೆ ಸಾಹಿತ್ಯ ಪುದರ್ ಪುರ ಏನು ಪಂಡ್ರೆ ಪೂಜಿ ಐತ ಬಗ್ಗೆ ಆಳವಾದ ಅಧ್ಯಯನ ಮಲ್ತನಕಲು ಪನ್ಪೇರು. ಪರಶುರಾಮ ಸೃಷ್ಟಿ ಬಂಡ ಆ ಪರಶುರಾಮ ಸೃಷ್ಟಿ ಅತ್ತು ಒಂದು ತುಳುನಾಡು ಬೆರ್ಮೇರೆ ಸೃಷ್ಟಿಯೇ ಪನ್ಪನಂಚಿತ್ತನ ಒಂಜಿ ವಾದ ಉಂಡು. ಕುಡೊಂಜಿ ಮರ್ಗಿಲ್ಡದಾದಕೆಂಡ ಈ ತುಳುನಾಡದ ಈ ವ್ಯಾಪ್ತಿದ ಉಳೈಡ್ ಪರಶುರಾಮ ಪಣಪನಂಚಿತ್ತನ ಚರಿತ್ರೆ ತುಂಡ, ನಮಕ್ ದಶಾವತಾರದ ಚರಿತ್ರೆ ತುಂಡ, ಅತ್ತಂಡ ನಮ್ಮ ಇಂಬೇರ್ನ ಏರ್ನ ತುಳುನಾಡ ಬಲೀಂದ್ರನ ವಾಮನಾವತಾರದ ಕತೆ ತುಂಡ, ಅವು ಓಲು ಒಲ್ತು ಓಲುಗು ವ್ಯತ್ಯಾಸ ನೊಂಜಿ ಕುಡೊಂಜಿ ಜನಾಂಗ ಕುಡೊಂಜಿ ಅಧ್ಯಯನಾತ್ಮಕ ವಿಚಾರಲು ಬರ್ಪನೆ ಅನ್ನೊಂದು ಒಂಜೊಂಜಿ ತೆರಿಯೊಂದು ಮಾತ್ರ ಅಕ್ಲೆ ಯಾನ್ ಇಂಚಂದ ಬಂಡ್ರೆ ಕುಡೊಂಜಿ ಸಮುದಾಯದ ಅನ್ಕೊಂಡ ಕಾಡು ಕರ್ತದ ನಾಡು ಮಲ್ಪೊನಗ ಮೂಲಡು ಕುಡರಿನ ನಾಡು ಬತ್ತಿನಂಚಿತ್ತನ ವರ್ಗ ಪರಶು ಕುಡರಿ ಬಂಡ ಪರಶು ಇದಕ್ಕೆ ಅಂಚ ಪರಿವರ್ತನೆ ಅಂತ ಪರಶುರಾಮನ ನಾಡು ಆಯ್ನೆಟ್ಟ ಹತ್ರ ಕಡಲ ಕರೆತ ನಾಡು ಆಯ್ನೆಟ್ಟ ಹತ್ರ ಪರಶುರಾಮ ಸೃಷ್ಟಿಯಿಂದ ಪಡ್ಪೇರೆ. ಆಯನ ದುಂಬು ಹೆಚ್ಚಿನ ಓ ರಾಮ ಓ ಧೂಮ ಅಂದಲೇ ಪುನಃ ಕ್ರಮ ಉಂಡತ್ತ ಅಂಚದಿತ್ತೆ ನಮ್ಮ ಸಿರಿ ಸಂದಿಡು ಸೋ ನಾರಾಯಣ ಸುಗಿಪುನುಂಡ ಅಪ್ಪಂಡ ವಾನಾರಾಯಣ ಎಂದುಂಡ ಇಜ್ಜಿ ವಾನಾರಾಯಣ ದೇವಿರ ನಾಲ್ಕೈತ ನಾರಾಯಣ ದೇವಿರ ಪನ್ಪುನ ಉಲ್ಲೇಖ ಇಜ್ಜಿ ಅವು ಉದ್ಗಾರದ ಶಬ್ದಗಳು ಪನ್ಪುನ ಸೂರ್ಯನಾರಾಯಣ ದೇವರಿಂದ ಸೂರ್ಯನಾರಾಯಣ ದೇವರಿಂದಲ ಅದೇ ಅಂಚಲ ಕೆಲವು ಅಂಚಲ ಉಲ್ಲಂಘನೆ ಮಲ್ಪೇರು. ಒವೇ ಒಂಜಿ ಒಂದು ಮಲ್ತುಂಡಲ ಅವೇ ಏನ ಗೊತ್ತುಂಡೆ ಒಂದು ನಾರಾಯಣ ಅಂದ ಪನಂದೆ ಸೋ ನಾರಾಯಣ ಅಂದ ಪನಂದೆ ಇತ ಓಲೆಪ್ಪುಂಡಲ ನಾರಾಯಣ ಅಪ್ಪೆರ ಅಂದೆ ಇತ ಅಪ್ಪೆನ ಬಾಲೆ ಬಾಮಿ ಉಂಡಲ ನಾರಾಯಣ ಅಪ್ಪೆರ ಅಂದೆ ಬಂದು ಬಾಮಿನ ಅತ್ತಂಡ ಬಾಲೆನ ಅಪ್ಪೆ ಬಾಮಿ ಉಂಡಲ ನಾರಾಯಣ ಮಗ ಕುಮಾರ ಅಂದೆ ಬಾಮಿನ ಕಟ್ಲೆ ಸಿರಿನ ನೆಟ್ಟು ಉಂಡು. ಮೂಲು ಒಂಜಿ ತೂ ಒಂದು ಲೇನ ಯಾನ ಮಸ್ತ್ ಕೈ ತಲುಪೋದು ಅಂತಂದು ಯಾನ ಸಿರಿಯ ಆಲಡೆ ರಡ್ಡು ಕಡೆ ಪೋದು ತೂನಾಗ ಆಯಿನಾತ್ ನಿಖಲ್ ನಾವಲು ಬಾಮಿ ಪುನ ಬರ್ಪುನೆ ಒಲ್ಲ ನೆರೊನ್ನ ಕೊರೊನ್ನ ಬರ್ಪುಂಡು ಒಂಜೆಟ್ಟು ಬರ್ಪುಂಡು ಓವಂಡ ಅಕ್ಕುಲು ಚೆನ್ನದ ಮನೆಟ ಹಾಕೊಂದು ಸೈತಿನ ತಂಗಳಿನ ಪುದರ್ ಬಂಡ್ರೆ ಅಲ್ಲಿಗೆ ಕೆಲವು ನಂಕಲ ಪೋಡಿಗೆ ಹಾಕೊಂಡು ಅತ್ತೆ ಹೆಚ್ಚಿನ ಸೊನ್ನೆಗಿಂಡ ಹಬ್ಬಗದಾರ ಅಂದೆ ಅವನ ಆ ಹಬ್ಬಗದಾರಗನ ಚರಿತ್ರೆ ಅಕ್ಲು ಚೆನ್ನೈ ಗೊಬ್ಬುನಾಗ ತಗೆ ತಂಗಡಿ ಪಲೆ ಹಾಕೊಂಡ್ ನಂಚಿತ್ತನ ನೆಟ್ ಹಾಕಲು ಪಿಂಗಾರುಡು ಕೊರೋನುವೇರು ಪಣಪು ನಂಚಿತ್ತನ ಅದಕ್ಕೆ ಆ ಉತ್ತರಗು ಇತ್ತಲೇನ ಕೆಂಡ ಹಬ್ಬಗದಾರಗ ಉಂತು ನಗಲೇನೆ ಹೆಚ್ಚಿನ ಕಡೆಟ್ ಒಟ್ಟೊಟ್ಟು ಗುಂತಾವು ಜೇರು ಒರ್ತಿ ಆ ಸೈಡ್ ಒರ್ತಿ ಈ ಸೈಡ್ ಉಂಟದು ಮಧ್ಯೊಡಿಜಿನ ಸಿರಿ ಸೊನ್ನೆ ಕುಮಾರೆ ಅಂಚಿನ ನಲಂತು ಉರ್ಕಿದೊಟ್ಟು ಕ್ಷೇತ್ರ ಪಂಡ ಹಬ್ಬಗದಾರಗನ ಮೂಲ ಕ್ಷೇತ್ರ ಉರ್ಕಿದೊಟ್ಟು ನಮ್ಮ ಕಾರ್ಲ ತಾಲೂಕೆ ಬರ್ಪುಣ ನಂದಳಿಕೆ ಮೂಲ ಒಂದು ಹಬ್ಬಗದಾರಗನ ಅಗುಲು ಅಗಲ್ನ ಕತೆಟ್ಟುಂಡು ಅಗುಲು ಗುವೆಲಗ ಬೋರ್ನ ಅಂದ ಅವೇ ಗುವೆಲಗ ಬೋರ್ದನ ಗುವೆಲ್ದ ಮೆತ್ತೆ ಪಲ ಕಲ್ಲ ಹಾಸಿದ ಐತ ಮೆತ್ತದಿತ್ತೆ ಅವು ದೇವಸ್ಥಾನ ಇಪ್ಪುನ್ಗೆ ಗುಂಡಘಟ್ಟದ ಅವಳು ಇನ್ನೀಕಲ ಉಂತಾರ ಮುಜೆ ಜನ ಹಬ್ಬಗದಾರಗಲ ಕುಮಾರೆಲ್ಲ ಕುಮಾರ ಮುಜೆ ಜನ ಅಂತಾರೆ ಆ ಕ್ಷೇತ್ರೋಡ್ಲ ದೇವರ ಉರಿಬೇರ್ ಮೇರೆ ಎನ್ನಡ ಯಾನೆ ಚಾಕ್ರಿ ಮಲ್ತೊಂದುಲ್ಲ ಆ ಕ್ಷೇತ್ರ ಇತ್ತೆ ಸಿರಿ ಜಾತ್ರೆ ಓಲೋಲ ಆಪುಂಡು ಅಂತ ನಂಗೆ ಪ್ರಾಮುಖ್ಯತೆ ಬೋಡು. ಒಂಜಿನ ಲಂಕೆ ಲೋಕನಾಡ ಬಣ್ಪನಂಚಿತ್ತನ ಬೆಳ್ತಂಗಡಿ ಅಲ್ಪ ಅವಲೊಂಜ ಆಪುಂಡು ಬೊಕ್ಕ ನಮಕ್ ಕಂಡೇವುಡು ಒಂಜಿ ಆಪುಂಡು ಕಂಡೇವು ಆಪುಂಡು ಬೊಕ್ಕ ನಂದಳಿಕೆ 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 ಬಾರಿ ಅದೇ ನಂದಳಿಕೆ ಬಾರಿ ಬಾಕಿದ ದೇವಸ್ಥಾನ ಎಲ್ಲ ಹಾಳು ಪನ್ಪನತ್ತೆ ನಂದಳಿಕೆದ ವಿಷಯ ತೂವರ ಪೋಂಡ ಬಾರಿ ಒಂಜಿ ಅವಳು ಅಚ್ಚಿ ಕಟ್ಟಿಡ ಆಪುನಂಚಿನ ಯಾನ ತೂಯಿನ ಮಟ್ಟಿಡ ಮಸ್ತು ಅಚ್ಚಿ ಕಟ್ಟಿಡ ಒಂದುಂಡು ಅವಳು ಪ್ರತಿ ಒಂಜಿ ವಿಚಾರ ಏನಕ್ಕಂಡ ಬಾರಿ ಅಚ್ಚಿ ಕಟ್ಟಿಡ ಬಾರಿ ಪೊರ್ಲು ಬಾರಿ ಪ್ರಚಾರ ಪ್ರಚಾರ ಲಂಚನ ಉಂಡು ಬಾರಿ ಒಂದುಂಡು. ಬೊಕ್ಕೊಂಜಿ ವಿಷಯ ಏನಕ್ಕಂಡ ಅಲ್ತ ಅಲ್ತ ಆಡಳಿತದಾರ ಅರೆಗೆ ಏನು ಮಂಡ ಸುರೂಕ್ ಅರೆಗು ಕೈ ಮುಗ್ಗಿದ ಅರೆಡ ಆಶೀರ್ವಾದ ಇನಿಕಲ ನಟ್ಟನು ಅಲ್ತ ಮಲ್ಲ ಹೆಗ್ಡೇರ್ನ ಆಶೀರ್ವಾದ ಯಾನ್ ಇನ್ನಿತ ಕುಮಾರ ಪಾತ್ರಿಂದ ಇತ ನಾಲ್ವೂರಿಗೂ ಗೊತ್ತಾವಡುಂದಂಡಲ ಅರ್ನ ಹೆಗ್ಡೇರ್ನ ಆಶೀರ್ವಾದ ಪಂಡ ಸುಂದರ್ ರಾವ್ ಸುಂದರ ಜೈನ ಹೆಗಡೆ ಅತ್ತ ಶೆಟ್ಟಿ ಶೆಟ್ಟಿ ಇತ್ತ ಯಾರೊಂಚೂರು ಪ್ರಾಯ ಅಂಡೆ ಇತ್ತ ಯಾರ ಮಗೆ ಸುಹಾಸ್ ಹೆಗ್ಡೆ ಅಂತ ಬಂದವಳು ಬಾರಿ ಪೊರ್ಲುಡು ಪ್ರತಿ ಒಂಜಿಲ ಬಾರಿ ಪೊರ್ಲುಡವೇನು ದುಂಬುಕೊನೊಂದುಲ್ಲೇರು ಏನೋ ತೂಯಿನ ಮಟ್ಟಿಗೆ ಬಾರಿ ಪೊರ್ಲುಡ ದುಂಬುಕೊನೊಂದುಲ್ಲೇರು ಬಾರಿ ಲಾಯ್ಕುಂದ ಒಂದುಂಡ ಏನ್ ಫಸ್ಟ್ಗೆ ಏನೊಂಜಿ 12 ವರ್ಷ ಪ್ರಾಯಪ್ಪನಾಗನೆ ಅವಳು ಪೋದು ಚಾಕ್ರಿ ಮಲ್ತ ಕೊಡಿಮರತ್ತ ಎದುರು ಅವು ಎಂಕಲ್ನ ಸಮುದಾಯನೇ ಅವಡು ಪಂದ ಅರ್ಲು ಇತ್ತೆ ನಮ್ಮ ಈಗ ಸೀದ ಒಂಜಿ ವಿಷಯ ಬರ್ಕ ಇತ್ತೆ ನಂದಳಿಕೆ ಅಂಡ್ ಬೊಕ್ಕ ಬೇತೆ ಹೋಗೋ ಕಡೆ ನಮಕ್ ನಂದಳಿಕೆ ಹಿರಿಯಡ್ಕ ಹಿರಿಯಡ್ಕ ಬೊಲ್ಯೊಟ್ಟು ಬೊಲ್ಯೊಟ್ಟು ಬಂಡ ಕುಮಾರೆ ಮಾಯ ಆದ ಕುಮಾರೆ ಸುರೂತ ಯಾನ ತೆರಿನ ಮಟ್ಟಿಗೆ ಎಂಕೆ ಹಿರಿಯರ ಕಲ್ಪಾಯನ ವಿಷಯ ಹಿಡ್ದಟ್ಟು ಬೋಳೋಡು ಮಾಯ ಆಯಿನ ಕುಮಾರೆ ಬೋಳೋಡು ಮಾಯಾಪುನು ಬೋಳೋಡು ಮಾಯಿನಾರು ಬೊಲ್ಯೊಟ್ಟುಡು ಬೊಲ್ಯ ಬಗೋರಿದ ಮರಟೆ ಕಂಚೆಲ್ಲ ಕೋರಿಯಾದ ದಡಿಮುಟ್ಟುದು ಕಿಲೆಪ್ಪುನು ಕಿಲೆಪ್ಪುನು ಬೇತೆ ಬೇತೆ ಜಾಗಡೆ ಬೊಕ್ಕ ಪಾಂಗಳ ಉಂಡು ಹಿರಿಯಡ್ಕ ಪಾಂಗಳ ನಂದಳಿಕೆ ಜರೆಗುಡ್ಡೆ ಜರೆಗುಡ್ಡೆ ಅಂದುಂಡು ಬೊಕ್ಕ ಪೇರೂರು ಮಸ್ತ್ ಕಡೆ ಚಿತ್ತನಂದತ್ತು ಪೇರೂರು ಪೆರಡೂರು ಪಾಂಗಾಲ ಪಾಜೊಟ್ಟು ಅತ್ತರ್ಜಾಲು ಹುರ್ಂಬಿದೊಟ್ಟು ನಡ್ಡಾಲು ಬೊಕ್ಕ ಹಿರಿಯಡ್ಕ ಕಬತ್ತಾರು ಪೆಜಮಾಡಿ ಪೆಜಮಾಡಿ ಒಂಜಿ ಬತ್ತಡಪ್ಪ ಒಂದುಂಡು ಅವ್ಲು ಒಂಜಿ ಒಂಜಿ ಈತ ಕಡೆ ಬೋರ ನಮಕ್ ಆವೊಂದು ಇದು ಒಂಜಿ ಮುಖ್ಯ ವಿಷಯಕ್ಕೆ ಬರಂದುಳ್ಳ ಕುಮಾರ ಪಾತ್ರಿ ಅಬ್ಬಗ ಪಾತ್ರಿ ರಡ್ಡು ಜನಲ ಉಳ್ಳಾರ ಈ ಪಾತ್ರಿ ಆವೊಡೊಂದಂಡ ಅವು ಐತ ಸುರುತ್ತ ಕ್ರಮ ಎಂಚ ಪಾತ್ರಿ ಆವಡ ಪಾತ್ರಿ ಆವಡಂಡ ಕ್ರಮ ಎಂಚನ ಪಂಡ ಇತ್ತ ಆಯ್ಗ ಕುಮಾರ ಹೆಸರು ಅಂಡ ಅತಂಡ ಇಂಕ ಅಬ್ಬ ಹೆಸರು ಆವಡಂಡಲ ಎಂಕುಲು ಎಲ್ಲಿ ಇಪ್ಪನಾಗ ಅಪ್ಪನ ಬಂಜಿಡು ಗರ್ಭ ಬರಲಿರೋ ಒಂದು ಬರ್ನಾಗಾನೆ ಅಪ್ಪಾಗ ಆ ಮಾಯೂರು ಅಕ್ಲಿಗೆ ಬಂಜಿದ ಉಳ ಹಿಡಿದು ಪಾರ ಪಾಡ್ದು ಇಪ್ಪುವೀರು ಅಪ್ಪನ ಭೂಮಿಗೆ ಜನನ ಬನ್ನಾಗ ಮೂಂಕು ಸೆಲ್ತು ಬಲ್ಲ ಪಾಡ್ದು ಗಜಕಮ್ಮಗು ಗೋತಿರು ಪಂಡ ಅಲ್ಪನೇ ಆಕ್ಲ ಒಲಿದು ಇಪ್ಪುವೀರು ಅಲ್ಪ ತೊಟ್ಟಿದ ಬಾಲ ಇಪ್ಪುನಾಗನೇ ದಾನಾಂಡಲ ಒಂಜಿ ಪ್ರೋಗ್ರಾಮ್ ಬರೋಂದು ಇಪ್ಪುಂಡು ಎಂಚಿನಲ್ಲ ಒಂಜಿ ಆಕಾಲ್ ಕೆಟ್ಟನ ಒಂಜಿ ಎಂಚಿನ ಒಂಜಿ ಜೋಕುಲಿಗೆ ಬಾಲ ಇಪ್ಪುನಾಗನೇ ಕಷ್ಟ ಬರೋಂದು ಇಪ್ಪುಂಡು ಅಂಚ ಅಕ್ಲಿಗೆ ಮಲ್ಲ ಒಂದು ಬರ್ನಾಗಲ ಸುಖ ಅಂದು ಇಪ್ಪುಜಿ ಜೋ ಎಂಚಿನಂಡಲ ಸೀಕ್ ಸಂಕಡ ಎಂಚಿನಂಡಲ ಒಂದು ಇಪ್ಪುಂಡು ಅತನ ಮರ್ದ ಮಾಡು ಕೆಲವು ಗುಣ ಪುನ ಸೀಕಂಡ ಮರ್ದ ಮಾಡು ಗುಣ ಗುಣವಂದಿನ ಸಂದರ್ಭ ನಿಖಲ ಪ್ರಶ್ನೆ ಆಕರ್ಷಣೆ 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 ಸುರಾಣ ಅವೆಡ್ದು ಬೊಕ್ಕ ಅವೇನು ಏನಂದ್ ಪಂದ್ ಆಕರ್ಷಣೆ ಸುರಾಯಿ ಬೊಕ್ಕ ಏನಂದ ಇನ್ನು ನಮ್ಮ ವಿಮರ್ಶೆ ಅದಕ್ಕ ಬಾಯಿ ಬುಡ್ಪವನ ಪುಡ್ತುಡು ಇಂಚಿನ ಅಂದ್ ಪಂದಂಡ ಐಡ್ದು ಬೊಕ್ಕ ಅವು ಆಲಡೆಗೆ ಪೋದು ದಲ್ಯ ಸೇರ್ಪವನ ಇದು ಇರಿಗ ದಲ್ಯ ಆ ರೀತಿ ಆದಿತ್ತು ಎಂಕ್ ದಲ್ಯ ಏನೇನ ಕೆಣ್ಣ ಎಂಕ್ ಮಸ್ತ್ ಎಲ್ಯ ಪ್ರಾಯೋಡು ಎಂಕ್ ಆಕರ್ಷಣೆ ಸುರಾಯಿನೆ ಪೊಡ್ತುಡು ಎಂಕ್ಲು ಮಸ್ತ್ ಆ ಪೊರ್ತುಗು ನೆಟ್ಟಿತ್ತು ಎಂಕ್ಲ ದುಂಬುಡು ಹಿರಿಯರಾಗಿತ್ತಂಡು ವಂಶ ವಂಶ ಪಾರಂಪರೆ ಅಂಚ ಒಂದಾತನ ಆ ಪೊರ್ತುಗು ಎಂಕ್ಲಗು ಎಂಕ್ಲಗೆ ಎಂಕ ಆದಿ ಹಿರಿಯಡ್ಕ ಎಂಕ್ಲ ಹಿರಿಯರ್ ನಮ್ಮೊಂದು ಬೈದನ ಆದಿ ಆಲಡೆ ಎಂಕ್ಲ ಹಿರಿಯಡ್ಕ ಒಂಜಿ ಕರೆಗಾತ ನಮಸ್ಕಾರ ಏರ್ ಬಾತಿರಂದುಲ್ಲ ರೋಲ್ತರು ನಮಸ್ಕಾರ ಹಲೋ ನಮಸ್ಕಾರ ಪಲ್ಲೆ ಒಂದು ಗುರುದೀಪ್ ಶೆಟ್ಟಿ ಬಂದ್ ಪಲ್ಲೆ ಗುರುದೀಪ್ ಪಲ್ಲೆ ಗುರುದೀಪ್ ಅಣ್ಣ ಹಾ ಕೇನೊಂದು ಇಜ್ಜಿ ಹಲೋ ಈರ್ನ ಪಾತೆರ್ನ ಕೇನೊಂದು ಇಜ್ಜಿ ಮತ್ತೆ ಜೋರು ಬಾತೆರ್ಲಿ ಹಾ ಪಲ್ಲೆ ಇತ್ತಗೇನು ಪಲ್ಲೆ ಅವು ಪಲ್ಲೆ ಎಂಕುಲು ಒಂಜಿ ಗೊತ್ತದಿಲ್ಲದ ಒಂಜಿ ವಿಷಯ ಹಾ ಇತ್ತ ದುಂಬು ಹಾ ಎನ್ನ ಅಜ್ಜಿ ಬೊಕ್ಕಾರ್ನ ಮೆದ್ದಿ ಒಟ್ಟಿಗೆ ಎತ್ತೀರ ಗೊತ್ತದಿಲ್ಲ ಅದು ಪಂಡ ರಟ್ಟೆ ಪಾಲು ಇತ್ತು ಅಸಲೆ ಮೆದ್ದಿ ಪಾಲ್ದು ಆರೆ ಎಂಕಲ್ನ ಅಜ್ಜಿನ ಮೆದ್ದಿ ದಾದ ಮಾಡ್ತಾರೆ ಪಂಡ ಆರ್ನ ಪಾಲನು ಎಂಕಲ್ನ ಅಜ್ಜಿಗೆ ಮಾಡ್ತಾ ಪೋಯೆ ಗುತ್ತದ ಪಾಲು ಇತ್ತಿನಾರು ಎಂಕಲ್ನ ಅಜ್ಜಿಗೆ ಪೂರ ಇಲ್ಲ ಗಾಡಿನ ಮಾಡಿದೆ ಅಕುಲು ಪೋನಾಗ ಅಕಲ್ನ ಕುಟುಂಬದ ದೈವ ಎಂಕಲ್ನ ನೆವರಿ ಅಕುಲು ದಾನ ಮಾಡ್ತಾರೆ ಅಕಲ್ನ ಕೈತಲೆ ಎಂಕಲ್ನ ಗುತ್ತದಿಲ್ಲದ ಕೈತಲೆ ಇಲ್ಲಿ ಕಟ್ಟೇರು ಪೂರ ಅಕುಲು ಇತ್ತ ಅಕುಲು ನಮ್ಮನೆ ಇಲ್ಲ ಬರ್ತದೆ ಅಕುಲ ಕುಟುಂಬದ ದೈವಕ್ಕೆ ಮಲ್ಪೇರು ಅಂಡ ಅಕುಲು ಎಂಕಲ್ತ ಗರಡಿದ ನೇಮಾನಾಗ ಗುತ್ತದ ಮರ್ಯಾದೆ ಅಕುಲು ತಂದೆ ಎಂಕುಲು ಕೆಲವು ಕೋಡಿ ತೂಯಿನ ಪ್ರಕಾರ ಗುತ್ತದ ಮರ್ಯಾದೆ ಇರೇ ಬಂದ ಗುತ್ತದ ದೈವ ಬೊಕ್ಕ ಗುತ್ತದ ಇಲ್ಲ ಅಕುಲು ಇದೆ ತಂದೆ ಒಂದು ಎಂಕುಲು ಗರಡು ಪೋದು ದೈವ ಕಟ್ಟ ದೈವಡು ಕೇಳಿನಾಗ ಅಕುಲು ದೈವದ ಪೂರ ಆಡ ಕಟ್ಟೆನಾಡ ಸೆಟ್ಟಿಂಗ್ ಮಾಡ್ತದೆ ದಾನ ದಾನ ಮಾಡ್ತದೆ ಅಕುಲು ತೊಂದರೆ ಅವಿತ ಗುತ್ತದ ಎಂಚ ಮರ್ಯಾದೆ ತಂದೆ ಎಂಕಲ್ಡ ಇಕ್ಕಲ್ಲ ಒಂದು ಗುತ್ತದ ಜಾಗನ ಪೂರ ದೈವ ನೆಂಕಲ್ಡ ನೆಂಡು ಅವು ಅಕುಲು ಜೊತೆನಲ್ಲಿ ಅಂತ ಇತ್ತೆ ನಿಖಲ್ನ ಆ ಭೂಮಿನ ಅಕ್ಲೆ ಬುಡುಕೊರ್ತಾರ ಕುಟುಂಬದ ದೈವಗ ನಿಖಲ್ ಅತ್ತ ಆ ದೈವ ನಿಖಲ್ನ ಅವಲೆ ಆರಾಧನೆ ಆವೊಂದುಂಡ ಅತ್ತ ನಿಖಲ್ನ ಅವಲ ಆರಾಧನೆ ಆವೊಂದುಂಡ ಬತ್ತ ಆರಾಧನೆ ಮಲ್ತೊಂದುಲ್ಲ ಹಾ ಇತ್ತೆ ನಿಖಲ್ನ ಗುತ್ತುದ ಇಲ್ಲತ್ತೆ ಐಕ್ ಗಡಿ ಬನ್ಪುನ ಉಂಡ ಗಡಿ ಬತ್ತುನ ಕ್ರಮದಾಲುಂಡ ಆ ಗಡಿ ಪತ್ತುದಿತ್ತಿರುನಂಡ ಅವು ಅಳಿಯ ಕಟ್ಟದ ಗಡಿಯ ಮಕ್ಕಳು ಕಟ್ಟದ ಗಡಿಯ ಆ ಅವೇನು ಇರು ತೆರಿಯೋ ನೋಡು ಅಳಿಯ ಕಟ್ಟದ ಗಡಿಯಿಂದಂಡ ಅವು ಎಂಚ ಆರ್ಪುಂಡು ಕುಟುಂಬದ ಅಕ್ಲೆ ಪೋಪುಂಡು ಭೂಮಿ ನಿಕಲ್ಡೆತ್ತನ್ಲ ಆ ಗಡಿ ಗಡಿತ ಏರು ಬತ್ತಿಯರು ಅಕ್ಲೆಗ್ ಅವಳು ಪತ್ತು ನಂಚಿತನ ಅಧಿಕಾರ ಬರ್ಪುಂಡು ಒಂಜಿನೆ. ರಡ್ಡನಿದ ಅದು ಕೆಲವು ಕಡೆ ಮಣ್ಣದ ಪರಂಪರೆದ ಗಡಿ ಇಪ್ಪುಂಡು ಭೂಮಿ ಏರೆಗೆ ಅಧಿಕಾರ ಬತ್ತನ ಅಕುಲೆ ಆಗುತ್ತದ ಯಜಮಾನೆ ಅಂತ. ಅಂಚ ದುಂಬುದಾಗ ಎಂಡ ದೈವದ ಕೊಡಿ ಎಡಿತ ಗಡಿತ ಮರ್ಯಾದೆ ಗಡಿ ಬತ್ತುನ ತಮಿತ್ತುಂಡು ಆ ಗುತ್ತುಗು ಗಡಿಯಾಂಡ ಮಾತ್ರ ಬೊಕ್ಕ ಇಲ್ಲೆಚ್ಚಿದ ಕುಟುಂಬದ ದೈವಗು ಈ ಪುರ ಒಂದು ಬರ್ಪೂಜಿ ಅವು ಕುಟುಂಬದ ಅಂದು ಗುತ್ತುದ ಜಾಗೆ ನಿಕಲೆಡಿತ್ತಿನಟ ಆತ್ರ ಈರೆಗ್ ಒಂಜಿ ಪ್ರಶ್ನೆ ಈರು ದುಂಬು ಗಡಿ ಪತ್ತದೇರು ಪಂಡರತ ಈರು ಒಂಜಿ ನಿಕಲ ಹಿರಿಯ ಆಕಲ್ಡ ಅವೇನು ವಿಮರ್ಶೆ ಮಲ್ತು ತೂಲೆ ದುಂಬುದ ಗಡಿ ಬತ್ತದಿನಕುಲು ಅವು ಮಕ್ಕಳ ಕಟ್ಟಡ ಗಡಿ ಇತ್ತಂಡೋ ಅತ್ತಂಡ ವಾ ವರ ವಾ ಬರಿ ತಕ್ಲೆಗೆ ಗಡಿಯ ಒಂದಿತ್ತಂಡು ಆ ಬರಿ ತಕ್ಲೆಗೆ ಗಡಿ ಆಯಿನಕ್ಲೆಗೆ ಅವಳು ಅಧಿಕಾರನ ಪನ್ಮನ ತೆರಿಂಡ ಇರೆಗೆ ಭಾರಿ ಸುಲಭ ಆಯ್ತ ವಿಚಾರ ಗೊತ್ತಾಗ. ಹಾ ಅವೇ ನಮಸ್ಕಾರ. ಸರಿ ಅತಿ ಸರಿ ಸರಿ. ಇತ್ತೆ ದುಂಬು ಜೈನರಿಡ್ದು ಬಂಟೆರೆಗೆ ಅಧಿಕಾರ ಬಂದಾಗ ಅರಸೊತ್ತಿಗೆ ಬದು ಸೇನಾದಿಗೆ ಮನೆ ಬಂದಾಗ ಅಕ್ಕಲು ಭೂಮಿದ ಅಧಿಕಾರ ಅಕ್ಕುಲೆ ಆದಿತ್ತೆ ಇತ್ತೆ ಗಡಿ ಬತ್ತಿನಕಲು ಅಕ್ಕುಲೆ ಇರಲಿ. ಕೆಲವು ಕಡೆ ಮುಕ್ಕಲ್ ದಿನಕಲು ಅಳಿಯ ಕಟ್ಟಡ ಬರ್ಪುಂಡು ಬರ್ಪು ಕೆಲವು ಕಡೆ ಮಕ್ಕಳ ಕಟ್ಟ ಆಮೇಲೆ ಮಗಕ್ಕೆ ಬರ್ತಾನಲ್ಲ ಉಂಡು ಪ್ರಸ್ತುತ ಕೆಲವು ಉಂಡು ಅಂಚಂದು ಅವಳು ಎಂಚಿನ ಊರ್ದ ವಾಡಿಕೆ ಎಂಚು ನಮ್ಮ ಮೂಲ ಉತ್ತರ ಅಂಚ ತಿಂಚ ಬಂಡ ರಡ್ಡೆ ಮರಗಿಗಳ ಓ ನ್ಯಾಯ ಅಡೆ ಪೋದು ತೂಯಿನಾಗ್ಲೇ ಮಾತ್ರ ಗೊತ್ತಾಗ್ತದೆ ನಮ್ಮ ಕೈ ಕುತ್ತರ ಬಂದ್ರೆ ಸಾಧ್ಯತೆ ಇಜ್ಜಿ. ಇತ್ತೆ ಈರ್ನ ದಲ್ಯವಂತ ನಂಚಿತ್ತನ ವಿಚಾರ ಪಂಡರಿ ಎಲ್ಲಿ ಒಪ್ಪನಾಗ ಇರಿಗೆ ಆಕರ್ಷಣೆ ಸುರಾಯಿನ ಪೊರ್ತುಡು ನಮ್ಮ ಆ ಪೊರ್ತುಗು ಎಲ್ಲಿ ಪುನಃ ಆಕರ್ಷಣೆ ಸುರ ಆಕರ್ಷಣೆ ಸುರಾನಾಗ ವಿಮರ್ಶೆಗೆ ಒಂಜಿ ಕೊಡಿ ಪೋಯ ಎಂಕ್ ಆಕರ್ಷಣೆ ಮಂಡ ಸುರುಕು ಆಕರ್ಷಣೆ ಅನ್ ಸುರ ಆತನತ್ತು ನಾನು ಆ ಪೊರ್ತುಗು ಏನೋ ಒಂಜಿ ಹುಷಾರ್ದಂತ ಪೊರ್ತು ಎಲ್ಲಿ ಪ್ರಾಯಡ್ ತಿಗಲಬೆನ ಅಂಚಿನ ಸುರ ಅದು ನೆತ್ತರ್ಗ ಕರ ಸುರ ಅದು ಅಂಚಿನ ಒಂದಾದ ಒಂಜಿ ಪೊರ್ತು ಪನ್ಪೇರೈತೆ ಲಾಸ್ಟ್ಗೆ ನೀರು ಬಿಡ್ಪೇರಂದು ಆ ಕಾರ್ಯಕ್ರಮ ಪೂರ ಆತ ಆತ ಒಂದು ಆದಿಪ್ಪನ ಪೊರ್ತು ಐದು ಬೊಕ್ಕ ಅರವರಿ ಆ ಪೊರ್ತುಗು ನಮ್ಮನೆ ಇಲ್ಲಡೆ ಒಂಜಿ ಒಂದಕ್ಕೆ ಅದಾಗ ಪೂರ ದುಂಬು ಮರ ಇಲ್ಲಡೆ ಕೊಯ್ಯೊಂದು ಇತ್ತು ಇತ್ತೆ ಪೂರ ಮಿಲ್ಲಿಡ್ದು ಕಣ ಅದಾಗ ಪರ್ಮಿಟ್ ಬಂದು ಆ ಮರ ಕೊಯ್ಯರ ಬದ್ದಿತ್ತಿನಾರು ಕುಮಾರ ಪಾತ್ರಿ ಆರು ಆರನೇ ಇಲ್ಲಾಡೆ ಲೆತ್ತದ ಆರನೇ ಇಲ್ಲಾಡೆ ಬೊಕ್ಕ ವಿಮರ್ಶೆ ಮಲ್ಪದೆ ಅವಳು ಪೋಯಿನ ಪೊರ್ತುಗು ಎಂಕ್ ಆಕರ್ಷಣೆ ಸುರಾಂಡ್ ಎಂಕ್ಲ ಎನ್ನ ಅಮ್ಮಾಗಲ ಒಟ್ಟಿಗೆ ಇರುವೆರೆಗೆ ಆಕರ್ಷಣೆ ಸುರಾಂಡ್ ಆಕರ್ಷಣೆ ಸುರಾಯನ ಪೊರ್ತುಗ ಇನ್ನು ವಿಮರ್ಶೆ ಮಲ್ಪನಾಗ ಇಂಚ ಅಂದ ಎಂಕ್ಲೆಗ ಅವಳು ಬಾಯಿ ಬಿಡ್ದು ಪನ್ಯ ಕಾರಣ ಎಂಕುಲ ಐದು ಬೊಕ್ಕ ಹಿರಿಯಡ್ಕಾಗ ಅವ್ರು ಎಂಚಿನಂದು ಬಾಯಿ ಬಿಡ್ದು ಪಂಡೆ ಅಮ್ಮಗ ಸೊನ್ನೆ ಎಂಕು ಕುಮಾರಿ ಅಂತ ಬಂದು ಪಂಡೆ ಎಂಕ್ಲ ಪೂರೆ ಹಿರಿಯರು ಮಲ್ತೊಂದಿತ್ತೇರಿಂದ ಮಲ್ತೊಂದು ಇತ್ತೇರೆಂದು ಗೊತ್ತಿತ್ತಂಡು ಪನ್ಪುನಕ್ಕೆ ಎಂದಿತ್ತೇರು ಎನ್ನ ಅಮ್ಮನ ಅಜ್ಜಿಯರ್ ಅಮ್ಮನ ಅಜ್ಜಿಲ ಅಜ್ಜಿನ ಫಲ ಎಲ್ಲ ಒಂದು ತೊಂದಿತ್ತೇರು ದುಂಬುಡು ಐದು ಬೊಕ್ಕ ಅದಾನಾಗ ಅವು ಎಂಕು ಕುಂಬಾರ ಸ್ಟಾರ್ಟ್ ಆಗಿ ಬೊಕ್ಕನೆ ಅವು ಗೊತ್ತಾಯಿನಿ ಐದು ಬೊಕ್ಕ ಎಂಕುಲು ಹಿರಿಯಡ್ಕಾಗಬಹುದು ಎಂಕ್ಲ ಹಿರಿಯಡ್ಕಾಡು ಸೋಮವಾರ ದಿನ ಅವಳು ದರ್ಶನ ಇಪ್ಪಣು ಬ್ರಹ್ಮರ್ನ ದರ್ಶನ ಇಪ್ಪಣು ಪ್ರತಿ ಸೋಮವಾರ ಸೋಮವಾರ ಹಿರಿಯಡ್ಕಾಡ ದರ್ಶನ ಇಪ್ಪಣು ಅವಳು ಪೋದು ಬೊಕ್ಕ ಕೆಂಡು ಅವಳು ಕೆನ್ನಾಗಲ್ಲ ಅಂದಂದಾಂಡೆ ಐದು ಬೊಕ್ಕ ಎಂಕ್ಲೆಗ್ ಐತ ಕೆಲವು ದಪ್ಪುರ ಕಟ್ಲಲ್ಲ ಅವಕ್ಕೆ ಸುದ್ದೊಡು ಕುಲುದು ಅವಕ್ಕೆ ಐನೆ ಒಂಜಿ ಮಡಿ ಮೈಲಿಗೆ ಏನು ಏನು ಪೂರ ಒಂದು ಮಲ್ತದೆ ಅವು ಎಂಚಿನ ಪೂರ ನಿಕ್ಲೆಗ ಮೈಲಿಗೆ ಅವಳು ಎಂಕ್ಲೆಗ್ ಏನು ಗೊತ್ತು ಇತ್ತ ದರ್ಶನ ಒಂದೊಂದು ನಂಡ ಇತ್ತ ಈರೆಗ್ ಸಿರಿ ಕುಮಾರಗ್ ಈರ ದಲ್ಯ ಉಂತಿಯಾರು ಈರೆಗ್ ಬತ್ತನಂಚಿತ್ತಿನ ಸೈಪುನ ಬರೆ ಮುಟ್ಟ ನೀರು ಬಿಡುಪುನ ಪರಿಸ್ಥಿತಿ ಆನಾಗ ಅವು ನೀರು ನಡೆ ಬತ್ತಿನ ಮರತ ನೆತ್ತ ಬತ್ತ ಆರು ಕುಮಾರ ಪಾತ್ರಿ ಆಯಿನಾರು ಪರೀಕ್ಷೆ ಮಲ್ತು ತೂನಾಗ ಅವು ಅಂದಂದಾಂಡ ఒక ಮೂಲೊಡ್ಲ ಅವು ಅಂದಂದು ಆನಂದಾಂಡ ಈ ರೀತಿ ಕುಮಾರ ಪಾತ್ರಿ ಆಯ ಆ ಉಡುಂದ ನಾಯ್ಕ ಒಂಜಿ ಕ್ರಮ ಇಜ್ಜ ದಲ್ಯ ಉಂತು ಒಂಜಿ ಅಂಚ ಆಯ ಉಂತುನ ಕ್ರಮ ಇಂಚ ಮೈಲಿಗೆ ಮಡಿ ಮೈಲಿಗೆ ಬರದ ಮಡಿ ಮೈಲಿಗೆ ಅವು ಉಂತುನ ಕ್ರಮ ಎಂಚ ಕೆಂಡ ಒಂಜಿ ಆಲ ಆಲಡೆಡುಂಡು ಮೈಲೆ ಮತ್ತು ಮಡಿ ತುತ್ತವನು ಅವನು ಮೈಲೆ ಮತ್ತು ಮಡಿ ತುತ್ತವನು ಪಂಡ ಇತ್ತ ನಮ್ಮ ಒಂದು ಕಚ್ಚಪಾಡುವರು ಮದ್ಮಯಗೆ ಕಚ್ಚಪಾಡು ಲೆಕ್ಕನೆ ಕಚ್ಚಪಾಡಪಾದ ಕೆಂಪುದ ಪಟ್ಟೆಡ ಇನ್ನು ಕಚ್ಚಪಾಡಪಾದೆ ಅವೆ ಟೈರ್ದು ದುಂಬು ಋತೊಟ್ಟಿಪ್ಪೊಡು ದಯಪಂಡ ನಮ್ಮ ತೆಂಕಲ್ನ ಜಾತಿ ಕಟ್ಟೆಡು ಪೂರ ಕೆಲವು ಮದ್ದು ಅಂತ ತಿನ್ಪುನಗಲಿಪ್ಪುಂಡು ಆನಿದ ದಿನ ಅಂದತ್ತೆ ಐಕೊಂಜಿ ಈತೆ ದಿನ ಅಂದಿಪ್ಪುಂಡು ಕೆಲವು ಇತ್ತ ಸುಪ್ರತ ಮಾಡು ಕೊರ್ಪುನ ಅಂಡ ಇಜ್ಜಿಜ್ಜಿ ಬಂಡಲ ಕೆಲವು ಎನ್ನ ಎನ್ನ ಎಂಕ್ ದಲ್ಯ ಕೊರ್ಪುನ ಪೊರ್ತುಡು ಎಂಕೊಂಜಿ 15 ದಿನದ್ದು ದುಂಬೆ ಬಿಡ್ಪಾದೇರನ್ನೆಲ್ಲ ಏನ ಆ ಪೊರ್ತುಗು ತಿನ್ನೊಂದಿತ್ತು ನಂಚಿನ ಪೊರ್ತು ಏನ ಒಂಜಿ 15 ದಿನಕ್ಕೂ ದುಂಬೆ ಬಿಡ್ಪಾದೆ ಅವೇನು ಸುದ್ದೋಡು ಕುಲ್ಪಾಡ್ದು ಒಂಜಿ ಉನಸಡು ಕುಲ್ಪಾದೆ ಎಂಕ್ ಕಲಸ ದೇವಸ್ಥಾನಗುಲ ತಪ್ಪೋದು ಕಲಸ ನೀರು ಪೂರ ಮೀಪಾದೆ ಆನಿದ ದಿನ ಜಾತ್ ಮುಂದಕ್ಕೆ ಪೋಪುನಾನಿ ಸುದ್ದೋಡು ಕುಲ್ಪಾದೆ ಆನಿ ಪೋದು ಅವಳು ಎಂಕ್ ಸುರೂಕು ದಲ್ಯ ಕೊಡ್ತಾನೆ ಇತ್ತ ಕೆಲವುದಾಗಲೇ ಪುರ ಕುಮಾರ ಪಾತ್ರಿ ನಕ ಹಿಡ್ದೊಂದು ಅಪ್ಪನು ಎಂಕ್ ಸೋಮವಾರ ದಿನ ತಾನೆ ಅವಳು ಬ್ರಹ್ಮರ್ನ ದರ್ಶನೋಡು ಹಿರಿಯಡ್ಕಡೆ ಅರ್ನ ಆರ್ನ ಕೈ ಇಟ್ಟ ಆತನ ಪುರ್ಪ ಎಂಕ ಸುರುಕು ಆತನ ಆರು ಪುರ್ಪ ಉಂಡ ಪಿಂಗಾರ ಕೊರ್ದು ಪಿಂಗಾರ ಕೊರ್ದು ನಿಗಲ ಹಿರಿಯರು ಓಲು ಚಾಕ್ರಿ ಮಲ್ತೊಂದಿತ್ತಾರೆ ಅವಲು ಪೋದು ಚಾಕ್ರಿ ಮಲ್ಪುಲೆ ಮಲ್ಪುಲೆ ಬಣ್ಣದ ಅಪ್ಪನೆ ಅಪ್ಪಣೆ ಕೊರ್ಪೆ. ಅಪ್ಪಗ ನಿಕ್ಲೆ ಕಟ್ಟುಪಾಡುಲು ಎಂಚಿನ ಪುರ ಆಯ್ತ ಕಟ್ಟುಪಾಡು ಬಣ್ಣ ಈ ರೀತ ದರ್ಶನ ಪಾತ್ರಿ ಆಯರು ಕುಮಾರ ಪಾತ್ರಿ ಅದು ಕಟ್ಟುಪಾಡಲು ಬರದಾದ ಇತ್ತದ ಕಟ್ಟುಪಾಡಲು ಇತ್ತದ ಕಟ್ಟುಪಾಡಲು ಬಣ್ಣ ನಮ್ಮ ಅವೇ ಕುಮಾರ ಪಾತ್ರಿ ನಕಲು ಮೀನು ಮಾಂಸ ತಿನ್ನೋಲಿಯಾ ದಯಪಂಡ ತಿನರ ಬಲ್ಯೇ ಪನ್ಪುನ ತಿನ್ನೋಲಿ ಕೆಲವು ಅತ ಸೀದಾ ತಿನ್ನೋಲಿ ದಾಲ ತೊಂದರೆ ನಮ್ಮ ಆಹಾರ ಆಹಾರ ಅಜ್ಜಂದು ಕೆಲವು ಗೋವು ತಿನ್ಪನ ಪಂಜಿ ತಿನ್ಪನ ಇಂಚಿತನಗಳು ನಿಷೇಧ ಅವು ನಿಷೇಧ ಮೀನು ಮಾಂಸ ತಿನ್ನೋಲಿ ಅತೆಮ್ಮ ಸಿರಿಪ ತಿನ್ನರಾಗ್ಲಿಗೆ ಒರ್ಗುನಾಗ್ಲಿಗೆ ತಿನ್ಪುನಾಗ್ಲಿ ಬೊಕ್ಕ ಸೂತಕದಗ್ಲು ಸೋಕೊಲಿಯಾ ಸೂತಕದಗುಲು ಒಂದು ಪರಬಲ್ಲಿ ಬೊಕ್ಕ ಮಡಿ ಅಂತ ಏನೋ ಗೊತ್ತುಂಡೆ ಸೂತಕದಗುಲು ಅಮೆ ಅತ್ತ ಒಂದತ್ತಗುಲು ಇತ್ತ ಒಂಜಿ ಪೆದ್ದಿನ ಇಲ್ಲ ದಿಪ್ಪುಂಡು ಅತ್ತ ಒಂಜಿ ಸಾವುದ ಇಲ್ಲ ದಿಪ್ಪುಂಡು ಅಡೆ ಪೋಪುನ ಅವಲೇನೆಲ್ಲ ತಿನ್ಪುನ ಅಂಚಿನ ಪೂರ ಹೆಚ್ಚಿನ ಅದೇ ಸಾವುದ ವನಸೆ ಇತ್ತೆ ಮಧ್ಯಂದ ವನಸೆ ಕೆಲವು ಉಣ್ಪುಜೆ ಉಣ್ಪುಜೆ ರಾತ್ರದ ಪುಲ್ಯಾಲದ ವನಸೆ ಉಣ್ಪುನ ಕೆಲವು ಕೆಲವು ಒಂದತ್ತೆ ಯಾನ್ ಅತ್ತ ಅಂಚ ಅಂಚಪುರ ಉಂಡ ಅಂತ ತಿನ್ನೆರ ಬಲ್ಲಿ ಬಲ್ಲಿ ಪಂಡ ಬಲ್ಲಿ ದಯಪಂಡ ಅವಲ ಬಯ್ಯದ ಒಂದು ಲಾಪುನ ಅವಲೆ ಒಂದತ್ತೆ ಬೊಕ್ಕ ಒಂಜಿ ಯಾನ ತೆರಿನನೆ ಸರಿಯಿಂದ ಎನ್ನ ತೆರಿನ ಮಟ್ಟಿಗೆ ನಮ್ಮದಾದ ಗೊತ್ತುಂಡೆ ಪದ್ನಾಜಿ ಅಶೋಕಣ್ಣ ಹಿರೇಗ ದಾದಗಣ್ಣ ಹಿರೇಗಂಚಿನ ಗೊತ್ತಿತ್ತು ನಾವೇ ಮಾತ್ರ ಅಂತ ಬೊಕ್ಕ ಬೊಕ್ಕರಿನ ಜ್ಞಾನ ಹಿರೇಗ ದೇವಸ್ಥಾನಡ್ ಒಂಜಿ ವೈಕುಂಠ ಸಮಾರ್ಧಾನೆ ಅನ್ನು ಮಲ್ಪೆ ಒಂಜಿ ದೇವಲ್ಲ ದೇವಸ್ಥಾನಡ್ ವೈಕುಂಠ ಸಮಾರ್ಧಾನೆ ಅನ್ನು ಮಲ್ಪೆ ಅವು ಎನ್ನ ಲೆಕ್ಕೋಡು ಬಾಕಿದಾಗಲ ಲೆಕ್ಕ ಸರಿಯಾ ಅವು ಒಂಜಿ ತಿನೋಲಿ ತಿನೋಲಿ ತಿನ್ಪಾರೆ ಸರಿ ದೇವಸ್ಥಾನ ಅಂದ್ ಈ ಕ್ರಮ ಕಟ್ಟು ಕ್ರಮ ಉಂಡು ಬೊಕ್ಕೊಂಜಿ ಈತ ಏರುತಾಡ್ರೆ ಬಲ್ಲಿಂದುಂಡು ಕೆಲವು ಕಟ್ಲೆಡ್ ಅಂಚಪುರದಾಲುಂಡ ಪೆಟ್ಟು ತಿನ್ರೆ ಬಲ್ಲಿಂದುಂಡು ಕೆಲವು ಎರುತಾಡ್ರ ಬಲ್ಲಿ ಬಂದ್ಪೇರು ನಾಯಿ ಚುಚ್ಚರ ಚುಚ್ಚರ ಬಲ್ಲಿ ಅಂಚ ಅಂಚಿನ ಪುರ ಕೆಲವು ಉಂಡು ಹಿರಿಯರು ಬೇತದಾದ ಕ್ರಮ ಕೊಡಲ್ಲ ಪಂಡ ಎಂಚಿನ ನಾಯಿ ತುಚ್ಚಿಯರ ಬಲ್ಲಿ ಏರು ತುಚ್ಚಿಯರ ಒಂಜಿ ಅಪಶಕನ ಅರಮನೆ ನಿಜವಾದ ನಾಯಿ ಇತ್ತೆ ಅಮ್ಮ ಪೊಣ್ಣು ಜೋಕುಲೆಗ್ ಇತ್ತೆ ಸೂತಕ ನಿರ್ಬಂಧ ಅಂದ ಮೇರೆ ಪಂಡೆ ಒಂದು ನಮ್ಮ ಚರ್ಚೆಗೆ ಬಂದ ನಮ್ಮ ಪಾತ್ರನ ಸೂತಕ ನಿರ್ಬಂಧ ಆಮೆ ಸೂತಕ ಅಂದ ಸೈತಿನ ಬೆದ್ದಿನ ಮಾತ್ರನ ಅತ್ತ ತಿಂಗೊಲ್ದ ಮುಟ್ಟುದಂಡ ಆ ತಿಂಗೊಲ್ದ ಮುಟ್ಟಿತ್ತಂಡ ಪೊನ್ನಗಿತ್ತೆ ದಲ್ಯ ಉಂಟುಂಡ ಪೊನ್ನಗ ಸೂತಕ ಆಪುಜ ಪೊನ್ನು ಸೂತಕ ಅಂಡ ಆಲು ಏಳು ಸೂತಕದ ಕುದಿ ಇತ್ತಂಡ ಆಲು ಉಂತರ ಬಲ್ಲಿ ದಲ್ಯ ಉಂತರ ಬಲ್ಲಿ ಸೂತಕಾದಿನ ಪೊಣ್ಣದು ಪೊನ್ಯಗದಲ್ಲಿ ಉಂತಲಿ ಸೂತಕ ಆಪನ ಪೊನ್ನಾಗುಂತೋಲಿ ಒಂಜಿ ಪೊಣ್ಣು ಅಲೆಗೆ ಈ ನಿಖಲ ಲೆಕ್ಕಾಚಾರ ಎಲ್ಲಿಯ ಪ್ರಯಾಣ ಎಲ್ಲಿಯ ಪ್ರಯಾಣ ಎಲ್ಲಿಯ ಪ್ರಯಾಣ ಪೊಣ್ಣುಲೆಗಳು ಎಲ್ಲಿಯ ಪ್ರಯಾಣದಲ್ಲಿ ಅದು ಇತ್ತಂಡ 7 ದಿನ ಉಂತಾರೆ ಬಲ್ಲಿ 7 ದಿನದ ಬೊಕ್ಕ ಇತ್ತೆ ಸೂತಕ ಆಪನ ಪೊರ್ತುಡಾಕ್ಲ ಆಪೇರು ಆಯಿರಂದಂಡ ಆಕಲು 7 ದಿನ ಉಂತಾರೆ ಬಲ್ಲಿ 7 ದಿನ ದುಂಬು ದರ್ಶನ ಒಂಜಿ ವೇಳೆ ಇತ್ತೆ ಇಂಚಿನ ಕ್ಷೇತ್ರ ಅಲ್ಲ ಮೂಲ ಆ ಮೂಲದಾನಿ ಆ ದಲ್ಯ ಉಂತುನ ಸಂದರ್ಭಡು ಅಲ್ಲಿಗೆ ಸೂತಕಾದಿಪ್ಪುಂಡು ಅಪ್ಪಗ ಅಲ್ಲಿ ಉಂತಾರೆ ಅವು 7 ದಿನದ ದುಂಬು 7 ದಿನದ ಬೊಕ್ಕ ಆಲು ಉಂತುನ 7 ದಿನದ ಬೊಕ್ಕ ಅಂಡ ಆಲು ಉಂತೋಲಿ ಮೂಜೆಟ್ಟು ಐನೆಟ್ಟು ಉಂತಾರೆ ಅಂಚ ಬೊಕ್ಕ ಎಂಚಿನ ಪಂಡ ಕುಟುಂಬ ಪೊಂಜೋವಾದ ಇತ್ತೆರಡ ಒಂಜಿ ಮದ್ಮಾಲ ಅಂದ ನಚ್ಚಿದ್ರ ಪೊಣ್ಣು ಮದ್ಮಾಲ ಆದ ಇತ್ತೆರಂಡ ಕುಟುಂಬಡು ಇತ್ತೆ ಎನ್ನ ಕುಟುಂಬಡು ಆದ ಇತ್ತೆರಡೆ ಆಲು ಉಂತಾರೆ ಬಲ್ಲಿ ಈರ್ನ ಮೂಲ ಆಲಡೆಗಳು ದರ್ಶನ ಇರುವಂತನ ಕಂಡೇವು ಇತ್ತೆ ಕಂಡೇವುಡು ಮೊರನಿ ದರ್ಶನ ಉಂತನ ಸಂದರ್ಭಡು ಈರ್ನ ಕುಟುಂಬ ಏರಾಣ್ಲ ಒಂಜಿ ಪೊಣ್ಣು ಬಾಲೆ ಪೊಣ್ಣು ಬೋದು ಪೊಂಜೋವಾಂಡ ಈರೆಗ್ ದರ್ಶನ ಉಂದುಲ ಬಾರಿ ಅದ್ಭುತ ಖಾಲಿ ಮೆರೆಗೆ ಸೂತಕತ್ತೆ ಅವು ಪೊಣ್ಣು ಬೋದು ಪೊಂಜೋ ಆಪನ ಪಂಡ ಒಂಜಿ ಪೂ ಓಪುನ ಅವು ಎಂಕ್ಲಿಗೆ ಕಠಿಣ ಪಿಲೆ ಕಠಿಣ ಪಿಲೆ ಅಂಡ ಒಂದು ಯಾನ ಪ್ರಥಮ ಕೇನೆ ಈ ವಿಚಾರ ಜನಕ್ಲೆ ಗೊತ್ತಾಂಡಿತ್ತು ಎಂಕ್ಲೆ ಗೊತ್ತೇ ಇಜ್ಜ ಪೊನ್ನಾಯಿನ ಅಲೆಗ್ ಪಿಲೆ ಪಂಡ ಫಸ್ಟ್ದ ಪೊನ್ನನ ಒಂದು ಪಿಲೆ ಅವು ಅವು ಕಠಿಣ ಪಿಲೆ ಅಲ್ಲ ಪುಟ್ಟಿನ ಅಲೆಗೆ ಅಲ್ಲೇ ತುದ್ದ ಆವಡ ಅಂದಂಡ ಪಾಲ ಮಂಟ ಪೊಡುಕುಳುದು ಕಲಸ ಕನ್ನಡದ ನೀರು ಮೀತು ಶುದ್ಧ ಮುದ್ರಿಕೆ ಆವಡು ಅವು ವಾಕ್ರಮಟಮ್ಮ ಶುದ್ಧ ಮುದ್ರಿಕೆ ಮಲ್ಪೆರಿತೆ ಸುರೂತ ಪೊಣ್ಣು ಬೋದು ಪೊಂಜವಾಯಿನ ಅಂಚಿತ್ತನ ಪೊಣ್ಣನ ನಿಖಲಗಿತ್ತ ಈ ಈ ಕಟ್ಲೆ ಪ್ರಕಾರ ಐತೆ ಪಾಲೆ ಮಂಟಪ ಪೊಡೊಂದು ಪಂಡದ ವಾಕ್ರಮಟ ಮಲ್ಪೆರ ಅವು ಪಾಲ ಮಂಟಪ ಪಂಡ ಎಂಚಿನ ಗೊತ್ತುಂಡೆ ಈ ಬೊಂಬೆದ ಒಂದು ಉಂಡತ ಆ ಬೊಂಬೆನು ಕಡ್ತದು ನಾಲು ಒಂದು ಮಾಡ್ತದೆ ನಮ್ಮ ದೇವಸ್ಥಾನದ ಇಂಚ ಗುಂಡದ ಲೆಕ್ಕ ಮಲ್ತಾನೆ ಬೊಂಬೆದ ಅಂಬಲ ಬಂಬದ ಮಲ್ಪುವೆ ಬಂಬೆದ ಮಲ್ಪುವೆ ಮಲ್ತದು ಐತ ಉಲಾಯಿ ನಾಯಿ ನಾಲ್ ಬರಿತ ಪೊನ್ನುಲು ಐತ ಉಲಾಯಿ ಕುಲ್ಲಾದ ಈ ಅವು ಪಾಲಮಂಟಪ ಪಂಡ ಅವು ಪಾಲಮಂಟಪದ ಉಲಾಯಿ ಪೊನ್ನನು ಕುಲ್ಲಾದು ಐತ ಉಲಾಯಿ ನಾಲ್ ಬರಿತ ಪೊನ್ನುಲು ನೀರು ಮೈತದು ಅಲ್ಲಿಗೆ ಕೆರ್ಚಿದ ತಾರಾಯಿಡು ಕುಲ್ಲೋಡು ಅವು ಕೆರ್ಚಿದ ತಾರಾಯಿ ಕುಳ್ಳುನಿ ಎಪ್ಪ ಗೊತ್ತುಂಡಿ ಆಯಿನಿ ಆನಿ ಅಲ್ಲಿ ಫಸ್ಟ್ ಪೊಣ್ಣು ಪುಂಜೋ ಆ ಪೊಲತಿ ಆನಿ ಮಡ್ಡಿಯಲ್ಲಿ ಜಿಲ್ಲೆತ್ತದು ಅಲ್ಲಿ ಕೆರ್ಚಿಲ್ಲ ತಾರಾಯಿ ಕಟ್ಟದು ಮುಗಡ್ಡೆಲ್ಲ ಬಜ್ಜಿ ನಾಲ್ಕಲ್ಲ ಸ ಏರ್ದು ಬೊದ್ದು ಕುಂಟು ದಲ್ಯ ಪಾಡುದು ಅಲ್ಲೇನು ಅಲ್ಪ ನಾಲು ಮಂಡಾಲ ಬರೆಯಲು ಮಡ್ಡಿಯಲ್ಲಿ ಚೆಲುವೆ ಕೆರ್ಚಿಲ್ಲ ತಾರಾಯಿ ದೀಯಲು ಕುರುಂಟಿಲ್ಲ ಬಾರ್ ದೀಯಲು ಕುರುಂಟಿಲ್ಲ ಬಾರ್ ಕಟ್ಟದು ದೀದು ಇತ್ತ ಮೇಲ್ಗೆ ಕೆರ್ಚಿಲ್ಲ ತಾರಾಯಿ ದೀದು ನಾಲ್ಕು ಕಲಸ ನಾಲ್ ಸುತ್ತ ದೀದು ಮಂಡಲ ಬರೆದು ನಾಲ್ಕು ಕಲಸ ನಾಲ್ ಸುತ್ತ ದೀದು ಅದಕ್ಕೆ ಚಕ್ರ ಬನಾವು ಕಾವಳಿಯ ಬಚ್ಚಿರೆ ಮುಗಡ್ಡಲ್ಲ ಬಜ್ಜಿ ಪಾಡ್ದು ಅವೆಂದೀದು ನಾಲ್ ಬರಿತ ಪುನ್ನುಲೆ ಎಣ್ಣೆತ್ತದು ಅವು ಒಂಜಿ ಬರಿತ ಪುನ್ನುಲು ಅಬ್ಜಿ ನಾಲ್ ಬರಿಕ್ ನಾಲ್ ಕಲಸಗು ನಾಲ್ ಬರಿತ ಪುನ್ನುಲು ನಾಲ್ ಬರಿತ ಪುನ್ನುಲು ಬರು ಪುನ್ನುಲು ಬರೋಡು ಒಟ್ಟುಗೆ ಐನು ಕಲಸ ದಿಯರೆ ಅತ್ತು ನಾಲ್ ಕಲಸ ನಾಲ್ ಮೂಡಿಗೆ ಒಂದು ನಾಲ್ ಮೂಲೆಗೆ ನಾಲ್ ಕಲಸ ದಿವಡು ಈ ಮುಡಿಯ ಗೊಂಜಿ ಕಲಸ ಈ ಮುಡಿಯ ಗೊಂಜಿ ಆ ಮುಡಿಯ ಗೊಂಜಿ ಈ ಮುಡಿಯ ಗೊಂಜಿ ನಾಲ್ ಕಲಸ ನಾಲ್ ಬರಿತ ಮಡ್ಡೆಲ್ದಿ ಪೊನ್ನುಲು ಮಡ್ಡೆಲ್ದಿ ಅತ್ತು ನಮ್ಮನ ಜಾತಿ ಜಾತಿ ಕೂಟದ ನಾಲ್ ಬರಿತ ಪೊನ್ನುಲು ಬರೋಡು ಮಡ್ಡೆಲ್ದಿ ಚೆಲುವೆ ಒಂದೇನು ಮಲ್ಪೋಡು ಸಂದಿದ ಮಡ್ಡೆಲ್ದಿ ಚೆಲುವೆ ಬಾರಿ ಮಡ್ಡೆಲ್ದಿ ಚೆಲುವೆ ಬತ್ತದ ಅಲ್ಲಿ ಕುರುಂಟಿಲ್ಲ ಬಾರು ಕಟ್ಟಿಲು ಕಿರ್ಚಿಲ್ಲ ತಾರಾಯಿ ಇದು ಮುಗಡ್ಡೆಲ್ಲ ಬಜ್ಜಿ ಚಕ್ರ ಚಕ್ರ ಬಣವು ಕಾವಲೆ ಬಚ್ಚಿರೆ ಪಾಡ್ದು ಅಲ್ಲಿ ನಾಲ್ಕು ಕಲಸ ಏರ್ದು ಐಡ್ದು ಬೊಕ್ಕ ಅಲ್ಲಿ ಪುಣ್ಣನ್ನು ಕಿದೆಡ್ದಲ್ಲಿ ತೊಂಬರ್ರೆ ಪಣ್ಣದು ಮೂಜಿ ನೀರು ಮೀಪವನ ಏಳ್ ನೀರು ಮೀಪವನ ಅತ್ತ ಹಾಲು ಮದ್ಮಲ ಆಯ್ನಿ ಮದ್ಮೇಲೆ ಆಯಿನಾನಿ ಆಯ್ನಿ ಈಗ ಕ್ರಮ ಅಲ್ತರದಲ್ಲೇ ತೊಂಬತ್ತದು ಅಲ್ಲಿ ಬುಲ್ದು ಕುಂಟು ಇಂಚಿನ ಒಂದಿಕ್ಕು ಏಷ್ಟಿನ ಇಂಚ ಸುತ್ತ ಪಾಡ್ಬೋದು ಆಗ್ಲೇನು ಮೂಜಿ ಸುತ್ತ ಕನತ್ತದು ಬಲತ್ತಕಾರ ಪಾಡ್ದು ಅಲ್ಲಿ ಕಿರ್ಚಿಲ್ಲ ತಾರಾಯಿಡು ಕುಲ್ಲವನು ನೆಟ್ಟು ಕುಂಟಿಲ್ಲ ಬಾರು ಕಿರ್ಚಿಲ್ಲ ತಾರಾಯಿಡು ಮುಡಾಯಿ ಮುಖ ಮಾತದು ಕುಲ್ಲವನು ಕುಲ್ಲಾದ ನಾಲ್ ಬಾರಿ ಇತ್ತ ಪುನ್ನುಲು ಎಣ್ಣೆತ್ತದು ಅಲ್ಲಿ ಆ ನಾಲ್ಕು ಕಲಸದ ನೀರು ಅಲ್ಲ ಮಂಡೆಗೆ ಅಲ್ಪ ಮೈಪು ಮೈತದು ಅಲ್ಪಾಡ್ದು ಲಕ್ಕಾದ ಈ ನಾಲ್ ಬಾರಿ ಇತ್ತ ಪುನ್ನುಲು ತಾರದ ಮುದೆಲು ಕೊನೋದು ತಾರದ ಮುದೆಲು ಕುಲ್ಲಾದು ಒಂಜಿ ಕಡ್ಡೆ ನೀರು ಮೈತದು ಅಲ್ಪ ಅಲ್ನ ತುತುನ ಸೀರೆನ ಪೂರ ಮಾಪಾದು ಬೇತ ಸುತ್ತಾದು ಅಲ್ಪಾಡ್ದು ಇಲ್ಲಿ ತೊಂಬರೋಡು ಉಲಾಯಿ ಅಂದ್ ಅವು ಇಲ್ಲದ ಉಲಾಯಿ ಇಲ್ಲ ಪಂಡ ಅಲ್ಲಿಗೆ ಒಂಜಿ ಅಲ್ಲಿಗೆ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಕೋಣೆ ಅಲ್ಪ ಕುಲ್ಲಾಯಿ ಕುಲ್ಲಾದಾದು ಅಲ್ಲೇನು ಏಳು ದಿನ ತಾನೆ ಒಂಜಿ ಕರವತ್ತವನ ಕ್ರಮ ಅಂಡ ಇಜ್ಜಿಂಡ 12 ದಿನ ಅವಳು ಈ ಪಾಲ ಮಂಟಪಡು ಕುಲ್ಲುದು ಮಲ್ಪೋಡು ಅಂಡ 12 ದಿನ ಅವಳು ಅವ್ವ ಇವಾಗ ಪಾಲ ಮಂಟಪಡು 12 ದಿನ ಕರಿವಾಗ ಪಾಲ ಮಂಟಪಡು ಕುಲ್ಲಾದ 12 ದಿನ ತಾನಿ ಒಂಜಿ ನಿಮಿಷ ಒಂಜಿ ಸಂಗತಿ ಐತ ಬಗ್ಗೆ ಪಾತೆರಗೆ ಪಾಲ ಮಂಟಪದ ಆಚರಣೆ ಬಾರಿ ಪೊರ್ಲುಂಡು. ನಮಸ್ಕಾರ ಏರು ಪಾತೆರಂದಲ್ಲ ರೋಲ್ತರದು. ಹಲೋ ನಮಸ್ಕಾರ. ನಮಸ್ತೆ ಅಜಿತ್ ಶೆಟ್ಟಿ ಪಂಡದ ಒಂಚೂರು ಕೇನೊಂತಿಜ್ಜಿ ಪಲ್ಲೆ ಪಲ್ಲೆ ಅಣ್ಣರೇ ಅಜಿತ್ ಶೆಟ್ಟಿ ಪಂಡದ ಯಾನ್ ಕೊಡವೂರು ಕಮಲ ಇಲ್ಲಿ ಪಾತಿರ್ನು ಕೇನೊಂದು ಒಂಚೂರು ಜೋರು ಬಾತಿರ್ಲೆ ಕೊಡವೂರು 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 ಕಂಬುಳ್ದಿ ಇಲ್ಲಿ ಪಾತಿರ್ ನಾನು ಯಾನ್ ಎಕ್ಕಡ್ದಿಂಚಿ ದಯಾನಂದ್ ನಮಸ್ತೆ. ನಮಸ್ಕಾರ ನಮಸ್ಕಾರ. ಅರೆ ಅಶೋಕ್ ಅಣ್ಣಗ್ಲ ಲೀಲಾ ಮಗ್ಲ ನಮಸ್ಕಾರ. ನಮಸ್ತೆ ನಮಸ್ತೆ ನಮಸ್ತೆ. ಬಾರಿ ಟ್ರೈ ಮಾಡ್ತಂದಿಲ್ಲ ಒಂಜಿ ಗಂಟೆ ದಿಂಚಿ ದಾನೆ ಒಂಜಿ ಬಾರಿ ನಸಿಬುಡಂಜಿ ಇರ್ನ ಒಂಜಿ ಫೋನ್ ತಿಕ್ಕಣೆ ಬಾರಿ ಖುಷಿ ಆಂಡ್ ಸೊಲ್ಮೇಲೆ ಅಣ್ಣ ಸೊಲ್ಮೇಲೆ ಈಸ ಎಂಕನ ಇರು ಸಿರಿಕುಮಾರ ಅಂತ ಪಂಡರತ್ತೆ ಅವು ಎಂಕನ ಪಪ್ಪನಿಲ್ಲಡು ಕುಮಾರ ನೆಲೆ ಆತೆ ಅವು ಅವು ಕೊಡವೂರು ಕಂಬಳ ಮನೆಯಿಂದ ಕೊಡವೂರ ಕಂಬಳ ಮನೆ ಕುಮಾರೆ ಕೊನೆ ಊರ್ದೇರು ಅವಳು ಕುಮಾರನ ಆರಾಧನೆ ಉಂಟು. ಆಯ್ತಾ ಒಂತೆ ದೂರೋಡು ಕಂಗೊಟ್ಟು ಅಣ್ಣಪ್ಪ ಪಂಜುರ್ಲಿ ಸಾಲ ಪಂಡುದುಂಡು ಕೇಂದ್ರ ರಾಜ್ಯ ಗೊತ್ತುಜ್ಜಿ ಓವು ಕಂಗೊಟ್ಟು ಅಣ್ಣಪ್ಪ ಪಂಜುರ್ಲಿ ಸಾನ ಪಂಡುದು ಸಂಗೊಟ್ಟು ಅಲ್ಲಿ ಕಂಗೊಟ್ಟು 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 ಸಾನ ಪಂಡ ಬಾರಿ ಫೇಮಸ್ ಅಲ್ಲೇ ಮಿತ್ತಡು ಅಪ್ಪೆನಲ್ಲಿ ಆತೇರು ಅವು ಈ ಸತಿ ಬಾರಿ ಜೀರ್ಣೋದ್ಧಾರ ಆದ ಬಾರಿ ಶೋಕ ಆತನ ಕಂಗೊಟ್ಟು ಆಲಡೆ ಬಂದದು. ಅಂಚ ಯಾನ್ ಎಕ್ಕಡ ದಿಂಚಿ ಟ್ರೈ ಮಲ್ತಂದಿಲ್ಲ ಒಂಜಿ ಬಾರಿ ಖುಷಿ ಆಂಡ್ ಪ್ರೋಗ್ರಾಮ್ ಯಾನ್ ಸೊಲ್ಮೇಲು ಅಣ್ಣರ ದಾದ ಗೊತ್ತುಂಡೆ ಈ ವಿಚಾರಡು ಎಂಕ್ ದಾಲ ನಮಕ್ ನೆತ್ತ ಬಗ್ಗೆ ಮಾಹಿತಿ ತೆರಿಯೊನ್ನ ಅಂಚಿತ್ತನ ಎಂಕ್ ತೆರಿಯೊನ್ನ ತೆರಿದಿನಕ್ಲೇನು ಕುಲ್ಲಾದ ಬೊಕ್ಕೊರಿಗೆ ತೆರಿಪಾವನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಲ್ತೋದಿಲ್ಲ ಒಂಜಿ ಆತ ಇಂಚಿತ್ತನ ಹಿರಿಯ ಅಪ್ಪೆ ಸಾಧಾರಣ ಒಂಜಿ 50 ವರ್ಷದಿಂದ ಆ ಕ್ಷೇತ್ರಡು ಇತ್ತಿನಾರು ಇನ್ನು ಬೈದೇರು ನಂಗೆ ಭಾರಿ ಸಂತೋಷ. ಸೊಲ್ಮೇಲೆ ಅಣ್ಣರು ಇರ್ನ ಲೆಪ್ಪುಗು ಸೊಲ್ಮೇಲು ಅಮ್ಮ ಈ ರೀತಿ ಪಂಡರೆ ಈ ಪಾಲ ಮಂಟಮೆ ಬಂಬೆದ ಮಂಟಮೆ 16 ದಿನ ಕರಿಯೋಡು ಕೊಂಡು ಪುಂಜವಾದ 16 ದಿನ ತಾನಿ 16ನೇ ದಿನ ತಾನಿ ಆನಿ ಅಂಚೆನೆ ಅಲ್ಲೇನು ಪೊನ್ನನ ಐತ ಮಲ್ತದು ಐತ ಮಲ್ತದು ಅಲ್ಲೇನು ಪಾಲಮಂಟಪದ ಉಲಾಯಿ ಕುಲ್ಲಾದು ಅಲ್ಲಿಗೆ 4 ಬಾರಿತ ಪೊನ್ನುಲು ನೀರು ಮೈತದು ಮೀಪಾದು ಮಡ್ಡಿಯಲ್ಲಿ ಮೀಪಾದು ಐದು ಬೊಕ್ಕ ಐತ ಮಲ್ತದು ಅಲ್ಲೇನು ಕನ್ನತ್ತದು ಕುಲ್ಲಾಣ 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 ಮದ್ಮಲ್ನ ಐತ ಮಲ್ತದು ಅಲ್ಪ ಶೇಷದ ಅರಿ ಪೂರ ದೀದು ಅಲ್ಪ ಬಟ್ರೆನ ಕಲಸ ನೀರು ಪೂರ ಮೈತದು ಅಲ್ಲಿಗೆ ಐತ ಮಲ್ತದು ಪಾಲಮಂಟಪಡು ಕುಲ್ಲಾದು ಬಟ್ರು ಬತ್ತದು ಕಲಸ ನೀರು ಮೈಪೋಡು ಅಲ್ಪ ಬಟ್ರು ಅವಳು ಬಟ್ರು ಬತ್ತು ಕಲಸ ಶುದ್ಧ ನೀರು ಪಂಡ ಪಾಲಮಂಟಪಡು ಕುಲುದು ಕಲಸ ನೀರು ಮೈಪೋಡು ಅಂಡ ಬಟ್ರಿ ಮೈಪೋಡು ಬಟ್ರು ಮೈಪೋಡು ಬಟ್ರು ಮೈತು ಜಿಂಡವು ಕಲಸ ನೀರಿಂದ ಆಪುಜಿ ಶುದ್ಧ ಆಪುಜಿ ಅವನು ಕಲಸ ನೀರು ಮೈತದು ಅಲ್ಲೇನು ಶುದ್ಧ ಮುದ್ರಿಕೆ ಮಲ್ತದು ಐದು ಬೊಕ್ಕ ಅಲ್ಲೇನು ಉಲಾಯಲ್ಲಿ ತಂಪುದು ಅವಳು ಏತು ಕಲಸ ಬಾಲಮಂಟ ಮೊದಲು ಈ ಬಟ್ರಿ ಏತು ಕಲಸ ಆರ್ಲ ನಾಲೇ ಕಲಸ ಆರು ಒಂಜಿ ಕಲಸ ಏರ್ದು ಕಲಸ ನೀರು ಮೈಪೇರು అని ಮೋಕುಲು ಪೊನ್ನುಲ್ಲ ಕಲಸ ನೀರು ಮೈಪಾರೆಂಡು ಆ ಕಲಸ ನೀರು ಮೈತದು ಅಲ್ಲೇನು ಬೊಕ್ಕ ಉಲಾಯಲ್ಲಿ ತಂಪುದು ಕರಬತ್ತವನ ಕ್ರಮ ನೀರ ಮದ್ಮೇನ್ ನೀರ ಮದ್ಮೇನ್ ಐಕೆ ಪುದಾರ್ ನೀರ ಮದಿಮೇನ್ ಅವು ಎಂಚ ನೀರ ಮದ್ಮಲ್ನ ಲೆಕ್ಕನೆ ಐತ ಮಲ್ಪ ಐತ ಲೆಕ್ಕನೆ ಮದ್ಮಲೆನ ಎಂಚ ಐತ ಮಲ್ಪುವನಮ ಅಂಚೆನೆ ಮಲ್ತದು ಅವು ಪಾಲಮಂಟಪಡು ಕುಲ್ಲಾದು ಕಲಸ ಕನ್ನಡದ ನೀರು ಕಲಸ ಕನ್ನಡಿದ ನೀರು ಪಂಡ ಅವು ಬಟ್ರು ಮೈಪೋಡು ಅವೇನು ಮೈತದು ಐದು ಬೊಕ್ಕ ಪೊನ್ನನ ಉಲಾಯಿಲೆ ತಂಪೋದು ಅಲ್ಲೇನು ಕುಡ್ಸೋಡು ಕುಲ್ಲಾದು ಶೇಷದಾರಿ ಗೀದು ಎದುರು ಮದ್ಮೆದಾನಿ ನಮ್ಮ ಇಂಚ ಮೂರ್ತೋಗಿ ಇಂಚ ಶೇಷದಾರಿ ದೇಶದಾರಿ ಪಾಡೋಣ ಅಂಚನೆ ದೇಶ ಪಾಡೋಣ ಪಾಡೋದು ಅವೇನು ಅವೇನು ಎದುರ್ದಿ ಇದು ಮದ್ಮಲೆನು ಕುಲ್ಲಾದು ಬೊಕ್ಕ ನಮ್ಮ ಅಂಚೆ ನಮ್ಮ ಒಂಜಿ 10 ಜನ ಲೆಪ್ಪು ಆತೆ ಅಗಲು ಪೂರ ಮದ್ಮಲೆಗೆ ಅರಿ ಪಾಡ್ದ ತರೆಕ್ ಅಲ್ಲ ಎಂಚಲ ಉಡುಗಿರ ಉಡುಗಿರ ಕೊಡುಪುನ ಕ್ರಮ ಎಂಗ್ಲೇ ಪೂರ ಐತನಿ ಇತ್ತ ಪನ್ಪುಜಿರ ಆಯ್ನನೆ ಗೊತ್ತಾಗುದು ಆಯ್ನನೆ ಗೊತ್ತಾಗುದು ಎಂಗಲ್ನ ಎಂಗಲ್ನ ಕುಟುಂಬದಾಗಲೇ ಆಯ್ನ ಎಂಗ್ಲೇ ಬೊಕ್ಕ ಆತ ಆನೆಟ ದುಂಬುದ ಕಟ್ಲೆಡಿ ಹಿರಿಯರ್ನಗಲು ಬಂದು ಒಂಜಿ ದೇವಸ್ಥಾನ ಪಾರಜ್ಜಾಗುಲು ಪೊಣ್ಣುಲು ದೇವರನ ಗಂಧ ಪಾಡ್ರಜ್ಜಿ ನಾಗದೇವರನ ಗಂಧ ಮುಟ್ರಬಲ್ಲಿ ಅವು ದೋಷ 16 ದಿನದ ಈ ಬಾಲಮಂಟಪದ ಕಜ್ಜ ಆಯಿನವರೆ ಮುಟ್ಟಾಗ್ಲೇ ಓಲ ಮುಟ್ರೆ ಐದು ಪೊನ್ನಗೊಂಜಿ ದಲ್ಯ ಉಂಟು ನಂದ ಅವು ಆಲ ದಲ್ಯ ಉಂಟುಂಟು ಸೂತಕದಾನಗ ಅತ್ತಂಡ ಕುಟುಂಬಡಿಯರಾನ್ಲಂಜಿ ಪೊಣ್ಣು ಸೂತಕ ಅನ್ಲ ದಲ್ಯ ಉಂಟುನ ಕ್ರಮ ಯಾನೆ ಪ್ರಪ್ರಥಮ ಕೇನ್ನೆ ಕುಟುಂಬಡಂಜಿ ಪೊಣ್ಣು ಸೂತಕ ಅಂಡ ಒಂದು ಪ್ರಥಮದ ಮಾತ್ರ ಪ್ರಥಮದ ಪೊಣ್ಣು ಪೊಂಜವಾಪಿನ ಸೂತ ಪ್ರಥಮದ ಒಂಜಿ ಪೊಣ್ಣು ಮದಿಮಲ ಆಪಲನ್ನಾಂಡ ಅವಲ ಸೂತಕ ಮಲ್ಲ ಸೂತಕ ಪಣಪನವು ಎನ್ನ ಜೀವನಡೆ ಪ್ರಥಮಗೆನ್ನೆ ಅಲ್ಲೇ ಕಲಸ ನೀರು ಮೈಪಂದೆ ಇತ್ತೆ ಎನ್ನ ಕುಟುಂಬಡು ಎನ್ನ ಅಕ್ಕನ ಜೋಕುಲು ಅಕ್ಕನ ಪುಲ್ಯಾರ್ಲು ಅಕ್ಕನ ಜೋಕುಲ್ನ ಜೋಕುಲು ಅಕ್ಕಲು ಒಂಜಿ ಪೊಂಜೋವಾಯಿರಂದ ಎಂಕಲ್ ನಾಲಡಿ ಜಾತ್ರೆ ಆಪುಂಡು ಎಂಕುಲು ಬರ್ರಿ ಒಂಜಿ ವೇಳೆ ಸುದ್ದಿ ತೆರಿಪ ಎರಡ ಸುದ್ದಿ ತೆರಿಪ ಎರಡ ತೆರಿಪ ಇಜ್ಜೆರಡ ಗೊತ್ತಿಜಿಂಡ ಐತ ಪಾಪ ದೋಷ ಆಗ್ಲಿ ಅಂಚದ ಪಾಪ ದೋಷ ಆಗ್ಲಿ ಗೊತ್ತಾ ಗೊತ್ತಾಂತ ತೆರಿಪ ದಯಪಂಡ ಗೊತ್ತಂತ ತೆರಿಪ ಅಕ್ಲೇಗ್ಲ ಗೊತ್ತಿಜಿಂಡ ಗೊತ್ತಿಜ್ಜಿ ಕೆಲವು ಏನು ಗೊತ್ತುಂಡು ಇತ್ತದ ಅಕ್ಕಲಿಗೆ ಗೊತ್ತುಂಡು ಎಂಕುಲು ದರ್ಶನ ಅಂತನಾಗ್ಲು ಇಂಚಿನ ಪಾರ ಉಂಡು ಗೊತ್ತಿಪ್ಪುಂಡು ಅಗಲು ಎಂಕ್ಲೆಗ್ ವರ್ತಮಾನ ಕೊರೋಡಿ ಅಗಲು ಒಂಜಿ ವೇಳೆ ಕೊರಂದೆ ಎಂಕ್ಲೆಗ್ ಗೊತ್ತಿಜ್ಜಿ ಅಂದ ಎಂಕುಲು ಬತ್ತ ದರ್ಶನ ಅಂತೇಳ ಆಯ್ತು ದೋಷ ಆಗ್ಲಿಗೆ ಕೆಲವೊಂಜಿ ಸರ್ತಿ ತೆರಿಯಂದೆ ಕ್ಷಮೆ ಉಂಡು ಒಂದು ಲೆಕ್ಕಾಚಾರ ಮಸ್ತ್ ಜನ ಆ ನೆಟ್ ತೂಂದುಲ್ಲೇರು ನಮಕ್ ಕೇನೊಂದುಲ್ಲೇರು ನಮಕ್ ರಾಜ್ ಶೆಟ್ರು ಎಡ್ಡೆ ಕಾರ್ಯಕ್ರಮ ಪನೊಂದುಲ್ಲೇರು ಅಂಚನೆ ಸಚಿನ್ ಪೂಜಾರಿ ಬಡಗಬಿಟ್ಟು ತೂವೊಂದುಲ್ಲೇರು ಅಂಚನೆ ನಂಗೆ ರಕ್ಷಿತ್ ಪೂಜಾರಿ ಪೃಥ್ವೀಶ್ ಸುವರ್ಣ ಬೊಕ್ಕ ದೇವದಾಸ್ ಕಾಮತ್ ಕಟಪಾಡಿ ಅಂಚನೆ ಭಾಸ್ಕರ್ ಬಿ ಶೆಟ್ಟಿ ಬೊಕ್ಕ ನಿಖಿಲ್ ವಿಶಾಂತ್ ಪೂಜಾರಿ ಚಂದ್ರಹಾಸ್ ದೇವಾಡಿಗ ಅಂಜನೆ ಮಹಾಬಲ ಅಮೀನ್ ಇದೊಕ್ಕ Bharat Kumar very good job but name Kala is still not good word ಪಂಡದಲ್ಲಿ ತೂಕ ದೈವದ ಕಲಾ ಅಂದೆಂಕುಲು ದೀತ ಭರತ್ ಕುಮಾರ್ ದೈವದ ನುಡಿ ಪೊಲಬು ಎಡ್ಡೆ ಎಂದು ಪನೊಂದುಲ್ಲೆರ್ ಕೀರ್ತನ್ ಬಂಗೇರ ಎನ್ನ ಆಲಡೆ ಕಬತ್ತಾರೆ ಆಲಡೆ ನಮ್ಮ ಮೂಲದೇವರು ಬೆರ್ಮೇರು ಪಣದ ಸೇರಿಪೊಂದುಲ್ಲೆರ್ ಯಶುಗಟ್ಟಿ ಮಸ್ತ್ ಜನ ತೂವೊಂದುಲ್ಲೆರ್ ಸತ್ಯನಾಪುರತ ಸಿರಿ ಸ್ತ್ರೀ ತನ್ನಾಲ್ಮೆಗಾದ ಪೊರುಂಬುದಿನ ಕತೆ ಎನಿಕ್ಲ ಮಾತ ತುಳುವೆರ ಜೋಕುಲ್ನ ಮೇ ರೋಮಾಂಚನ ಆಪುಂಡು ರಾಜೇಶ್ ಅವು ಪಂತಿನಾರು ತುಳುವ ಭಂಡಾರಿ ಒಡಿಪು ರಾಜೇಶ್ ಹೆಗಡೆ ರಾಜೇಶ್ ನಮ್ಮ ಊರದ ಪೆರ್ಮೆದ ರಡ್ಡು ಜನಲ ಅಕ್ಲೆನ್ ಲೇಸಿರ್ಲಿಡ್ತು ಪರಿಚಯ ಮಲ್ತಿನ ನಮ್ಮ ಟಿ ವಿದ ತಂಡಗು ಕತ್ತಲ್ ಸಾರಿಗೆ ಮಲ್ಲ ಸೊಲ್ಮೇಲು ಕೀರ್ತನ್ ಬಂಗೇರ ಸೇಮೆಕಲ್ಲ ಪಂಜುರ್ನ ಬಗ್ಗೆ ತೆರಿಪಾಲನ್ ಸಿರಿಕ್ ಬಾರಿ ಸಂಬಂಧ ಉಂಡು ಪನಂತುಲ್ಲೆರ್. ಕುಮಾರನ ಬೊಗರಿದ ಮರ ಬೆಳ್ಳಿ ಬೆಟ್ಟು ಉಂಡು ಪನ್ಪೆರ್ ಸರಿ. ಅಂಜನೆ ಮಮತಾ ಶೆಟ್ಟಿ ಕುಟುಂಬದ ಆಲಡೆ ನಾಡುನ ಎಂಚ ಆಲಡೆ ಬಂಡದಾದ ಆಲಡೆ ಕುಟುಂಬ ಮುಖ್ಯ ಅಂಡ ಇತ್ತೆಲ್ಲ ಉಂಡ ಒಂದಿನ ಕಣ್ಣಮ್ಮ ತೆರಿಪದ ಅಂಡ್ ಗರಡಿ ಬೊಕ್ ನೆತ್ತ ಬಗೆಟ್ ಅಂಡ್ ಮಸ್ತ್ ಜನ ತೂವೊಂದುಲ್ಲೆರ್. ಇತ್ತೆ ಸಂತೋಷ್ ಕುಮಾರ್ ಪಣೊಂದುಲ್ಲೆರ್ ಒರಿ ಕುಮಾರೆ ಏಳ್ವೇರು ಸಿರಿಕುಲು 14 ಸೆಲೆಕಲ್ಲು 14 ಎಡೆಕಲ್ಲು ಕಟ್ಲದ ಬೂಡು ನಮ್ಮ ಕಾರ್ಣಿಕದ ಕ್ಷೇತ್ರ ಅಂತ ಪಣೊಂದುಲ್ಲೆರ್. ಅಂದೆ ಕಟ್ಲದ ಬೂಡ ಅಂಚ ಪನೊಂದುಲ್ಲೆರ್. 7 ಜನ ಸಿರಿಕಲ್ನ ಪುದರ್ದಾದೆ ಪನೊಲಿಯ ಅಂದ ಕೇನೊಂದುಲ್ಲೆರ್. ಪನೊಲಿ 7 ಜನ ಸಿರಿಕಲ್ನ ಪನೊಲಿ ಅಂಚ ಬೆರ್ಮೆರೆಗ್ ಗದ್ದಿಗೆ ಏರುನ ಕ್ರಮ ಎಂಚ ಅಂದ ಪನೊಂದುಲ್ಲೆರ್. ನಮ್ಮ ಏಳುವೇರು ಸಿರಿಕಲ್ನ ಪುದರ್ದಾದೆ ಒಂಜಿ ಸತ್ಯಮಾಲೋಕಂದ ಸಿರಿ, 2ನೇ 0, 3ನೇ ಸಾಮು, 5 ಬೊಕ್ಕ ಗಿಂಡೆ, 5 ಬೊಕ್ಕ ಅಬ್ಬಯದಾರ ಅಬ್ಬಗದಾರಾಗ 7 ಜನ 7 ಜನ ಒಟ್ಟುಗು. ಐಟ್ ಅಕ್ಕಲು ಎಂಚಿನ ಪಂಡ ಮೇರು ಸತ್ಯೋಡು ಪುಟ್ಟಿನ ಯಾರು ಸತ್ಯಮಾಲೋಕಂದ ಸಿರಿ. 5 ಬೊಕ್ಕ ಸತ್ಯಮಾಲೋಕಂದ ಸಿರಿ ಮದುವೆ ಆಯ್ನ 5 ಬೊಕ್ಕ ಕುಮಾರನ ಪೆದ್ದು ಬೇರು. ಕುಮಾರನ ಪೆದ್ದದು ಕುಮಾರನ ಅರೆಗ್ ದಿಕ್ಕು ಬಿಡ್ದು ದೆಸಂತ್ರಿ ಪೋಪನ ಕಾಲೋ ಬಾರಿ ನಾಯಕ ಬಡಕಾಯಿ ರಾಜ ಸೆಟ್ಟಿ ನಾಯಕ ಸಿನ್ಕಾಯಿ ರಾಜ ಪಣದು ಸತ್ಯನಾಪುರ ಪಾರ್ವಾಡಿಲು ತುಂಬೆನಿಕ್ಕಿಲು ಕೊಡ್ಪಾದು ಆರು ಅಲ್ಪ ಸತ್ಯನಾಪುರೋಡು ಕಾರಿ ಜೆಪ್ಪುಡು ಗೆಂದಿ ಮೇವುಡು ಪಣದು ಶಾಪ ಕೊರ್ದು ಪೊತ್ತು ಸುಡು ಸುಕರಿಯಾವುಡು ಪಣದು ಅಲ್ಪಡ್ದಾರು ಜತ್ತಿರ್ದು ಕುಮಾರನ ಕುಂದಾನಂದ ತೋಟಿಲು ದಾರುಣ ತರೇಕ ಪತ್ತಿರ್ದು ದಿಕ್ಕು ಬಿಡ್ದು ದೆಸಾಂತರಿ ಪಿದಾಡ್ನ ಚೇತನ ಪೊರ್ತು ಆರು ಲೋಕನಾಡಿಗೆ ಪೂಪೇರು. ಲೋಕನಾಡು ಕುಮಾರನ ಅಜ್ಜೇರು ಪಂತನ ಚೇತನ ಪೆದ್ದನಾಗ ಪಂತನ ಪಟ್ಟು ಬರಕ್ಕೇನು ಬಂಗಾರದ ಬಾಲೆ ಬುಳ್ಳಿದ ತೊಟ್ಟಿಲು ಪುಂಡಿಪ ನಾವು ಮಾಯದ ಭ್ರಮಣೆಯನ್ನು ಸತ್ಯೋದ ಮಗಲಂದಂಡ ಪಂಡ ಆರು ಅರ್ಧೋಡು ಪೋನಾಗ ದೇವಸ್ಥಾನೋಡು ಪೂಜನೆ ಕರ್ಪಣ ಚೇತನ ತಾಲ ತಂಬುರಿ ಬೆರಮನೆ ಪುನ್ಕೆದಡಿತ್ತ ಆಯೆ ಎದುರು ತಿಕ್ವಿ ಅಪ್ಪನಾಗ ಲೋಕನಾಡು ನನ್ನ ಏತು ದೂರ ಉಂಡು ಒಲ್ಪಾಂಡ ಬರಮನ ಅಂದಕೆನ್ನಾಗ ಆಯೆ ಪನ್ಪಿ ಲೋಕನಾಡು ತೂನಾಗ ತೋಜುಂಡು ಲೆಪ್ಪುನಾಗ ಕೇನುಂಡು ಲೋಕನಾಡು ಪೂಜನೆ ಕರ್ತದು ಬಾಕಿಲು ಬಂದೊಳಗೆ ಮಲ್ತದು ಬತ್ತನೆ ಯಾನು ನಿಕ್ಕಲು ಎಲ್ಲ ಪದ್ರ ಅಪಂಡ ಇರುವರ ಪಿರ ಬರ್ಪಾರ ಎಂಕಲೊಂಜಿ ಎನ್ನ ಬಾಲ್ಯದ ಪಟ್ಟು ಬರಕ್ಕೆ ಒಂದು ಗಂಧಪ್ರಸಾದ ಕೊರುವರ ಅಂದಕೆನ್ನಾಗ ಆ ಪನ್ಪೆ ನಿಕ್ಕಲು ಎಲ್ಲ 12 ಗಂಟೆ ಮುಟ್ಟ ಉಡಾಯಿ ಗಾಲಿ ಗೋಪುರೋಡು ನಿಕ್ಕಲು ತಟ್ಟದಾಡವ ಮಲ್ಪಲೆ ಎಲ್ಲ 12 ಗಂಟೆ ಬರ್ತದೆ ಯಾನು ಪೂಜನೆ ಕರ್ತದು ನಿಕ್ಕ ಗಂಧಪ್ರಸಾದ ಕೊರ್ಪೆ ಬಂದು ಬ್ರಹ್ಮಣೆ ಪನ್ಪೆ ಐಕಾರ್ಕೇನು ಬೇರೆ ಎಂಗಳು ಪೊನ್ನು ಪೊಡಿಂಜು ಬೋದುನು ಎಲ್ಲ 12 ಗಂಟೆ ಮುಟ್ಟ ಸಾಧ್ಯದ ಕಲ್ಲು ಬೊಯ್ಯ ಬಿಜ್ಜಿದ ಬಂಜಿದ ಉದಿರು ಜಪನೆ ಕಡ್ಪುನತ್ತು ಬ್ರಹ್ಮಣ ಅಂತ ಪನ್ನಾಗ ಆಯ್ ಪನ್ಪೆ ಎಂಚಿನ ಪಂಡ ನಿಕ್ಕಲು ಒಲ್ತುರ್ದು ಬತ್ತನಗಳು ಬಡಕಾಯ್ದು ಬತ್ತನ ಬೈರ ತುಲೆಲ ಬೆದರಾಡ್ದು ಬತ್ತನ ಸದುರೆಲ ವಾವೂರು ದೆತ್ತಿರ್ದು ವಾವೂರು ದೆಪ್ಪರೆ ಬೋಪನಾಕುಲು ಅಂತ ಕೇನ್ಬಿ ಬಟ್ಟೆ ಎಲ್ಲ ಮಲ್ತೆ ಐಕೆ ಈರು ಪೋಲೆ ಬೆರಮನ ಎಂಗುಲು ಎಲ್ಲ 12 ಗಂಟೆ ಮುಟ್ಟ ಮುಡಾಯಿ ಗಾಲಿ ಗೊಬ್ಬರೋಡು ತಟ್ಟದಾಡವ ಮಲ್ಪುವ ಅಂತ ಪಂಡ ಸಾಧ್ಯತೆ ಅದು ಉಂತು ಬೇರೆ ಸಿರಿ ನಾ ಬ್ರಹ್ಮನೆ ಪುನ್ಕೆದಡಿಗೆ ದೇವರಿಗೆ ಮನೆ ದೇವರನ್ನ ಪೂಜೆಗೆ ಪೂಪಿ ಸಿರಿ ಪೋಯಿನಾರು ಮುಡಾಯಿ ಗಾಲಿ ಗೋಪುರೋಡು ಕುಮಾರನ ಕುಂದಾನಂದ ತೊಟ್ಟಿಲು ಜಾದು ದಾರುಣು ಮುಕ್ಕಾಲ ಮುಜಿಗಲಿಯಡು ಕಟ್ಟು ಕಾವಲು ಅಂತಾದು ತವರೆಣ್ಣ ಕೆದಕ್ಕೆ ಪೋದು ಆರು ಮೀದು ಜಲಕಾದು ಸಿರೆಟ್ಟು ಒಂಜಿ ಸೆರೆ ನೀರಿನ ಪತ್ತೊಂಬತ್ತದು ಮುಡಾಯಿ ಗಾಲಿ ಗೋಪುರೋಡು ಕುಮಾರನ ಕುಂದಾನಂದ ತೊಟ್ಟಿಲಿಗೆ ತಲುತದು ಆರು ಗರ್ಭಗುಂಡದ ಬಾಕಿಲಿಗೆ ಪೋದು ಆರು ಪನ್ಪುನು ಎಂಚಿನ ಪಂಡ ಸತ್ಯನಾಪುರೋಡು ಜನ್ಮಭೂಮಿಡು ಎಂಕ ದಿಕ್ಕು ಮುತ್ತುಂಡು ದಿಸೆ ಹರಿದು ದೆಸಂತರಿ ಬತ್ತಯಾನು ಸತ್ಯನಾಪುರೋಡು ಎಂಕ ಕಷ್ಟ ದಿಕ್ಕಿಂಡು ಆನಿ ಕೊಡ್ತು ನನಗೆಲ್ಲ ವಾಕ್ಯ ಕಷ್ಟ ದಿಕ್ಕಿ ಕಾಲೋಡು ಏಳುವೇರು ಸಿರಿಕಲ್ನಾಗುಲು ಏರು ಸತ್ಯ ಬೆನ್ಪಯಂಗಳು ಅಂತ ಪಣ್ಣದ ಪಂತಾರ ಹಾಕ್ಯಾರೆ ಇನಿ ಸತ್ಯನಾಪುರೋಡು ಎಂಕ ಕಷ್ಟ ದಿಕ್ಕಿಂಡು ಈ ಪೊರ್ತುಡು ಯಾನು ಗರ್ಭಗುಂಡದ ಬಾಕಿಲಿಗೆ ಬತ್ತೆ ಎಲ್ವೇರು ಸಿರಿಕುಲು ಎಂಕ ಏಳು ಸತ್ಯ ಬೇನೋಡು ಎಲ್ವೇರು ಹಾಕ್ಯಾರನಾಗುಲು ಪ ಸತ್ಯದ ಮಗಲಂದಂಡ ಸತ್ಯ ಗೆಂದುಡು ಕಬಟ್ಟದ ಮಗಲಂದಂಡ ಏನು ಕಬಟ್ಟ ಗೆಂದುಡು ಪಾರ್ದಿ ಬಾಕಿಲು ಜತ್ತು ಬರೋಡು ತೆಕ್ಕದಿನಂದಲ ಅರ್ಲದ ಬರೋಡು ದೋಲು ಗಂಟೆ ಬಾರ್ಸದ ಬರೋಡು ಕೊಂಬು ತಮ್ಮಡ ಸಾತ್ರ ಬೆದ್ದ ಸರ್ವ ಬಿಡಿದು ಕೇಂದ್ರದ ಬರೋಡು ಮಾಯದ ಬ್ರಹ್ಮಣೆ ಜೋಗು ಬರೋಡು ಎಂಕ ಗಂಧ ಪ್ರಸಾದ ಕೊರೋಡು ಎನ್ನ ಕುಮಾರನ ಪಟ್ಟು ಬರಕೆ ನೋಡು ಪಂಡದು ಸತ್ಯಮಾಲಕ್ಕೊಂದ ಸಿರಿ ಗರ್ಭಗುಂಡದ ಬಾಕಿಲು ಸರಂಗೊಡ್ಡು ಉಂತುದು ನಟ್ಟು ನಂಚೇನು ಪೊರ್ತು ಅಂಚನೆ ಪಂಡಿನಾಲ ಐದೊಂಡೆಡೋಡ ಪಾಡ್ದು ಬಾಕಿಲು ಜತ್ತ ಬತ್ತು ತೆಕ್ಕದಿನಂದಲ ಅರ್ಲದ ಬತ್ತುಂಡು ಮಾಯದ ಬ್ರಹ್ಮಣೆ ಜೋಗು ಬತ್ತೇರು ಕುಮಾರನ ಪಟ್ಟು ಬರಕೇನಿಗೆ ತುಂದು ಸಿರಿಗೆ ಗಂಧ ಪ್ರಸಾದ ಕೊರ್ಪುನಂಚಿತನ ಪೊರ್ತು ಈ ಪ್ರಮಾಣಾಗೆ ಲೋಕನಾಡು ಗಾಂಡಗದ್ದಾಲ ಬೇಂಡು ಬಿಗಿಲುಕೇನುಂಡು ಒತ್ತ ಬೆದ್ರಾಡ್ದ ಬತ್ತನ ಸದುರುಳು ಎನ್ನ ದೇವರೇನು ಮಂಕಮರಲು ಕೆಟ್ಟ ಇರು ಪಂಡದು ಬೆರಮನೆ ಒಂಜಿ ಬಾಯಿ ದಿತ್ತು ಬಾಯಿಗೆ ದಿತ್ತನೇನು ನೆಲಕ್ಕೆ ಪಾಡ್ದು ಕೈಟು ಬತ್ತನ ಹಿರಿಯಕ್ಕೆ ದಾಕದು ಚೊಂಬುದ ನೀರು ಕೈಟು ಬತ್ತೊಂದು ಲೋಕನಾಡಿಗೆ ಪಾರಪೋದು ಅವುಲು ಪೋದು ಕೈ ದೆಕ್ಕದು ದೇವೇರಿನ ಒಂಜಿ ನಂದಾಲ ತೆಕ್ಕನಾಗ 14 ನಂದಾಲ ಅರ್ಲದು ಬತ್ತಂಡು ಒಂಜಿ ಬಾಕಿಲ್ ಬಣ್ಣ 14 ಬಾಕಿಲ್ ಜತ್ತು ಬತ್ತು ಮೇರು ಮುಡಾಯಿಗಾಲಿ ಗೋಪುರೋಡು ಕುಮಾರಾಗ ಗಂಧ ಪ್ರಸಾದ ಪಾಡ್ದು ಮುಡಾಯಿಗಾಲಿ ಗೋಪುರೋಡು ఉంటేనే ಪೋರ್ತು ಇಂಬೆ ದೇವರಿಗೆ ಅಡ್ಡ ನೀಟ ಬೂರ್ದು ಬೂರ್ದು ಮುಂಗಾಯಿ ಗರಿಂಡು ಮುರಾಂಪುಲ ಗರಿಂಡೆ ಮ್ಯಾನ ಲಾಸ್ಟಿಗೆ ದೇವರು ಪಂಡೇರು ಎಂಗ್ಲಿಗೆ ಅಡ್ಡ ನೀಟ ಈ ಬೂರ್ನ ಬುಡಿಚಿ ಉಡಾಯಿಗಾಲಿ ಗೋಪುರೋಡು ಸತ್ಯಮಾಲಕಂದ ಸಿರಿ ಉಲ್ಲೋಲು ಆಲ್ನ ಕಾರಿಗೆ ಪೋದು ಅಡ್ಡ ಬುರ್ಲಿ ಬ್ರಹ್ಮನ ಅಂತ ಕೊಟ್ಟು ಬ್ರಹ್ಮನೇ ಬತ್ತದು ಸಿರಿನ ಕಾರಿಗೆ ಅಡ್ಡ ಬೂರ್ದು ಎಂಕ್ ಸತ್ಯದ ಸಿರಿ ಪಂಡದು ಗೊತ್ತುಜಿ ಸಿರಿಯೇ ಏನು ಮಲ್ತನ ತಪ್ಪ ಅಂಡು ಎಂಕ್ ಮಾಪಿ ಗುಡ್ಲಿಂದ ಬ್ರಹ್ಮನೇ ನಟ್ಟಿನ ಅಂಚಿದನ ಕೊರ್ತು ಸಿರಿ ಕೇನ್ ಬೇರು ಬಟ್ರೇಡ ಇರೆಗ್ ಸತ್ಯನಾಪುರೋಡು ಜನ್ಮಭೂಮಿಡು ಜೋಕದ ಪೊಡಿಂಜೆಗ್ ಈತ ನಟ್ಟ ಏತು ಜನನು ಮುಡಾಯಿಗಾಲಿ ಗೂಪ್ರೋಡು ತಟ್ಟು ದಡವು ಮಲ್ಪರೆ ಪಂತಾರೆ ನನ ಏತು ಜನನು ಪನ್ಪಾರ ಮಂದಿ ಕೇಂದಿರು ಬ್ರಹ್ಮನಾಗ ಐಕೆ ಇದ ಮುಟ್ಟ ಯಾನ್ ಏರಿಗಳ ಪಂತುಜ್ಜಿ ಸಿರಿಯೇ ನನ ಏರಿಗಳ ಪನ್ಪುಜ್ಜಿ ಇಂಕ ಹೊರತೈಕ ಮಾಪಿ ಗುರ್ಲಿ ಬಂದ ಬ್ರಾಹ್ಮಣ ಐಕೆ ಇರೆಗ್ ಸತ್ಯನಾಪುರೋಡು ಜನ್ಮಭೂಮಿದ ಅಜ್ಜಿಯರು ಲೋಕನಾರ್ದ ಪೂಜಾನೆ ಕೊರ್ನಾಗ ಇರೆಗ್ ಏತು ಮುಡಿಯಾರಿ ಉತ್ತರಾಂಬುಲಿ ಬಿಡ್ತೇರಿ ಕೇಂದಿರು ಐಕೆ ಅಜ್ಪ ಮುಡಿಯಾರಿ ಉತ್ತರಾಂಬುಲಿ ಬಿಡ್ತೇರಿ ಎಂಕ ಅಜ್ಜಿಯರು ಐಟು ವಾದ್ಯದಾಯಗೆ ತುಂಡು ಅಡ್ಪುದಲೆಗೆ ತುಂಡು ದೋಲು ಗಂಟೆ ಬಾರ್ಸಿನಾಗೆ ತುಂಡು ಕೆನ್ನಾಗ ಆಗಲೇ ಮತ್ತು ದಾಲಜ್ಜಿ ಇಂಕ ಒರಿಯಾಗಿ ಅಜ್ಪ ಮುಡಿಯಾರಿ ಬನ್ನಿ ಐಕೆ ನನ ಮುಪ್ಪ ಮುಡಿಯಾರಿ ವಾದ್ಯದಾಯಕ ಕೊರೋಡು ಏಲಾರೆ ಮುಡಿಯಾರಿ ಅಡ್ಪುದಲೆಗೆ ಕೊರೋಡು ಮೂಜಾರೆ ಮುಡಿಯಾರಿ ದೋಲು ಗಂಟೆ ಬಾರ್ಸಿನಾಯ ಕೊರೋಡು ಬೊಕ್ಕ ಒರಿನೇ ಈರೆಗೆ ಯಾವು ಅವೇನು ಈರೆಗೆ ಅಜ್ಪ ಮುಡಿಯಾರಿ ತ ಪೂರ ತಿಂದದ ಕಣ್ಣು ಮಲಾಕಬಹುದು ಆತನಾಗ ಪೋಲಿ ಬಾಕಿಲ್ ಪಾಡಲಿ ನಂದಲ ಸೆಕ್ಕಲಿ ಪಂಡೇರು ಸಿರಿ ಬಟ್ಟೆ ಪಾರ್ಬೋದು ಬಾಕಿಲ್ ಪಾಡ್ದು ನಂದಲ ಸೆಕ್ಕ ಸಿರಿ ಮಾಪಿ ಕೊರಿಯರತ್ತ ಅಲ್ಪಾಡ್ದು ಕುಮಾರಣ್ಣ ಕುಂದಾನಂದ ತೊಟ್ಟಿಲು ತುಂಬ ಇರು ದಾರುಡ ನನ್ನ ಪೋಡು ಎಂಕ್ ಬಸಲೂರು ಬತ್ತಗಿರಿ ಕಡೆಂಗಾಡಿ ಗುತ್ತು ಎನ್ನ ಮದಿ ಮಾಯಾಡ ಆರ್ಯ ಬನ್ನಕಲ್ನ ಬತ್ತ ಕಟ್ಟವಳು ಪುತ್ರ ಬನ್ನಕಲ್ನ ಬರ ಪನ್ಪವಳು ಹಕ್ಕು ಕಡ್ಪೋಡು ಪಣದು ಆರು ಲೋಕನಾಡಿರ್ದು ಕುಮಾರಣ್ಣ ಕುಂದಾನಂದ ತೊಟ್ಟಿಲು ತುಂಬ ಒಂದು ಬಸಲೂರು ಪೇಂಟೆಗೆ ಬಂದಾಗ ಬಸಲೂರು ಬಾಲೆಗಂತಲ್ವೇ ಸೂಲೆ ಸಿದ್ಧನು ಇಲ್ಲ ಅಡಿಗೆ ಪೂವೇರು ಆಯ್ ಕಂಡಿಡ ಕೈಸೆ ಮೇಡ ತೂದು ಸಿರಿ ಬತ್ತನ ತೂದು ಅಲ್ಲೇನು ಬರ್ರೆ ಪಂತಜ್ಜಿ ಬರ್ಪನೆದ ಪನಾವು ಕಟ್ಟದಿಜ್ಜಿ ಆಲಾದು ಕುಮಾರಣ್ಣ ಕುಂದಾನಂದ ತೊಟ್ಟಿಲು ತುಂಬ ಒಂದು ಬತ್ತಲು ಎನ್ನ ಪೆರಡ ಪೋದು ಪನೋಡು ಆಯನ ಸಿರಿನು ಮೋಕೆ ಬಾಮಿಂತದು ಕುಮಾರಾಗಿ ತುರಾಪು ತುರಾತ್ತದು ಉಲಾಯಿಲೆ ತೊಂಬೋದು ಕುಮಾರಾಗ ಪೇರು ಪರಂದು ಕುರು ಕುರುಡು ಕುಂದಾನಂದ ತೊಟ್ಟಿಲು ಕಟ್ಟೋಡು ಪಂಡದು ಆಯ್ ಇರಮಾದೆ ಕಾಯದು ಕುರುಪುದೇಲು ಪತ್ತೊಂದು ಬಸಲೂರು ಪೇಟೆ ಹಿಡ್ದು ಬಸಲೂರು ಬತ್ತೆಗೇಡಿ ಕಡೆಂಗಾಡಿ ಗುತ್ತಿಗೂ ಬಾಲೆಗಂತಲ್ವಿ ಅವಳು ಪೋದು ಅಪ್ಪೆಡ ಪಂಚಾಂಚಿತನ ಪೂರ್ತು ಸಿರಿ ಬಾಲೆ ಬತ್ತ ಒಂದು ತೊಟ್ಟಿಲು ದುಮ್ಮ ಒಂದು ಅಡ್ಡ ಬೇರು ಕಡ್ತೊಂದು ಗುಂಡುಗಲ್ಲ ನುರ್ತೊಂದು ಆರು ಧೂಳು ದುಂಬಲಿಗೆ ಕೋಪ ರೌದ್ರುಡು ಕೋಪನಂಚಿನ ಪೊರ್ತು ಗೆಂದ ಸಾರೆ ಪದ್ಮಗಟ್ಟೆದ ಮುದ್ದೆಲ್ಲಿ ತೊಟ್ಟಿಲು ಜಾದ ಕುಲ್ಲದು ಅನಾಗ ಶಂಕಾರ ಕೊಡಿಂಜವು ತುರಪ್ಪು ಬತ್ತೊಂದು ಪೊನ್ನಾಗ ಕೇನ್ ಬೀರು ಸಿರಿ ಈರು ಎಂಕ್ ಎನ್ನ ಬಾಲೆಗೆ ಈರು ತುರಪ್ಪು ತುರಪ್ಪನ ಬಿಡ್ಚಿ ಈರ್ನ ಇರೆಗ್ ಬಿಟ್ಟದನ ಈರ್ನ ಮಗಾಕ ಬಿಟ್ಟದನ ಬಾಲೆ ಸಿದ್ದಪ್ಪೆ ಉಲ್ಲಿ ಸುಲೆ ಸಿದ್ದು ಮಗಿ ಆಗಿ ತುರಪ್ಪು ತುರಪ್ಪಲೆ ಎನ್ನ ಬಾ ಮಲ್ಲ ಕುಮಾರಾಗಿ ಈರ್ನ ತುರಪ್ಪು ಬಿಡ್ತಾರೆ ಪಣ್ಣೀರು ಐಕ್ ಆಯ್ ಬಸಲೆದ ಲೇಕ ಬಾಡು ಪೋತೆ ನುರ್ಗೆದ ಕುಕ್ಕುದ ತೆಗ್ಲೆದ ಲೇಕ ಕೂಡು ಪೋತೆ ರಮ ತುರಪ್ಪು ತುರಪ್ಪುಗ ಉಲಾಯಿ ಕೊನೊಯ್ ಪೇರು ಪರ್ದು ಕೊರ್ಕನ್ ಪೂರ ಬುಡ್ಲ ಐಕ್ ಮೇರ್ ಪಂಡೇರು ಸೀದೋಡು ಬತ್ತಾರಡ ಸಿ ಮಾಮಿನಾರಂದು ಪನ್ವೆ ಸೀತ ಸತ್ತಾರಡ ಆಲಂದು ಪನ್ವೆ ಮಾಮಿನಾರೆ ಮೂಲೊಂದು ಪನ್ವೆ ರಂಡೆ ಮುಂಡೆಂದು ಪನ್ವೆ ಸಂಕಾರು ಕೊಡಿಂಜು ಒಂದು ಪನ್ವೆ ಪಂಡೇರು ತುರಪ್ಪದ ಬಟ್ಟಲು ತಟ್ಟದ ಕಬ್ಬೆ ಬಾಂಡೆ ಅಂಚೆದನ್ನ ಕೊರ್ತು ಅತನಾಗ ತುರಪ್ಪದ ಬಟ್ಟಲು ಕಂತ ಬಾಗದ ಪತ್ತೊಂದು ಬತ್ತದು ಅಲ್ವಾ ಎನ್ನ ತರೆ ಕಬ್ಬಿಂಡಲ್ಲ ನಿನ್ನ ಪಾದ ಮುರ್ಕಂದೆ ಪೋಂಡು ಆಯ್ ಮೇಲ್ ಮಾಲ್ಗೇಡಿ ಪೂವಿ ಈರ್ನ ಮದುಮೆಯೇ ಎನ್ನ ಎನ್ನ ಮದುಮೆಯೇ ಈರ್ನ ಮಗಿ ಒಡಿ ಪೂತೇಂದು ಕೇಳಿನಾಗ ಅಲ್ಪನ್ ಪೋಲು ಆಯ್ ಕಡೇರಿ ಕಾರ್ಲಾಗ ಕೋಡಿ ಕುಂಬ್ಲೆ ಕೊಡಿ ಪೇಂಟೆಗೆ ಕಡೆಗಿಸ್ತದ ಪನವ ಗಟ್ರೆ ಪೂತಿರೋದು ಮನೆ ಐಕೆ ಆರು ಮೇಲು ಬೆಂಚಿಡು ಕುಲೊಂದುಲ್ಲೇರು ಹಿರೇ ಮದೆ ಕಾಯ ಆತಿರತ್ತ ಅಪ್ಪೆ ಬೋದು ಪಣಿಗಿನಿ ಆಯ ಮೇಲು ಬೆಂಚಿ ಜತ್ತದು ತೀರ್ತು ಬರ್ಬನು ಬಸಲೂರು ಬಾಲೆಗಂತಲ್ವಿ ಬತ್ತದ ಏರಿ ಅಪ್ಪೆರೆ ನಮ್ಮ ಕಟ್ಟಂಗಾರೆ ಬಾರೋಡು ಕೊಟ್ಟಂಗಾಲ ದುಮ್ಮುಗು ಗೆಂದ ಸಾರೆ ಪದ್ಮಗಟ್ಟೆದ ಮುದಿಲ್ಲಿ ಹಲೋ ಬಾಕಿ ನರ್ಸನ್ನೆ ನೊಡ್ಡಿಲೆಕನ ಏರಿ ಅಪ್ಪೆರೆ ನೊಡ್ಡಿನೊಂದು ಕೆನ್ನಾಗ ಆರು ಪನ್ಪೇರು ಸಿರಿ ಯಾನೆ ಅಡಿಂಜವೆ ನೊಡ್ಡಿನು ಮಣದು ಬನ್ನಲ್ಲ ಚವಡಿಗೆ ಮಿತ್ತಬೋದು ಆರ್ಯ ಬನ್ನಕಲ್ಲ ಭತ್ತ ಕಟ್ಟಲಿ ಪುತ್ರ ಬನ್ನಕಲ್ನ ಬರ ಪನ್ಪಲೆ ಅಡಿಂಜವೆ ಹಕ್ಕು ಕಡಪುಲಿ ಏನು ಪನ್ನಾಗ ಆಯ್ ಪನ್ಪ ನಿನ್ನ ತಮೇರಿಕನಲ್ಲ ಅಂದು ನಿನ್ನ ತಮೇರಿಕನಲ್ಲ ಆರ್ಯ ಬಣ್ಣಕಲ್ನ ಬತ್ತ ಗಟ್ಟಪೆ ಪುತ್ರ ಬಣ್ಣಕಲ್ನ ಬರ ಬನ್ಪಾದ ಹಕ್ಕು ಗಡಪೆ ನಿನ್ನ ತಮೇರಿಗೆ ಅನ್ನೋದು ಬಲ ಮೊಲ ಪನ್ನಾಗ ಆರು ಒಜ್ಜಿರದ ಕಮ್ಮನು ತೊಟ್ಟು ಪಾಡ್ದು ಅಂತೀರಿ ಎನ್ನ ತಮೇರಿ ಉಂದಾಡಿಂಜೋವೆ ಆರ್ಯ ಬಣ್ಣಗಳನ್ನ ಬತ್ತ ಗಟ್ಟಲೆ ಪುತ್ರ ಬಣ್ಣಗಳನ್ನ ಬರ ಬನ್ಪಲೆ ಹಕ್ಕು ಗಡ್ತು ಗುರ್ಲಿಂದ ಬನ್ನಾಗ ಎನ್ನ ಬನ್ನಲ್ಲ ಚವಡಿ ಸಿಂಗಾರಗು ಪಾಡ್ದನ ಕಂಬ ಅವು ನಿನ್ನ ತಮೇರಿಗೆ ಪಾಡ್ದನ ಕಂಬ ಬಣ್ಣಿ ಕಮ್ಮನು ಬುಡಿಯರು ಬೇಲಿದ ಸೂನನು ಒಯ್ತ ಜನತ ಎದುರು ಪತ್ತೀರು ಎನ್ನ ತಮೀರಿ ಬೇಲಿದ ಸೂನ ಅಡಿഞ്ഞವೆ ಆರ್ಯ ಬಣ್ಣಗಳನ್ನ ಬತ್ತ ಗಟ್ಟಲೆ ಪುತ್ರ ಬಣ್ಣಗಳನ್ನ ಬರ ಪನ್ಪಲೆ ಹಕ್ಕು ಗಡಪಲಿಂದ ಬನ್ನಾಗ ಆರು ಪನ್ಪೇರು ಎನ್ನ ಮಾನೇರೆ ಮಕ್ಕಳೆರಳಿತದ ಬೇಲಿಗೆ ಸೂನ ಗಡಪಾದ ನಿನ್ನ ತಮೇರಿಗೆ ಗಡಪಾದ ನತ್ತು ಮೂಲೆ ಬಂಡೀರು ಬೇಲಿದ ಸೂನನು ಒಯ್ತು ಗಟ್ ದಕ್ಕೀರಿ ಗೆಂದ ಸಾರೆ ಪದ್ಮಗಟ್ಟದ ಮುದೇಲಿಗೆ ಬೋದು ಕುಂದಾನಂದ ತುಟಿಲಿಗೆ ಕೈ ಪಾಡ್ದ ಕುಮಾರನ ಇರ್ತದ ಕನತ್ತೆ ಕುಮಾರ ಬಾಲಕಂತ ನಲ್ವನ ಎದುರು ಉಂಟೈರಿ ಎಲ್ಪೆನ ಪೊನ್ನಾಗ ಏಲೆ ನಾನು ಸಮೀರಿ ಅಡ್ഞ്ഞೋವೆ ಒಂದು ಎನ್ನ ಬಾಮಲ್ಲ ಕುಮಾರಿ ಎಂಕು ತಮೀರಿ ಈರು ಆರ್ಯ ಬಣ್ಣಕಲ್ನ ಬತ್ತಗಟ್ಟಲೆ ಪುತ್ರ ಬಣ್ಣಕಲ್ನ ಬರ ಪನ್ಪಲೆ ಹಕ್ಕು ಗಡ್ತು ಕುರ್ಲೆ ಎಂಕ ಪನ್ನಾಗ ಎನ್ನ ನೆತ್ತಿರಿನ ಎಂಕೆ ಎದುರು ಪತ್ಯನೆ ಮೋಲೆ ಏನು ಪಂಡದು ಕಂತ ಬಗ್ಗದು ಕುಳ್ಳು ನಂಚಿತನ ಪೊರ್ತು ಆ ಪಂಡೆ ಎಂಕು ಯಾನು ಹಕ್ಕು ಗಡಪುವೆ ಅಡಿഞ്ഞೋವೆ ಕುಮಾರನ ತೆತ್ತದು ಅಲ್ವನ ಚಕ್ಕಿಲಿಗೆ ಪಾಡ್ದು ಕೆಕ್ಕಿದ ಕಿಲಬಂದಿ ಕಟ್ತೇರು ವಜ್ರದ ಕಮ್ಮಗು ಗೊತ್ತೇರು ಮೂಂಕುದ ಮುತ್ತೆ ಮೂಂಕುತ್ತಿದ್ದೇರು ಅಲ್ವನ ತಿಗಲಿಗೆ ದಕ್ಕೀರು ಕಾರದ ಕಾರಂಗಿಲೆ ಅಲ್ವನ ಸ್ರಂಗಿಗೆ ಕಟ್ಟೀರು ಕೆಕ್ಕಿದ ಕಿಲಬಂದಿ ಕಟ್ತೇರು ಅಲ್ವನ ತಿಗಲಿಗೆ ದಕ್ಕೀರು ಕೈತ ಕೋಂದೆಲ್ಲ ಕಾಜಿನ ನುಡ್ತೇರು ಬನ್ನೆಲ್ಲ ಚಾವಡಿ ಉರುವಾರ ಪಾರಾಯಿರು ಈರ್ನ ನಾಲ್ ಸಂದಾಯದ ಸುತ್ತು ಬತ್ತನ್ನ ತೇಡಿഞ്ഞೋವೆ ಆರ್ಯ ಬಣ್ಣಗಳನ್ನ ಬತ್ತಗಟ್ಟದಾಂಡು ಪುತ್ರ ಬಣ್ಣಗಳನ್ನ ಬರ ಪಂಡದಾಂಡು ಹಕ್ಕು ಗಡ್ತೆ ಪಂಡೀರು ಮುಂಡೆ ಕೊಟ್ಟು ಒಯ್ತದು ಬನ್ನಲ್ಲ ಚಾವಡಿ ತಿರುಚಾಪನಾಗ ಕುಮಾರಾಣ ಪತ್ತೊಂದು ಕುಂದಾನಂದ ತೊಟ್ಟಿಲು ಕನತ್ತದು ಗೆಂದ ಸಾರದ ಮುದೇಲು ಪದ್ಮಗಟ್ಟದ ಮುದೇಲು ಕುಂದಾನಂದ ತೊಟ್ಟಿಲು ಪಾಡ್ನಾಗ ಸಿರಿ ಅತ್ತನಾಗ ಆಯ ಕೆಕ್ಕಿದ ಕಿಲಬಂದಿನ ಮೂಂಕುದ ಮುತ್ತಿಸನ್ನ ಪತ್ತೊಂಬತ್ತದು ಕುಮಾರಾಗ ಪನ್ಪುನ ಬಲುವಸೆ ನಿನ್ನ ಅಪ್ಪೆ ಅಜ್ಪವರಣ ಕಿಲಬಂದಿ ಕಡ್ತೊಳ್ಳ ಸಾರವರಣ ಸಾರವರಣ ಪಾಡೋಲು ಮುಪ್ಪವರಣ ಮೂಂಕುತ್ತಿದೆ ತೊಳ್ಳ ಅಲ್ಲ ಅಜ್ಪವರಣ ಮೂಂಕುತ್ತಿದ್ದೀವೋಲು ನಿನ್ನ ಬುದ್ಧಿಮಾಕರ ತೆರೆಯೊಂದು ಬರ್ತನಾಗ ಸೊಂಟೋಗು ಪಿಲಿಗೂರ ಸರಪೊಲಿ ನೈಪಲ ಕೆಬಿಕ ಅರ್ತಿಕಾಯಿ ಗುಂಡಾಲ ಮಲ್ಪಲ ಮಗ ಕುಮಾರ ಒಂಜಮ್ಮಾಗ ಪುಟ್ಟುದು ಒಂಜಮ್ಮನ ಪುರಪುಲಿ ಪುಡ್ಚಿ ಏನು ಪಂಡದು ಅಲ್ಪ ಬಾಲಕಂತಲ್ವಿ ಕುಮಾರಾಗ ಕುರ್ನಿ ಅಂಚಿತನ ಭಾಷೆ ಕೆಕ್ಕಿದ ಕಿಲ ಬಂದಿಲ್ಲ ಮುಂಕುದ ಮುತ್ತೆ ಸೇನಲ್ಲ ಕುಮಾರನ ಕುಂದಾನಂದ ತುಟಿಲಿ ಪಾಡ್ದು ಕೊಟ್ಟೆ ಆತನಾಗ ಸಿರಿಯ ಅಲ್ಪಾಡ್ದು ಬಾಲ ಪತ್ತದ ತೊಟ್ಟಿಲು ತುಂಬಾದ ಗೆಂದ ಸಾರದ ಮುದೇಲಿ ಪಿದಾಟೋಡಂಡ ಇಮಿ ಓಡದ ಕರಿಯಾಗಬಹುದು ಅಲ್ಪ ಬಲುವಾಸೆ ಕೊರ್ಪೆ ಇನಿ ಮೂಡಿ ಪುರ್ತು ಕಂತೋಡಂಡ ಈ ಮಾಬಿ ಕರಿಯ ಕಡಪೋಡು ಅತ್ತಂಡ ನೀನು ಪಿರೋ ಹೋಯ್ತು ಬತ್ತದು ಜಾಲ ಗೌಡಿಯಿಂದ ಪನ್ಪಾವೆ ಓಡದ ಓಡ ಬಿಟ್ರೆ ಬಲ್ಲಿ ಬಂಡಿ ಅಮ್ಮ ಇತ್ತೆ ನಮಕ್ ಪೊರ್ತು ಮುಗಿಯೊಂದು ನಮಕ್ ಸರಿಯಾದ ನಂಗೆ ಒಂಜರೆ ಗಂಟೆಲ್ಲ ಕರೀದು ನಮ್ಮ ಬಾತಿರಿಯ ತುಲೆ ಒಂದು 7 ಇರಲಿ ಎನ್ಮ ಬಗೆಯಲ್ಲಿ ಮುಗಿನಂಚಿದ್ದನ ಕತೆ ತಂಡ ಭಾರಿ ಸಂತೋಷ ಏನಿತ ದಿನ ನಿಕುಲು ರಡ್ಡು ಜನ ಬರ್ತದೆ ನಮಕ್ ಸತ್ಯನಾಪುರದ ಸಿರಿನ ಅಂಜನೆ ಎಳುವೇರು ಸಿರಿಕಲ್ನ ಬಗೆಟ್ಟು ಅಂಜನೆ ಕುಮಾರನ ಬಗೆಟ್ಟು ನಿಕಲು ತೆರಿಪಾಯರ ಬರ್ತಾರೆ ದುಂಬದ ದಿನಕ್ಲೇಡ ಕುಡೋರ ಲೆಪ್ಪೆರಂಡು ನಮ್ಮ ಈ ಪ್ರಶ್ನೆಲೆಗೆ ನಿಕಲು ಒಂಜಾತ್ ನೆತ್ತ ಬಗೆಟ್ ಎಂಕಲ್ನ ವೀಕ್ಷಕ ಬಂಧುಗಳಿಗೆ ತೆರಿಪೋಡು ನಾನು ಒಂಜಿ ವಾರ ಕರಿದು ಕುಡೋರ ನಮ್ಮ ಲೆಪ್ಪುವ ಆ ಸಂದರ್ಭ ನಿಕಲು ಬಲೆ ಈ ಕಾರ್ಯಕ್ರಮ ಪೊರುಡು ಮಲ್ಪುಗ ನಲ್ಲಾತ ಪ್ರಶ್ನೆಲು ಜನಕುಲು ಕೇನಂತುಳ್ಳೇರು ಜನಕುಲಿಗೆ ವಿಮರ್ಶದ ನೆತ್ತ ತೆರೆಯೋನಂಚಿತನ ಅಗತ್ಯತೆ ಉಂಡು ಅಣ್ಣರೆ ಅಕೇರಿದ ಪಾತ್ರ ಅಮ್ಮ ಮಸ್ತ್ ನೆತ್ತ ಬಗ್ಗೆ ತೆರಿಪಾಯರು ಅಕೇರಿದ ಪಾತ್ರ ಈ ಒಂಜಿ ನಮ್ಮ ಸಿರಿಕುಮಾರ ಆರಾಧನೆದ ಬಗೆಟ್ ಒಂಜಿ ಚುಟ್ಟುಕ್ಕುಡು ಸಮಾಜಕ್ಕೂ ದಾದ ಪಂಪರೆ ಅಕ್ಕೇರಿದ ಪಂಡ ಸಿರಿಕುಮಾರನ ಆರಾಧನೆಡೆ ಇತ ಪ್ರತಿ ಒಂಜಿಲ ದೈವದ ಕಲೆ ಹಿಡ್ದಪ್ಪ ಒಂದುಲ ದೈವ ಆರಾಧನೆದ ಕಟ್ಲೆಡೆ ಬರ್ತಂಡೆ ಎಂಚ ಕೆಂಡ ಇತ್ತ ಕೆಲವುದ ವಿಷಯ ಕೆಲವು ಅಜತತ್ವ ಒಂದುಂಡು ಪನ್ಪನ ಎನ್ನ ಒಂಜಿ ಮನಸ್ಸದ ಭಾವನೆ ಕೆಲವು ಒವ್ವೋ ಒಂಜಿ ರೀತಿಡ್ ಅಜ ತಪ್ಪುನು ಒವ್ವೋ ಒಂಜಿ ದೈವದ ಕಲನು ಅತ್ತಂಡ ಕುಮಾರ ಚಾಕ್ರಿನೇ ಒಂಜಿ ವ್ಯಾಪಾರೀಕರಣದ ಲೆಕ್ಕ ಮಲ್ಪುನು ಅಂಚಿನ ಪೂರ ಮಲ್ಪಂದ ಐತ ಕಟ್ಟುಪಾಡುಲು ಏನ ಉಲ್ಲನ ಇತ ಪೂರ ಆದಿ ಆಲೆಡ್ಲ ಎಡ್ಲ ಒಂಜೇ ಕ್ರಮ ಇಪ್ಪುಜಿ ಏನು ತೆರೆದನ ಮಟ್ಟಡೆ ವಾ ಆಲಾಡೆ ಎಡ್ಲ ಕುಮಾರಾಗ ಮಂಜದ ಕಟ್ಲೆಜ್ಜಿ ಪಾಂಗಾಳ ಪನ್ಪನ ಒಂಜಿ ಆಲಾಡೆ ಉಂಡು ಪಾಂಗಾಳ ಪಾಂಗಾಳ ಆಲಾಡೆ ಕುಮಾರಾಗ ಮಂಜದ ಕಟ್ಲೆ ಕಟ್ಲೆ ಅಂಚ ಕೆಲ ಪದ್ನಾಜಿ ಆಲಡೆ ಪನ್ಪನ ಪದ್ನಾಜಿ ಆಲಡೆಲಿನ ಬೇತೆ ಬೇತೆ ವ್ಯತ್ಯಾಸ ಕಟ್ಲೇಲಲ್ಲ ಕೆಲವುದೈಟ್ ಏನಾಕೆಂಡ ಫಸ್ಟ್ ಕುಮಾರನ ದರ್ಶನ ಅಂತದು ಕುಮಾರನ ಅಭಯ ಕೇಂಡದು ಐದು ಬೊಕ್ಕ ದೇವರನ ಬಲಿ ಜಪುಂಡು ಉಂಡು ಕೆಲವುದೈಟ್ ಏನ ಕೇಂಡಂದಾಂಡ ಫಸ್ಟ್ ದೇವರನ ಬಲಿ ಜತ್ತದೆ ಬೊಕ್ಕ ಕುಮಾರನ ದರ್ಶನ ಮಲ್ಪವನುಂಡು ಅವು ಅವ್ವ ಒಂಜಿ ಆದಿ ಆಲಡೆ ಕಟ್ಲೆ ಅವು ಆದಿ ಆಲಡದ ಅವೇತ ಏನ ಜಾಗದ ಕಟ್ಟುಪಾಡ್ಲೇನುಂಡ ಅವೇ ಕಟ್ಟುಪಾಡ್ಲೇನು ಹಿರಿಯರೇನ ಮಲ್ತೊಂದು ಬೋದರು ಅವೇನೆ ಪಾಲನೆ ಮಲ್ತೊಂದು ದುಂಬು ಪೋದು ವ್ಯಾಪಾರೀಕರಣ ಮಲ್ಪೊಡ್ಚಿ ಅವು ಒಂಜೆನ್ನ ಒಂಜೊಂದು ಬೊಕ್ಕ ಒಂಜೈನ ಕೆಂಡ ಇತ್ತ ಏನಾತನ ಕೆಂಡ ಯಾನ ತೆರಿದಿನೇ ಸತ್ಯ ಪನ್ಪುನ ಕೆಲವು ಜನಕುಲುಲ್ಲೇರು. ಯಥ ಒಂಜಿ ಉದಾಹರಣೆಗೆ ಪೋಂಡು ಪಂಡ ಏನರ್ದ ಎತ್ತೋ ಹಿರಿಯರ್ನಾಗಲುಲ್ಲೇರು ಆ ಹಿರಿಯರ್ನಾಗಲು ಇತ್ತನಾಗಲಾಗಲ ಅವು ಆರು ಪನ್ಯ ತಪ್ಪು ಯಾನು ಪನ್ಯ ಸರಿ ಪನ್ಪುನ ವಾದ ಮಲ್ಪುನಾಗಲುಲ್ಲೇರು. ಎನ್ನ ತೆರಿದನ ಮಟ್ಟೆಡೆ ಏನ ಕೆಂಡ ಒಂದು ಸಿರಿ ಆರಾಧನೆ ಆಡು ದೈವ ಆರಾಧನೆ ಆಡು ಸಮುದ್ರದ ಲೆಕ್ಕ ಕಡಲ್ದ ಲೆಕ್ಕ ಮಸ್ತ್ ಪ್ರಾದೇಶಿಕವಾದ ಭಿನ್ನತೆ ಮಸ್ತ್ ಉಂಟು. ಅಕಲ್ನಕಲ್ನ ತಿಳುವಳಿಕೆ ಅಕಲ್ನಕಲ್ನ ಸಂದೀಪಾರ್ದಳು ಒಜಾತೆ ವ್ಯತ್ಯಾಸ ಮೂಲ ಸಾಹಿತ್ಯ ಸಾಹಿತ್ಯ ಐನ ಏರ್ಲ ಐನೊಂಜಿ ಭಿನ್ನ ಮಲ್ಪಂದ ಕಟ್ಟು ಪಾಡಲೇನು ವ್ಯತ್ಯಾಸ ಮಲ್ಪಂದ ನಡಪೋಡು ನಡತೊಂದು ಪೋಡು ಪನ್ಪ ಎನ್ನ ಒಂಜಿ ಸಂತೋಷ ಅಂಡ್ ಲೀಲಕ್ಕ ಎಂಕ್ಲಗೆ ಹಿರಿಯರು ಒಂಜಿ ಹಬ್ಬಗ ಪಾತ್ರೆ ಅವತ್ತೊಂದೇ ಎಂಕಲ್ನ ಭಾರಿ ಪ್ರೀತಿದ ಕ್ಷೇತ್ರ ಕಂಡೆವುದ ಕ್ಷೇತ್ರ ಅಂಚಿತ್ತನ ಕ್ಷೇತ್ರೋಡು ನಿಕುಲು ಪೂರ ನೆಕ್ ಉಂತೊಂತಿನಕುಲು ನಾನ ಕೊಡಿಯೇರು ಅರ್ಪೇರ್ಸಗು ಅಂಚಾದ ಇನ್ನಿತ ದಿನ ಬರ್ತದೆ ಒಂಜಾತು ಜನಕ್ಲಂತ ವಿಚಾರ ತೀರಿಪೇರು ಕಾಲಿ ನೆಟ್ಟು ಸಾರೋಡು ಒಂಜಿ ಮಾತ್ರ ವಿಚಾರ ಆಯ್ತು ನಾನ ನಲ್ಲಾತ್ ಮಸ್ತ್ ಪಾತ್ರೆ ಉಂಡು ತುಂಬ ದಿನಗಳ ಪಾತ್ರೆಗ ಈ ಕಾರ್ಯಕ್ರಮ ಬರ್ತದೆ ಮಾತೆರೆಗ್ಲಿ ಆಶೀರ್ವಾದ ಮಲ್ತಿನಕ್ಕೆ ಇರಗ ಮಲ್ಲ ಸೊಲ್ಮೇಲೆ ಸಂದಾಯಿತ ಮಾಡ್ತಂದಿಲ್ಲ. ಅಶೋಕಣ್ಣ ಯುವಕೆ ಆಯ್ನಾತ ತೆರಿಯೊಂದು ತೆರಿಯಂದಿನಾಗಲೇ ತೆರಿಪಾವನಂಚುತ್ತಾನೆ ಕೆಲಸ ಮಾಡ್ತಾರೆ. ಇನ್ನು ಕೆಲವು ಪ್ರಶ್ನೆಗಳು ಬತ್ತಂಡು ಅವು ಇರೆಗ್ಲು ಅಂತ ತುಳಿಪಾವು ಇತ್ತೆ ಆದಿ ಆಲಡೆ ಬಂಡ ದಾದ ಬಂಡ ತೆರಿಯೋಣ ಬಂಡ ಒಂಜಿ ವಿಚಾರ ಬರೋ ನೆಕ್ಕದಾಲ ಆದಿ ಆಲಡೆ ಬಂಡ ದಾದಂದು ಗೊತ್ತುಂಡು ನೆಕ್ಕದ ಹೊಸ ಹೊಸದಾಲ ಸಾಧ್ಯತೆ ಇಲ್ಲ ತೆರಿಯೋಣ ಅಂಚತನ ವಿಚಾರಗಳು ಬರೋ ಆತ ಮಾತ್ರ ತಂದೆ ಯುವಕೆ ಅದು ಸಮಾಜಕ್ಕೂ ಸರಿಯಾಯಿನಂಚತನ ದಿಗ್ದರ್ಶನ ಏನೇ ದುಶ್ಚಟ ಮುಕ್ತವಾದ ಅತ್ತಂಡ ಆರೋಗ್ಯಪೂರ್ಣವಾಯಿನಂಚತನ ವ್ಯಾಪಾರೀಕರಣ ರಾಹಿತ್ಯವಾಯಿನಂಚತನ ಆರಾಧನೆ ನಡಪುಡು ಬನ್ಪುನಂಚತನ ಆಶಯನ್ನು ಸಂದಾಯಿತ ಮಾಡ್ತಾರೆ. ಈರೆಗಲ ನಮ್ಮ ಮಾತ ವೀಕ್ಷಕ ಬಂಧುಗಳನ್ನ ವತಿರ್ದ ಅಂಚಿನ ನಮ್ಮ ಟಿವಿದ ಇಡೀ ಸಿಬ್ಬಂದಿ ವರ್ಗಲ್ನ ಇಡೀ ತಂಡದ ವತಿರ್ದ ಮಲ್ಲ ಈರೆಗೆ ಸೊಲ್ಮೇಲೆ ಸಂದಾಯಿತ ಮಾಡ್ತಂದಿಲ್ಲ. ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ಕೇನುಡಾಯಿ ನಾವು ಮಸ್ತಿತ್ತಂಡು ಕೇನ್ ನಾವು ಒಂಜಿರಡ್ಡೆ ಕೇನ್ನ ಪರಿಸ್ಥಿತಿ ಬತ್ತಿ ಎತ್ತಂಡು ದೇವಂಡ ಕುಮಾರ ಸಿರಿಕುಮಾರ ಆರಾಧನೆ ಭಾರಿ ಮಲ್ಲವು ಇನ್ನು ಉದ್ಗ್ರಂಥ ಅದು ಭಾರಿ ವಿಶೇಷವಾದ ಐಕ್ ಮಲ್ಲ ಸ್ಥಾನಡುಂಡು ಐತ ಬಗೆಡ ದುಂಬುದ ದಿನಗಳ ಮಸ್ತ್ ತೆರಿಯೋನಗ ಏರುಪುರ ಲೆಪ್ಪು ಕೊರಿಯರ ಏರುಪುರನೆ ತೊಟ್ಟಿಗೆ ಸಾಮಾಜಿಕ ಜಾಲತಾಣಡು ಪಾತೆರಿಯರ ಆತ ಮಾತ್ರ ಏರುಪುರ ತೂವೊಂದುಳ್ಳಾರ ನಿಗ್ಲಿಗೆ ಮಾತೆರಿಗ್ಲ ಈ ಕಾರ್ಯಕ್ರಮದ ಬಗೆಟ ಕುಡೋರ ಮಲ್ಲ ಸೊಲ್ಮೆನ್ನ ಸಂದೈತ ಮಲ್ತೊಂದು ದುಂಬುದ ದಿನಕ್ಲೆಡ ಮಕ್ಕಳನ್ನು ಬಿನ್ನೆರೆಯನ್ನು ಕೂಡ ಲೆಪ್ಪಡಾದು ಸಿರಿಕುಮಾರ ಆರಾಧನೆದ ಬಗೆಟ್ ನಲ್ಲಾತ ಪಾತೆರಕತೆ ಮಲ್ಪುಗ ಇನಿತ ಈ ಪೊರ್ಲಕಂಠದ ಕಾರ್ಯಕ್ರಮಗೂ ನೆನೆಪುದಿಲೆ ಮಾಸ್ಕ್ ಬಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಐತೊಟ್ಟಿಗೆ ಸರಕಾರದ ನೀತಿ ನಿಯಮಾವಳಿಯನ್ನು ಪಾಲನೆ ಮಲ್ಪಲೆ ಪಣಪನ ಪಾತ್ರದೊಟ್ಟಿಗೆ ಸಿರಿಕುಮಾರ್ ಈ ಲೋಕಬಾರಿ ಬಂದುಳೆಗೆ ಕಬ್ಬಿನಂಚುತನ ಮಾತ ಈ ಒಂಜಿ ಕೊರೋನಾ ಪಣಪನಂಚುತನ ಮಹಾಮಾರಿನ ತಟ್ಟುಬಾರಾದ ನಮ್ಮ ಮಾತಿರನ್ನ ಅನುಗ್ರಹಿ ಪಡೆ ಪಣಪನಂಚುತನ ಆಶಯದೊಟ್ಟಿಗೆ ಇನಿತ ಕಾರ್ಯಕ್ರಮ ಮುಗಿತಲದ್ದು ಚುಕ್ಕಿದಿ ಒಂದಲ್ಲ ಮಾತಿರಗ್ಲ ಸೊಲ್ಮೇಲೆ.